ಸಂಭ್ರಮಡು ಮಾತೆಲ್ಲ ಸೇರೊಂದ ಬಂದುಲೆ ಪರಪಿ ನೀರಿದ ಹೊಸರಡು ಬುಲೆ ಒಂದು ಬತ್ತನಂಚಿನ ಮೆತ್ತನದೆನೆಲ್ಲ ನಮ್ಮ ತುಳುವನಾಡು. ನಾಗಾರಾಧನೆ, ದೈವಾರಾಧನೆ, ಭೂತಾರಾಧನೆ, ಕಂಬಲ, ಕೋಲ, ಯಕ್ಷಗಾನ, ಪಿಲಿತಗೂಪು ಇಂಚಿತ್ತಿ ಮಾಮಲ್ಲ ಕಲೆ ಸಂಸ್ಕೃತಿ ಬೂಡು ನಮ್ಮ ತುಳುವನಾಡು. ಈ ತುಳುವನಾಡದ ಕೊಲ್ಯ ಪಂಪನಂಚಿನ ಮಾಗನದ ಒಡೆಯೇ ಸೋಮನಾಥನ ಒಜ್ಜಿ ಪುರಾಪುನ ಪಡೆಯಿನಂಚಿನ ಇಂಜು ಕೊಲ್ಯ ಭಾಗಡು ರಾಜರಷ್ಟೆಡು ಕರಿನ 5 ವರ್ಷದಿಂಚಿನ ಮೆರವೊಂದು ಬತ್ತನಂಚಿನ ಪೆರ್ಮೆದ ಸಂಸ್ಥೆ ಇತ್ತನ ಅವು ಆದರ್ಶ ಮಿತ್ರ ಮಂಡಳಿ ಸುವರ್ಣ ಸಂಭ್ರಮದ ಇನಿ ಕನಕ ಸಮಾಜದ ಫಲ ಕೊರ್ಪನಂಚಿನ ತಾರದ ಮರ ಅದು ಬುಲೆಯೊಂದು ಬತ್ತನಂಚಿನ ಒಂಜಿ ಪೆರ್ಮೆದ ಕಾಲಘಟ್ಟಡುಲ್ಲ ಇಂಚಿತಿ ಈ ಕಾರ್ಯಕ್ರಮನು ನಮ್ಮ ಮಾತೆನಲ ಮಸ್ತ್ ಗಣ್ಯರ್ನಕ್ಲು ಮಾತೆಲ್ಲ ಸೇರು ನಂಚಿನ ಪೊರ್ತು ಮಸ್ತ್ ಕಾರ್ಯಕ್ರಮಲ ಇತ್ತು ನಂಚಿನ ಪೊರ್ತು ಆನ್ಲ ನಮ್ಮನ ಪ್ರೀತಿದ ಲೆಪ್ಪೋಲೆಗ್ ಓಕೊಂಡು ನಮಕ್ ಮಾತೆರಲಿ ಈ ಪೊರ್ತುಡು ಸೇರ್ ನಂಚಿನ ಸಂಭ್ರಮಡು ನಮ್ಮ ಮಾತೆಲ್ಲ ಪಾಲ್ದೆತೊಂಡು ನಂಚಿನ ಪೊರ್ತು ಈ ನಮ್ಮ ಮಾತೆಲ್ಲ ನಮ್ಮೊಂದು ಭಕ್ತ ನೆಚ್ಚಿನ ಸೋಮನಾಥ ದೇವಿರಾದಪ್ಪು ಅವಿಲಕನೆ ನಮ್ಮ ಆರಾಧ್ಯ ಮಾತೆ ನೆಚ್ಚಿನ ಶಾರದಾ ಮಾತೆಗೆ ಅಂಚನೆ ಮಾತೆರೆಲ್ಲ ಈ ಪೊರ್ತುಡು ಮಾತಾ ದೈವ ದೇವರೆಲ್ಲ ಈ ಪೊರ್ತುಡು ನೆನವರಿಕೆ ಮಲ್ತೊಂದು ಕಾರ್ಯಕ್ರಮಕ್ಕೆ ಆದಿಯಾದ ಪ್ರಾರ್ಥನೆದ ಒಟ್ಟುಗು ನಮ್ಮ ಕಾರ್ಯಕ್ರಮಕ್ಕೆ ಶುಭ ಆರಂಭ ಕೋರ್ಪುನಂಚಿನ ಸಂಭ್ರಮಡುಲ್ಲ ಇಂಥ ಕಾರ್ಯಕ್ರಮ ನಿರ್ವಿಘ್ನವಾದ ಎಕ್ಕರದಿಂಚಿ ನೃತ್ಯ ಕಾರ್ಯಕ್ರಮ ಎಡ್ಡೆಪುಡು ಕರೀದು ಬರ್ತನೆ ಅಂಚೆ ನನ್ನ ಒಟ್ಟಿಗೂ ನನ್ನದ ಕಾರ್ಯಕ್ರಮಲ ಎಲ್ಲ ಮಟ್ಟ ನಡಪುನಂಚಿನ ಕಾರ್ಯಕ್ರಮಲ ಪೊರ್ಲು ನಡಪಾಡು ಪಂಪನ ನೆಲೆಗಟ್ಟಡೆ ದೇವರಿಗೆ ಉತ್ಸವಕ್ಕೆ ದೈವಲೆಗೂ ನೇಮ ನೆಚ್ಚಿಗೆ ದೇವರಿಗೆ ಪ್ರಾರ್ಥನೆಗೆ ಅಂಚಿನ ಹತ್ರ ಪ್ರಾರ್ಥನೆದ ಹೊರಟು ಈ ಕಾರ್ಯಕ್ರಮಕ್ಕೆ ಶುಭ ಆರಂಭ ಕೊರಡು ಪಡೆದು ಶ್ರಾವ್ಯ ಮುಖ ಕೀರ್ತನ ಮುಖ ಭಿನ್ನೈತ ಮತ್ತದಲ್ಲ ನಂದನ ಗಜಾನನ ಗಿರಿಜಾನಂದನ ನಿರಂಜನ ಗೌರಿ ನಂದನ ಗಜಾನನ ಗಿರಿಜಾನಂದನ ನಿರಂಜನ ಪಾರ್ವತಿ ನಂದನ ಶುಭಾನನ ಪಾರ್ವತಿ ನಂದನ ಶುಭಾನನ ಗಜಾನನ ಶುಭಾನನ ಗಜಾನನ ಶುಭಾನನ ಪಾಹಿ ಪ್ರಭು ಮಾ ಪಾಹಿ ಪ್ರಸನ್ನ ಪಾಹಿ ಪ್ರಭು ಮಾ ಪಾಹಿ ಪ್ರಸನ್ನ ಗೌರಿ ನಂದನ ಗಜಾನನ ಗಿರಿಜಾನಂದನ ನಿರಂಜನ ಗೌರಿ ನಂದನ ಗಜಾನನ ಗಿರಿಜಾನಂದನ ನಿರಂಜನ ಗಿರಿಜಾನಂದನ ನಿರಂಜನ ಗಿರಿಜಾನಂದನ ನಿರಂಜನ ಕೋಲ ಮಹರ್ಷಿಲ್ ಪನ್ಪನಂಚಿನ ಋಷಿಗಳು ತಪಸ್ಸು ಮಂತನಂಚಿನ ಜಾಗೆನೆ ಕೋಲ ಕೊಲ್ಯ ಪಣದ ಪುದರ ಪಡೇನಿ ಅಂಚನದ ಇಂಜಿ ಪರಿಪೂರ್ಣ ಮಂಚ ಧಾರ್ಮಿಕ ನೆಲೆಗಟ್ಟದ ಒಂಜಿ ಕೊಲ್ಯ ಪನ್ಪನಂಚಿನ ಜಾಗೇಡಿ ಉಪ್ಪುನಂಚಿನ ಯುಜಿ ಆದರ್ಶ ಮಿತ್ರ ಮಂಡಳಿದ ಆದರ್ಶವೈನಂಚಿನ 5ನೇ ವರ್ಷದ ಸಂಭ್ರಮದ ಕಾರ್ಯಕ್ರಮಕ್ಕೆ ಬತ್ತಿ ಬಿನ್ನೆರೆನು ಇತ್ತಿರಿ ಇಷ್ಟೇರೆನು ಮಾತಿರೆಲ್ಲ ಈ ಚಾವಡಿದ ಮಿತ್ತ ಜಿಡ್ಡೆಗೆ ಎದುಕೊಂಡೋಡು ಪಣದು ರಾಜೇಶ್ ಕುಮಾರ್ KS ಶಾರದಾ ಸೇವಾ ಟ್ರಸ್ಟ್ ದ ಪ್ರಧಾನ ಕಾರ್ಯದರ್ಶಿ ಇಲ್ಲ ಅದು ತನ್ನ ಒಂಜಿ ಕ್ರಿಯಾಶೀಲವಾದ ಕೆಲಸ ಮಲ್ತೊಂದು ಬರ್ತನಂಚಿನ ರಾಜೇಶ್ ಕುಮಾರ್ KS ಆದರ್ಶ ಮಿತ್ರ ಮಂಡಳಿ ಕೊಲ್ಯ ಸೋಮೇಶ್ವರ ನೇತ 5ನೇ ವರ್ಷದ ಸುವರ್ಣ ಸಂಭ್ರಮದ ಪಂಚದಶಕದ ಶ್ರೀ ಶಾರದಾ ಅನುಗ್ರಹಿತ ಆದರ್ಶ ಸಂಭ್ರಮ. ಈ ಸಂಭ್ರಮಾಚರಣೆಯನ್ನು ಇಡೀ ನಮ್ಮ ಕೋಡೆರ್ದು 23, 24, 25 ತಾರೀಕಿದ್ದು 3 ದಿನ ಆಚರಣೆ ಮಾಡೋದಲ್ಲ. ಕೋಡೆ ಪ್ರಥಮ ದಿನವಾದ ನಮ್ಮ ಸತ್ಯನಾರಾಯಣ ಪೂಜೆಯ ಮೂಲಕ ಕಾರ್ಯಕ್ರಮವನ್ನು ಪ್ರಾರಂಭ ಅಂತ. ಇನ್ನು 2ನೇ ದಿನ ಶ್ರೀ ಶಾರದಾ ಮಹಿಳಾ ಮಂಡಳಿ ಕೊಲ್ಯ ಅಂಚನೆ ಸಂಗಮ್ ಫ್ರೆಂಡ್ಸ್ ಕೊಲ್ಯ ಮುಕುಲ ನೃತ್ಯ ವೈಭವಾಂಡು ಇತ್ತೆ ನಮ್ಮ ಸಭಾ ಕಾರ್ಯಕ್ರಮ ಇತ್ತೆ ಪ್ರಾರಂಭವಾದುಂಡು. ಇನ್ನಿತ ನಮ್ಮ ಆದರ್ಶ ಸಂಭ್ರಮದ ಸಭಾ ಕಾರ್ಯಕ್ರಮಕ್ಕೆ ವೇದಿಕೆ ಉಳ್ಳರು ಶ್ರೀ AJ ಶೇಖರ್ ಆಡಳಿತ ಮುಕ್ತೇಶ್ವರರು, ಶ್ರೀ ಉಮಾಮಹೇಶ್ವರಿ ದೇವಸ್ಥಾನ ಅಂಬಿಕಾ ರೋಡು ಕಾಪಿಕಾಡು ಬೇರೆ ಕಾರಣಾಂತರದ ಅರೆಗೆ ಬೇತೆ ಕಾರ್ಯಕ್ರಮ ಇತ್ತಿನದಾದ್ರೆ ಉಮಾಮಹೇಶ್ವರಿದ ಬ್ರಹ್ಮಕಲಶದ ಪ್ರಯುಕ್ತ ಬೇತೆ ಕಾರ್ಯಕ್ರಮ ಇತ್ತಿನದಾದ್ರೆ ಆರು ನಮಗೆ ಆಗಮಿಸಿದ ಶುಭ ಸಂದೇಶ ಕೊರತು ನಿರ್ಗಮಿಸಿದ್ದೀರಿ. ಅರೆಗೆ ಈ ಕಾರ್ಯಕ್ರಮಕ್ಕೆ ನಾನು ಹೃತ್ಪೂರ್ವಕ ಸ್ವಾಗತ ಅಂತಂದಿಲ್ಲ. ಅಂಚನೆ ಸೌಂದರ್ಯ ರಮೇಶ್
ಸೌಂದರ್ಯ ಸಮೂಹ ಸಂಸ್ಥೆ ಮಂಗಳೂರು ಬೆಂಗಳೂರು ಬೇರು ಈ ಕಾರ್ಯಕ್ರಮ ಬರಡಿತ್ತುಂಡು ಆಂಡ ಅದನ್ನ ವೈಯಕ್ತಿಕ ಕಾರಣದಾದ್ರೆ ಬ್ಯಾಂಗ್ಳೂರ್ದು ಇಡೆಗೆ ಬರೆಯಲಾಯಿಜಿ ಆರ್ಲ ಫೋನ್ದ ಮೂಲಕ ಎಂಕಲಿಗೆ ಶುಭ ಹಾರೈಸಿದರು ಅರೆಗಿಲ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಅಂತಂದಲ್ಲ ವೇದಿಕೆಡು ಶ್ರೀ ಸತೀಶ್ ಕುಂಪಲ ಜಿಲ್ಲಾಧ್ಯಕ್ಷರು ಭಾರತೀಯ ಜನತಾ ಪಾರ್ಟಿ ದಕ್ಷಿಣ ಕನ್ನಡ ಜಿಲ್ಲೆ ಅಂಚನೆ ಅಧ್ಯಕ್ಷರು ಬಾಲಕೃಷ್ಣ ಮಂದಿರ ಕುಂಪಲ ಮೇರೆಗಿಲ ಆದರ್ಶ ಮಿತ್ರ ಮಂಡಲದ ಪರವಾದ ಎಂಕುಲು ಹೃತ್ಪೂರ್ವಕ ಸ್ವಾಗತನ ಮಂತಂದುಲ್ಲ ಇಂಚೆ ನಮ್ಮ ಶಾರದಾ ಸೇವಾ ಟ್ರಸ್ಟದ ಒಟ್ಟಿಗೆ ಇದ್ದದು ಮಾತ ಕೆಲಸ ಕಾರ್ಯಗಳ ತಾಂಗ ಮುಂತೊಂದು ಬತ್ತ ನಚ್ಚನ ಸತೀಶ್ ಕುಂಪಲ್ರಣಿ ಮೋವಿದ ಜಕ್ಕೆಲ್ಗೆ ಆತ್ಮೀಯವಾದ ಮೋಹನ್ ಬೆಕ್ಕಬೆತ್ಲು ಅರೆಗೆ ಶಾಲದ ಬೊಕ್ಕ ನೆಂಪದ ಕಾಣಿಕೆದ ಹೊರಟು ಎದುಕು ನೋಡು ಪಡೆದು ಭಿನ್ನೈತ ಮತ್ತೊಂದಲ್ಲ ಆದರ್ಶ ಮಿತ್ರ ಮಂಡಲದ ಸುವರ್ಣ ಸಂಭ್ರಮದ ಕಾರ್ಯಕ್ರಮದ ಸುರುತ ಮಾನದಿಗೆ ಕೊರುಪುನಂಚನ ಪೊರ್ತು ಸತೀಶ್ ಕುಂಪಲ್ರಿಗೆ ಮೋಹನ್ ಬೆಂಕ ಇತ್ಲು ಒಟ್ಟಿಗೆ ಶ್ರೀ ಚಂದ್ರಾಸ್ ಅಡ್ಯಂತಾಯ ಕುತ್ತಾರಗುತ್ತು ಆಡಳಿತ ಮುಖ್ಯಸ್ಥರು ಶ್ರೀ ಅಯ್ಯಪ್ಪ ದೇವಸ್ಥಾನ ದೇರ್ಲಗಟ್ಟೆ ಬೇರೆ ನಮ್ಮ ಆದರ್ಶ ಮಿತ್ರ ಮಂಡಳಿದ ಸ್ಥಾಪಕ ಸದಸ್ಯರು ಒರಿಯಾದುಲ್ಲೇರು ಬೇರೆ ನಮ್ಮ ಕೊಲ್ಯಡು ದುಂಬುದಿಂಚಲ ಸಂಪರ್ಕ ಇತ್ತದು ಅನನ್ಯ ಸಂಬಂಧನು ಇತ್ತಿನಾರು ಬೇರೆಗಿಲ ಈ ಸಮಯಡು ಆದರ್ಶ ಮಿತ್ರ ಮಂಡಳಿದ ಪರವಾದ ಹೃತ್ಪೂರ್ವಕ ಸ್ವಾಗತನ ಬಯಸೊಂದಿಲ್ಲ ಕುತ್ತರಗುತ್ತದ ಚಂದ್ರಹಾಸ್ ಅಡ್ಯಂತರಿಗೆ ಆತ್ಮೀಯವಾದ ಅಶೋಕ್ ಸಂಕೋಲಿಗೆ ಮೇರೆ ಶಾಲು ಬೊಕ್ಕ ನೆಂಪುದ ಕಾಣಿಕೆದ ಗೌರವವನ್ನು ಕೊರೆದು ಎದುಕು ನೋಡು ಪಣ ವಿನಂತಿ ಪುಗೇಲ್ಗೊಂಜಿ ಶಾಲು ಕೈಕೊಂಜಿ ನೆಂಪುದ ಕಾಣಿಕೆದ ಗೌರವ ಸನ್ಮಾನ್ಯ ಚಂದ್ರಹಾಸ್ ಅಡ್ಯತ್ಯಾಯ ಕುತ್ತರಗುತ್ತು ಮೇರೆಗೆ ನನರಿಯ ಬಿನ್ನೇರು ಶ್ರೀ ಜಗದೀಶ್ ಆಳ್ವ ಕುಯತ್ತಬೇಲು ಅಧ್ಯಕ್ಷರು ಭಾರತೀಯ ಜನತಾ ಪಾರ್ಟಿ ಮಂಗಳೂರು ಮಂಡಲ ಬೇರೆಗಿಲ ಆದರ್ಶ ಮಿತ್ರ ಮಂಡಲದ ಪರವಾದ ಹೃತ್ಪೂರ್ವಕ ಸ್ವಾಗತನ ಬಯಸೊಂದಿಲ್ಲ ಭಾರತೀಯ ಜನತಾ ಪಾರ್ಟಿದ ಗುರುಕಾರ ನೆಚ್ಚಿನ ಜಗದೀಶ್ ಆಳ್ವ ಕೊಯತ್ತಬೇಲ್ ಬೆರೆಗೆ ಜಗಜೀವನ್ ಕೊಲ್ಯ ಬೇರೆ ಶಾಲ್ ನೆಂಪದ ಕಾಣಿಕೆದ ಗೌರವವನ್ನು ಕೊರೆದು ಈ ಪೊರ್ತೊಡು ವಿತ್ತ ಜಟೆಗೆ ಎದುಕು ನೋಡು ಪಡೆದು ಅಂಚನೆ ನಮ್ಮೊಟ್ಟಿಗೆ ಶ್ರೀ ಸುರೇಶ್ ಭಟ್ನಗರ ಆಡಳಿತ ಮುಖ್ಯಸ್ಥರು ಶ್ರೀ ಚಿರುಂಬ ಭಗವತಿ ಕ್ಷೇತ್ರ ಉಳ್ಳಾಲ ಬೇರ್ಲ ನಮ್ಮ ಆದರ್ಶ ಮಿತ್ರ ಮಂಡಳದ ಒರಿಯ ಸದಸ್ಯ ಲಕ್ಕನೆ ದಯಪಂಡ ಬೇರ್ನ ಪಿತಾಶ್ರೀ ಶೇಖರ್ ಭಟ್ನಗರ ಬೇರ್ಲ ನಮ್ಮಂಜಿ ಆದರ್ಶ ಮಿತ್ರ ಮಂಡಳಿದ ಸ್ಥಾಪಕನ ಕ್ರಿಟ್ಟು ಒರಿಯಾದುಲ್ಲೇರು ಅಂಚಾದ ಪುನಗ ಅರೆಗಿಲ ಶ್ರೀ ಸುರೇಶ್ ಭಟ್ನಗರ್ ಮೇರೆಗೆ ಆದರ್ಶ ಮಿತ್ರ ಮಂಡಳಿದ ಪರವಾದ ಹೃತ್ಪೂರ್ವಕ ಧನ್ಯವಾದ ಸಮರ್ಪಣೆ ಮಂತಂದುಲ್ಲ ಈ ಊರು ನರಪು ನಚ್ಚಿನ ಅಭೇದ ಧರ್ಮ ಕಾರ್ಯ ತನ್ನ ತೊಡಗಿಸ ನಚ್ಚಿನ ಸುರೇಶ್ ಭಟ್ನಗರಿಗೆ ಪ್ರಶಾಂತ್ ಬೇರೆ ಶಾಲು ಒಕ್ಕ ನೆಂಪುದ ಕಾಣಿಕೆದ ಗೌರವವನ್ನು ಕೊರೆದು ಎದುಕೊಡೋರು ಪಡೆದು ಭಿನ್ನೈತ ಸನ್ಮಾನ್ಯ ಸುರೇಶ್ ಭಟ್ನಗರ ಮೇರೆಗೆ ಜಿತೇಂದ್ರ ಶೆಟ್ಟಿ ತಲಪಾಡಿಗುತ್ತು ಆಡಳಿತ ನಿರ್ದೇಶಕರು ಭೀಮಲಕ್ಷ್ಮಿ ಪ್ರೈವೇಟ್ ಲಿಮಿಟೆಡ್ ಮಂಗಳೂರು ಚಿಸ್ ಪ್ರೈವೇಟ್ ಲಿಮಿಟೆಡ್ ಮಂಗಳೂರು ಅಂಚೆನೆ ಭಾರತೀಯ ಜನತಾ ಪಾರ್ಟಿದ ಪ್ರಮುಖರಾದುಲ್ಲೇರು ಮೇರೆಗಿಲ ಈ ಸಂದರ್ಭಗಳು ಆದರ್ಶ ಮಿತ್ರ ಮಂಡಲದ ಪರವಾದ ಹೃತ್ಪೂರ್ವಕ ಸ್ವಾಗತನ ಬಯಸೊಂದಿಲ್ಲ ಸನ್ಮಾನ್ಯ ಜಿತೇಂದ್ರ ಶೆಟ್ಟಿ ತಲಪಾಡಿ ಗುರ್ತು ಮೇರೆಗೆ ಮನೋಜ್ ಕೊಲ್ಯ ಮೇರೆ ಬತ್ತದ ಶಾಲು ನೆಂಪದ ಕಾಣಿಕೆದ ಗೌರವವನ್ನು ಕೊರಡು ಮನ ವಿನಂತಿ ಸನ್ಮಾನ್ಯ ಜಿತೇಂದ್ರ ಶೆಟ್ಟಿ ಧಾರ್ಮಿಕ ಸಾಮಾಜಿಕ ಸೇವಕರು ಅಂಜನೆ ಶ್ರೀ ಶಿವಪ್ರಕಾಶ್ ಮಲ್ಯ ಕೊಲ್ಯ ಉದ್ಯಮಿ ಬೆಂಗಳೂರು ಬೇರ್ಲ ಬ್ಯಾಂಗ್ಳೂರದು ಈ ಕಾರ್ಯಕ್ರಮಕ್ಕೆ ಆಗಮಿಸಿದ್ದೇರು ಬೇರೆ ನಮ್ಮ ಆದರ್ಶ ಮಿತ್ರ ಮಂಡಳಿದ ಸ್ಥಾಪಕ ಅಧ್ಯಕ್ಷರಾಗಿ ನಂಚಿನ ಲಕ್ಷ್ಮಣ್ ಮಲ್ಯರ್ನ ಸುಪುತ್ರಿಯಾದುಲ್ಲೇರು ಬೇರೆಗಿಲ್ಲ ಈ ಆದರ್ಶ ಮಿತ್ರ ಮಂಡಲದ ಪರವಾದ ಹೃತ್ಪೂರ್ವಕ ಸ್ವಾಗತನ ಬಯಸೊಂದಿಲ್ಲ ಸನ್ಮಾನ್ಯ ಶಿವಪ್ರಕಾಶ್ ಮಲ್ಯ ಕೊಲ್ಯ ಮೇರೆಗೆ ಧೀರಾಜ್ ಗಟ್ಟಿ ಕೊಲ್ಯ ಮೇರೆ
ಶಾಲು ನೆಪ್ಪದ ಕಾಣಿಕದ ಗೌರವವನ್ನು ಕೊಡು ವನದ ವಿನಂತಿ ಮಲ್ಪ ಕೊಲ್ಯದ ಮಲ್ಯರೆಗೆ ನಮ್ಮನ ಪ್ರೀತಿದ ಗೌರವ. ಅಂಚನೆ ನಮ್ಮೊಟ್ಟಿಗೆ ಒಳ್ಳೆಯರು ಶ್ರೀ ಹರೀಶ್ ಕುಮಾರ್ ಕೊಲ್ಯ ಬೆಂಗಳೂರು ಹೆಡ್ ಕಾರ್ಪೊರೇಟ್ ಇಂಡಿಯಾ ಬೆಂಗಳೂರು ಬೇರೆಗೆಲ್ಲ ನಮ್ಮ ಆದರ್ಶ ಮಿತ್ರ ಮಂಡಲದ ಪರವಾದ ಹೃತ್ಪೂರ್ವಕ ಸ್ವಾಗತನ ಮಂತಂದುಲ್ಲೆ. ಹರೀಶ್ ಕುಮಾರ್ ಕೊಲ್ಯ ಬೆಂಗಳೂರು ಹೆಡ್ ಕಾರ್ಪೊರೇಟರ್ ಕ್ವಾಲಿಟಿ ಸ್ಟಾರ್ಡ್ ಇಂಡಿಯಾ ಬೆಂಗಳೂರದ ಒಂಜಿ ಮುತಾಲಿಕೆ ಉಪ್ಪುನಾರು ದಯಪಂಡ ಇವರುಡೆ ಪುಟ್ಟದು ಬಲತ್ತದು ಬೆಂಗಳೂರದ ಪನ್ಪನಚನ ಒಂಜಿ ಗ್ರಾಮಡು ಒಂಜಿ ತನ್ನ ಕೆಲಸ ಕಾರ್ಯ ಮಲ್ಪುನಾರು ಅರೆಗೆ ಶಾಲು ಪಾಡ್ನಾರು ನೆಂಪುದ ಕಾಣಿಕನ ಕೊರ್ಪುನಾರು ಅರ್ನ ಮಿಕ್ಕಿ ಲೋಕೇಶ್ ಕೊಲ್ಯ. ದೇವದಾಸ್ ಕೊಲ್ಲಿ ಎಲ್ಲ ಆಲ್ಲ ಒಂಜಿ ಇವ್ರಡು ಒಂಜಿ ಪೆರ್ಮೇಡ್ ಕೆಲಸ ಮಲ್ತದ್ದು ಬರ್ತಾರೆ ಜೊತೆ ತ್ರಿಮೂರ್ತಿಲು ಆದರ್ಶ ಮಿತ್ರ ಮಂಡಲ ಸದಸ್ಯರ ಪನ್ಯಾರೆ ಪೆರ್ಮೆ ಅಪ್ಪನ ಸುರ್ಮೆಲ್. ಅಂಚನೆ ಶ್ರೀ ವೇದಿತ್ ಕುಮಾರ್ ಕುಜ್ಮಗದ್ದೆ ಶಾಖಾ ವ್ಯವಸ್ಥಾಪಕರು ICICI ಬ್ಯಾಂಕ್ ಮಂಗಳೂರು ಬೇರೆ ನಮ್ಮ ಊರ್ದ ಯಾರಾದಿತ್ತದು ನಮ್ಮ ಪ್ರತಿಯೊಂದು ಕಾರ್ಯಕ್ರಮಗಳ ಪ್ರೋತ್ಸಾಹಕರು ಬೆಲೆಗಳ ಆದರ್ಶ ಮಿತ್ರ ಮಂಡಲ ಪರವಾದ ಹೃತ್ಪೂರ್ವಕ ಸ್ವಾಗತ ಮಂತಂದುಲ್ಲೆ. ಸನ್ಮಾನ್ಯ ವೇದಿತ್ ಕುಮಾರ್ ಕುಜುಮಗದ್ದೆ ಮೇರೆಗೆ ನವೀನ್ ಗಟ್ಟಿ ಮೆರುಕುಲ್ ಬತ್ತದು ಶಾಲು ನೆಂಪದ ಕಾಣಿಕದ ಗೌರವನು ಕೊರದು ಎದ್ಕೊಂಡು ಪಂಡ ನವೀನ್ ಗಟ್ಟಿ ತುಗಿಲ್ ಗೊಂಜಿ ಶಾಲು ಕೈ ಕೊಂಜಿ ನೆಂಪದ ಕಾಣಿಕೆ ಅವು ತಿನ್ನತ್ತಿಗೆ ಅವು ನಮ್ಮ ಕೊರ್ಪುನಂಚಿನ ಗೌರವವಾಗಿ ಅವು ಏತು ವರ್ಷ ಮೊದಲ ಅಕ್ಲಕ್ಲ ಇಲ್ಲದ ಬಾಕಿಲ್ಡು ಉಪ್ಪುನಂಚನ ಒಂಜಿ ಸನ್ಮಾನದ ಫಲಕ ಆದುಪ್ಪುನು ಗೌರವದ ಫಲಕ ಆದುಪ್ಪುನು ಇಂಚಿತ್ತಿ ಮಾನಾದಿಗದ ಗಣ್ಯರಿಗೆ ಐನು ಕೊರ್ಪುನಂಚನ ಪಟ್ಟು ನಂಚನ ಪೊರ್ತು ಶ್ರೀ ಜಯಂತ್ ಕೊಂಡಾನ ಅಧ್ಯಕ್ಷರು ತಿಯಾ ಸಮಾಜ ಉಳ್ಳಾಲ ಬೇರೆಲ್ಲ ಧಾರ್ಮಿಕ ಬಕ ಸಾಮಾಜಿಕ ಕ್ಷೇತ್ರ ಎತ್ತಿನಾರು ಬೇರೆಗಳ ಆದರ್ಶದ ಸುವರ್ಣ ಮಹೋತ್ಸವ ಸಂದರ್ಭಡು ಹೃತ್ಪೂರ್ವಕ ಸ್ವಾಗತ ಮಂತಂದಿಲ್ಲ. ಕ್ರಿಯಾಶೀಲ ನಾಯಕರಾದ ಪುನಚನ ತಿಯಾ ಸಮಾಜದ ಸಂಘಟಕರಾದ ಪುನಚನ ಜಯಂತ್ ಕೊಂಡಾನ ಬೆರೆಗಳ ಆತ್ಮೀಯವಾದ ಎದುಕೊನದು ಋತಿಕ್ ಕೊಲ್ಯ ಮೆರು ಬತ್ತದ ಶಾಲು ನೆಂಪದ ಕಾಣಿಕೆದ ಗೌರವವನ್ನು ಕೊರದು ಎದುಕೊನೋಡು ಪಂಪನಚನ ನಮ್ಮ ಬಯಕೆ. ಅಂಚನೆ ನಮ್ಮೊಟ್ಟಿಗೆ ಶ್ರೀ ಪ್ರಕಾಶ್ ಕುಂಪಲ ಯುವ ಉದ್ಯಮಿ ಬೆಂಗಳೂರು ಮೇರ್ಲವಲೇರು ಬೇರೆ ಸಾಮಾಜಿಕ ಮತ್ತು ಬಕ ಧಾರ್ಮಿಕ ಕ್ಷೇತ್ರ ಅತ್ತಂದೆ ಕ್ರೀಡಾ ಅಭಿಮಾನಿಗಳ ಹೆಚ್ಚಿನ ಪ್ರೋತ್ಸಾಹ ಕೊರಪಂಚಿನ ವ್ಯಕ್ತಿ ಬೇರೆಗಿಲ್ಲ ಆದರ್ಶ ಮಿತ್ರ ಮಂಡಲ ಪರವಾದ ಹೃತ್ಪೂರ್ವಕ ಸ್ವಾಗತನ ಮಂತಂದಿಲ್ಲ. ಕುಂಪಲದ ಊರುಡು ಪುಟ್ಟದು ಬೆಂಗಳೂರದ ಮಣ್ಣಿಡು ತನ್ನ ಉದ್ಯಮನ ಮಲ್ಪನ ಮೂಲಕ ಈ ಊರು ಉದ್ಯಮದ ದಿಕ್ಕಿನಂಚಿನ ಪಣವನ್ನು ಈ ಊರದ ಮಾತ ಧರ್ಮ ಕಾರ್ಯಕ್ಕೆ ದೇವ ಕಾರ್ಯಕ್ಕೆ ಪಟ್ಟುನಂಚಿನ ಉದಾರ ಮನಸ್ಸದ ಪ್ರಕಾಶ್ ಕುಂಪಲ್ರು ಎಲ್ಲದ ದಿನತಾನಿ ಮಹಾ ಚಂಡಿಕಾಯಕಲ ಅರ್ನ ಒಂಜಿ ನೇತೃತ್ವಡು ಕುಂಪಲ ನಡಪರಡು ಇಂಚಿತ್ತಿ ಒಂಜಿ ಪುಣ್ಯ ಗಲಿಗಡಿ ಸೇರ್ನಂಚಿನ ಪ್ರಕಾಶ್ ಕುಂಪಲ್ರೆಗಳ ಆತ್ಮೀಯವಾದ ಸ್ವಾಗತ ಚಂದ್ರಮೋಹನ್ ರೆದು ಶಾಲು ಬೊಕ್ಕ ನೆಂಪುದ ಕಾಣಿಕೆದ ಉರುಟು. ಶ್ರೀ ರಾಮಚಂದ್ರ ಕುಂಪಲ ಸ್ಥಾಪಕ ಸದಸ್ಯರು ಆದರ್ಶ ಮಿತ್ರ ಮಂಡಳಿ ಕೊಲ್ಯ ಅವೇ ತಂದೆ ಸಾರ್ವಜನಿಕ ಶ್ರೀ ಶಾರದಾ ಮಹೋತ್ಸವ ಸಮಿತಿ ಸಕ್ರಿಯವಾದ ಕೆಲಸ ಮಂದೊಂದಿತ್ತಿನ ಹಿರಿಯ ವ್ಯಕ್ತಿ ಬೇರೆಗಿಲ್ಲ ಈ ಸಂದರ್ಭಡು ಆದರ್ಶ ಮಿತ್ರ ಮಂಡಲದ ಪರವಾದ ಹೃತ್ಪೂರ್ವಕ ಸ್ವಾಗತ ಮಂತಂದುಲ್ಲೆ. ಶಾರದಾ ಮಹೋತ್ಸವ ಸಮಿತಿದ ಬಗ್ಗೆ ಅವೇತು ವರ್ಷದಿಚ್ಚಿ ಶಾರದಾ ಮಹೋತ್ಸವ ಕೊಲ್ಯ ನಡ್ತೊಂಬ ಇದ್ದೇನೆ ಅನ್ನ ನಿರೂಪಣೆ ಪನ್ಪಣಚನ ಆ ಕಾಲಡ್ ಏರ್ಲೆಜ್ಜನೆ ಆ ಕಾಲಡ್
ಒಂಜಿ ನಿರೂಪಣೆ ಮಂತನಂಚನ ಒಂಜಿ ಎಡ್ಡೆ ಸ್ವರಟ್ ಇತ್ತಿನ ಅವು ರಾಮಚಂದ್ರ ಕೊಂಪಲ್ ನಿಜವಾದಿಲ್ಲ ಎಂಕುಲು ತಿರ್ತುಕುಲದ ಅರ್ಣ ಸ್ವರಣಿಕೆ ಏನು ಇತ್ತಿನ ಆಂಡ ಇನಿ ಹಿರಿತನದ ಪ್ರಾಯಡ್ ಅವರು ಗೌರವದ ಮನೆಟ್ ಉಲ್ಲೇರು ಅರಣ್ಯ ಈ ಪೊರ್ತುಡು ಗೌಗುರಡು ಎದುಕೊಂಡ ಪೊರ್ತು ರಾಮಚಂದ್ರ ಕುಂಪಲ ಸ್ಥಾಪಕ ಸದಸ್ಯರು ಆದರ್ಶ ಮಿತ್ರ ಮಂಡಳಿ ಮೇರೆಗೆ ನಿಖಿಲ್ ಎಜೆ ಮೇರೆ ಶಾಲು ನೆಂಪದ ಕಾಣಿಕೆದ ಗೌರವವನ್ನು ಕೋರಡು ಪಡ ವಿನಂತಿ. ಅಂಚನೆ ಸಾರ್ವಜನಿಕ ಶ್ರೀ ಶಾರದಾ ಮಹೋತ್ಸವ ಸಮಿತಿದ ಗೌರವಾಧ್ಯಕ್ಷರಾಯಿನ ಸೀತಾರಾಮ್ ಬಂಗೇರಿಗೆ ಆದರ್ಶ ಮಿತ್ರ ಪರವಾದ ಹೃತ್ಪೂರ್ವಕ ಸ್ವಾಗತ ಮಂತಂದುಲ್ಲೆ. ಅವೇ ಲೆಕ್ಕನೆ ಶ್ರೀ ಶಾರದಾ ಸೇವಾ ಟ್ರಸ್ಟ್ದ ಅಧ್ಯಕ್ಷರಾಯಿನ ಮೋಹನ್ ಶೆಟ್ಟಿ ಕುಂಪಲ ಮೇರೆಗಿಲ ಆದರ್ಶ ಮಿತ್ರ ಮಂಡಲದ ಪರವಾದ ಹೃತ್ಪೂರ್ವಕ ಸ್ವಾಗತ ಮಂತಂದುಲ್ಲ. ಅಂಚನೆ ಆದರ್ಶ ಮಿತ್ರ ಮಂಡಲದ ಅಧ್ಯಕ್ಷರಾಯಿನ ರಾಜೇಶ್ ಶೆಟ್ಟಿ ಕುಜುಮದೇವರು ಹರೇಗಳ ಹೃತ್ಪೂರ್ವಕ ಸ್ವಾಗತ ಮಂತಂದುಲ್ಲೆ. ಅಂಚನೆ ಆದರ್ಶ ಮಿತ್ರ ಮಂಡಲದ ಸುವರ್ಣ ಮಹೋತ್ಸವ ಸಮಿತಿದ ಅಧ್ಯಕ್ಷರಾಯಿನ ಮನೋಜ್ ಕಟ್ಟೆಮನೆ ಮೇರೆಗಳ ಹೃತ್ಪೂರ್ವಕ ಸ್ವಾಗತ. ಅಂಚನೆ ಶ್ರೀ ಶಾರದಾ ಮಹಿಳಾ ಮಂಡಳಿ ಕೊಲ್ಯ ನೇತ ಅಧ್ಯಕ್ಷರಾಯಿನ ಗೀತಾ ಭಗವಾನ್ ದಾಸ್ ಕುಜುಮಗದ್ದೆ ಮೇರೆಗಳ ಆದರ್ಶ ಮಿತ್ರ ಮಂಡಲ ಪರವಾದ ಹೃತ್ಪೂರ್ವಕ ಸ್ವಾಗತನ ಮಂತಂದುಲ್ಲೆ. ಶ್ರೀ ಸಂತೋಷ್ ಕುಮಾರ್ ರೈ ಬೋಳಿಯರ್ ಮಾಜಿ ಅಧ್ಯಕ್ಷರು ಮೈಸೂರು ಇಲೆಕ್ಟ್ರಿಕಲ್ ಇಂಡಸ್ಟ್ರೀಸ್ ಲಿಮಿಟೆಡ್ ಕರ್ನಾಟಕ ಸರ್ಕಾರ ಮೇರೆಲ್ಲ ನಮ್ಮ ಈ ಸಭಾ ಕಾರ್ಯಕ್ರಮಕ್ಕೆ ಆಗಮಿಸಿದರು. ಮೇರೆಗಳ ಆದರ್ಶ ಮಿತ್ರ ಮಂಡಲದ ಸುವರ್ಣ ಮಹೋತ್ಸವ ಸಮಿತಿ ಪರವಾದ ಹೃತ್ಪೂರ್ವಕ ಸ್ವಾಗತನ ಬಯಸೊಂದುಲ್ಲೆ. ಸನ್ಮಾನ್ಯ ಸಂತೋಷ್ ಕುಮಾರ್ ರೈ ಬೋಳಿಯರ್ ಬೆರೆಗೆ ರೋಷನ್ ಕೊಲ್ಯ ಬೇರೆ ಶಾಲು ನೆಂಪದ ಕಾಣಿಕೆದ ಗೌರವವನ್ನು ಕೊರದು ಈ ಪೊರ್ತು ನರಿನ ಮಿತ್ತ ಜಿಡ್ಡೆಗೆ ಎದುಕು ನೋಡು ಪಡೆದು ವಿನ್ನೈತ ಮೈಸೂರು ಇಲೆಕ್ಟ್ರಿಕಲ್ಸ್ ಇಂಡಸ್ಟ್ರೀಸ್ ಲಿಮಿಟೆಡ್ ಕರ್ನಾಟಕ ಸರ್ಕಾರದ ನಿಕಟಪೂರ್ವ ಗುರುಕರಾಯನಚನ ಸಂತೋಷ್ ಕುಮಾರ್ ರೈ ಬೋಳಿಯರ್ಗೆ ಆದರ್ಶ ಮಿತ್ರ ಮಂಡಲದ ಗೌರವದ ಶಾಲು ನೆಂಪದ ಕಾಣಿಕೆಯನ್ನು ಕೊರ್ಪುನಂಚನ ಪುಣ್ಯದ ಗಳಿಗೆ. ಅಂಚನೆ ಈ ಆದರ್ಶ ಮಿತ್ರ ಮಂಡಲದ ಕಾರ್ಯಕ್ರಮಕ್ಕೂ ಆಗಮಿಸಿನ ಮಾತ ಬಂಧುಲೆಗಳ ಆದರ್ಶ ಮಿತ್ರಗಳ ಪರವಾದ ಹೃತ್ಪೂರ್ವಕ ಸ್ವಾಗತನ ಬಯಸೊಂದು ಅಂಚನೆ ಮಾಧ್ಯಮ ಮಿತ್ರರು ಪತ್ರಿಕಾ ಮಾಧ್ಯಮದಗಳಿಗೆ ಪೂರ ಸ್ವಾಗತನ ಮಂತಂದು ಮಹಿಳಾ ಮಂಡಲದ ಅಧ್ಯಕ್ಷರಿಗೆ ಗೀತಾ ಭಗವಾನ್ ದಾಸ್ ಮೇರೆಗೆ ಧನ್ಯವಾದ ಸಾಲ್ಪಾರ್ದು ಗೌರವಿಸೋರು ಬಂದು ಕೇಳೋದಿಲ್ಲ. ಅಂಚನೆ ಪೂರ ಮಾಧ್ಯಮ ಮಿತ್ರರಿಗೆ ಮಾತೆರೆಗಳ ಬೈದಿನ ಬಂಧುಲೆಗಳ ಹೃತ್ಪೂರ್ವಕ ಸ್ವಾಗತ ಮಂತಂದು ಕಾರ್ಯಕ್ರಮನ ಮುಂದುವರಿಸೋದಿಲ್ಲ. ಕಾಡುದ ರಾಜ ಸಿಂಹ ಬತ್ತಿ ಸಾದಿನ ಪಿರಮಗರು ತೂಪನಿಗೆ ದಯಪಂಡ ಯಾನ್ ಏತು ಬತ್ತೆ ಬಣ್ಣದ ಪಿರಮಗರು ಸೂಪನಿಗೆ ಅಂಚನೆ ಆದರ್ಶ ಮಿತ್ರ ಮಂಡಳಿ ಸರಿ ಸುಮಾರು 41 ವರ್ಷದ ಈ ವರ್ಷ 5ನೇ ವರ್ಷ 41 ವರ್ಷದಿಂಚಿ ವಾರೀತದ ಕೆಲಸ ಕಾರ್ಯ ಮಲ್ತನ್ನು ಪನ್ಪುನಂಚನ ನೆಲಗಟ್ಟಿಡು ಪಾತೆರೆಜ್ಜಿ ತಂತ್ರಜ್ಞಾನ ಮುಂದುವರಿದನು ಅಂಚನದ LED ಪರದೆಡು ಒಂಜಿ 2-3 ನಿಮಿಷದ ಒಂಜಿ ಅವಧಿದ ಒಂಜಿ ಪ್ರಸ್ತಾವನದ ಒಂಜಿ LED ಪರದೆಡು ಐನು ಬೊಲ್ಪು ಕೊರ್ಪುನಂಚನ ಕೆಲಸ ಆವೊಂದು ಈ ಪೊರ್ತು ರವಿಶಂಕರ್ ಸೋಮೇಶ್ವರ ನಮ್ಮೊಟ್ಟಿಗೆ ಬದ್ದು ಸೇರೊಂದರು. ಸೋಮೇಶ್ವರ ಪುರಸಭೆದ ಉಪಾಧ್ಯಕ್ಷರೇ ಅರೆಗಳ ಆತ್ಮೀಯ ಸ್ವಾಗತ ಮಲ್ತಂದು ಅರೆಗೆ ಶಾಲು ನೆಂಪದ ಕಾಣಿಕೆದ ಗೌರವವನ್ನು ಕೊರ್ದು ಎದುಕೊರೋಡು ಪಣದ ವಿನಂತಿ. ಋತಿಕ್ ಕೊಲ್ಯ ಬೇರೆ ಬರ್ತದ ರವಿಶಂಕರ್ ಸೋಮೇಶ್ವರ ಎಲ್ಲ ಎದುಕೊರೋಡು ಪಣ ವಿನಂತಿ. ಆದರ್ಶ ಮಿತ್ರ ಮಂಡಳಿ ಈ ಭಾಗಡ್ ರಾಜ ರಸ್ತೆಡ್ ವಾರೀತಿದ ಕೆಲಸ ಕಾರ್ಯ ಮಲ್ತೊಂದು ಬಲ್ಪನಚನ ಎಂಕುಲು ಪನ್ಪೂಜ ಐತ ಪೊಲಬುನು LED ಪರದೆ ತಂತ್ರಜ್ಞಾನದ ಹೊರಟು ಕೊರ್ಪುನಂಚನ ನೆಲೆಗಟ್ಟೆ ಅತಿಥಿ ಗಣ್ಯರಡ ಒಂಜಿ ಭಿನ್ನೈತ ಮಾತೆರ್ಲ ಲಕ್ಕದ ಸೈಡ್ ಉತ್ತದು ಈ ಒಂಜಿ ಪೊರ್ತುನ ಮಾತೆರ್ಲ ಕೊರ್ಪುನಂಚನ ಒಂಜಿ ಪ್ರಾಸ್ತಾವನೆ ನಮ್ಮ ದುಂಬುಪ್ಪುನಂಚನ ನಮ್ಮ ಕಣ್ಣದೀಕಿಡುಪ್ಪುನಂಚನ LED ಪರದೆಡು. ನಾನು ನನಗೆ ನನ್ನದು ಅನ್ನುವ ಸಮಾಜದಲ್ಲಿ ನಾವು ನಮ್ಮವರು ನಮ್ಮ ಸಮಾಜ ಅನ್ನುವ ಆದರ್ಶವನ್ನ ಮೈಗೂಡಿಸಿಕೊಂಡು ಕಳೆದ 50 ವರ್ಷಗಳಿಂದ ಸಾಮಾಜಿಕ ಕಾರ್ಯಗಳ ಮೂಲಕ ಜನಮಾನಸದಲ್ಲಿ ಸ್ಥಾನವನ್ನ ಪಡೆದ ಸಂಸ್ಥೆ ಆದರ್ಶ ಮಿತ್ರ ಮಂಡಳಿ ಕೊಲ್ಯ. 1975ನೇ ಇಸ್ವಿ ಡಿಸೆಂಬರ್ 28ರಂದು ಅಂದಿನ ಹಿರಿಯರಾದ ಶ್ರೀ ಪಿ ಲಕ್ಷ್ಮಣ ಮಲ್ಯ ಅವರ ತಂಡ ಯುವಜನತೆ ಅಡ್ಡದಾರಿಯನ್ನ ಹಿಡಿಯಬಾರದು, ಸಮಾಜದ ಮುಖ್ಯವಾಹಿನಿಯಲ್ಲಿ ಸಚ್ಚಾರಿತ್ರ್ಯದ ಮೂಲಕ
ಸುಸಂಸ್ಕೃತ ವ್ಯಕ್ತಿತ್ವದ ಮೂಲಕ ಬದುಕನ್ನ ಕಟ್ಟಿಕೊಳ್ಳಬೇಕು ಅನ್ನುವ ಸಂಕಲ್ಪದಿಂದ ಯುವಕರ ತಂಡವನ್ನ ಒಗ್ಗೂಡಿಸಿ ಆದರ್ಶ ಮಿತ್ರ ಮಂಡಳಿ ಎಂಬ ಸಂಸ್ಥೆಯನ್ನ ಉಳ್ಳಾಲದ ಸೋಮೇಶ್ವರ ಗ್ರಾಮದ ಕೊಲ್ಯದಲ್ಲಿ ಆರಂಭಿಸಿದ್ರು. ಲಕ್ಷ್ಮಣ ಮಲ್ಯರವರ ಸಾರಥ್ಯದಲ್ಲಿ ಸ್ಥಾಪನೆಗೊಂಡು ವರ್ಷಂಪ್ರತಿ ಸ್ವಾತಂತ್ರ್ಯ ದಿನಾಚರಣೆಯ ದಿನ ಧ್ವಜವಂದನೆ, ಸಾಧಕರಿಗೆ ಸನ್ಮಾನ, ಶಾಲಾ ಮಕ್ಕಳಿಗೆ ಹಾಗೂ ಸಾರ್ವಜನಿಕರಿಗೆ ವಿವಿಧ ಆಟೋಟ ಸ್ಪರ್ಧೆಗಳನ್ನ ನಿರಂತರವಾಗಿ ನಡೆಸಿಕೊಂಡು ಬರಲಾಗುತ್ತಿದೆ. ಅಲ್ಲದೆ ಆದರ್ಶ ಮಿತ್ರ ಮಂಡಳಿ ತನ್ನ ಸದಸ್ಯರ ಮೂಲಕ ಕ್ರಿಕೆಟ್ ತಂಡ ಮತ್ತು ವಾಲಿಬಾಲ್ ತಂಡವನ್ನ ಕಟ್ಟಿಕೊಂಡು ವಿವಿಧ ಕಡೆಗಳಲ್ಲಿ ನಡೆಯುವ ಕ್ರಿಕೆಟ್ ಹಾಗೂ ವಾಲಿಬಾಲ್ ಟೂರ್ನಮೆಂಟ್ಗಳಲ್ಲಿ ಸ್ಪರ್ಧಿಸಿ ಬಹುಮಾನವನ್ನ ಪಡೆದುಕೊಳ್ಳುವುದರ ಮೂಲಕ ಜನಮಾನ್ಯತೆಯನ್ನ ಗಳಿಸಿದೆ. ಅದೇ ರೀತಿ ವಿವಿಧ ಕಡೆಗಳಲ್ಲಿ ಆದರ್ಶ ಮಿತ್ರ ಮಂಡಳಿಯ ತಂಡ ಹಲವು ಸಂಘ ಸಂಸ್ಥೆಗಳೊಂದಿಗೆ ಜೊತೆಗೂಡಿ ಶ್ರಮದಾನದ ಮೂಲಕ ರಸ್ತೆ ನಿರ್ವಹಣೆ, ಸ್ವಚ್ಛತೆ, ದೇವಸ್ಥಾನ, ದೈವಸ್ಥಾನಗಳ ನವೀಕರಣದ ಸಂದರ್ಭದಲ್ಲಿ ಈ ಯುವಕ ಮಂಡಳಿಯ ಸದಸ್ಯರು ಸ್ವಾರ್ಥವಿಲ್ಲದ ಸೇವೆಯನ್ನ ಸಲ್ಲಿಸಿದ್ದಾರೆ. ನಮ್ಮ ಮಾತೃ ಸಂಸ್ಥೆಯಾದ ಶ್ರೀ ಶಾರದಾ ಮಹೋತ್ಸವ ಸಮಿತಿಯೊಂದಿಗೆ ಮತ್ತು ಶ್ರೀ ಶಾರದಾ ಮಹಿಳಾ ಮಂಡಳಿಯೊಂದಿಗೆ ರಕ್ತದಾನ ಶಿಬಿರ, ಆರೋಗ್ಯ ಶಿಬಿರ, ಕರಸೇವೆ, ಸ್ವಚ್ಛತೆ, ಶ್ರೀ ಶಾರದಾ ಮಹೋತ್ಸವ, ವರಮಹಾಲಕ್ಷ್ಮಿ ಪೂಜೆ ಹಾಗೂ ಇನ್ನಿತರ ಸಾಮಾಜಿಕ, ಕ್ರೀಡಾ, ಆರೋಗ್ಯಕ್ಕೆ ಪೂರಕವಾದ ಕಾರ್ಯಗಳಲ್ಲಿ ಕೈಜೋಡಿಸಿ ಕೆಲಸವನ್ನ ಮಾಡುವುದರ ಮೂಲಕ ಸುಸಂಸ್ಕೃತ ಸಮಾಜದ ನಿರ್ಮಾಣಕ್ಕೆ ತನ್ನ ಕೊಡುಗೆಯನ್ನ ನೀಡುತ್ತಾ ಬಂದಿದೆ. ಆರ್ಥಿಕವಾಗಿ ಸಂಕಷ್ಟದಲ್ಲಿರುವ ವಿದ್ಯಾರ್ಥಿಗಳ ವಿದ್ಯಾರ್ಜನೆಗೆ ಸಹಾಯವನ್ನ ಮಾಡುವ ಉದ್ದೇಶದೊಂದಿಗೆ ವಿದ್ಯಾನಿಧಿ ಎಂಬ ಹೊಸ ಮಹತ್ ಕಾರ್ಯದ ಯೋಜನೆಯನ್ನ ಕೈಗೊಂಡು ತೀರಾ ಹಿಂದುಳಿದ ವಿದ್ಯಾರ್ಥಿನಿಯರಿಗೆ ಹಾಗೂ ಅನಾರೋಗ್ಯದಲ್ಲಿರುವವರಿಗೆ ಸಹಾಯ ಹಸ್ತವನ್ನ ಆದರ್ಶ ಮಿತ್ರ ಮಂಡಳಿ ನಿರಂತರವಾಗಿ ನೀಡುತ್ತಾ ಬಂದಿದೆ. ಕಳೆದ 5 ದಶಕಗಳ ಅವಧಿಯಲ್ಲಿ ಸಾರ್ಥಕವಾದ ಸಮಾಜ ಸೇವೆಯ ಮೂಲಕ ಬೆಳೆದು ಬಂದ ಆದರ್ಶ ಮಿತ್ರ ಮಂಡಳಿ ಈಗ ಸುವರ್ಣ ಮಹೋತ್ಸವದ ಸಂಭ್ರಮದಲ್ಲಿದೆ. ಸುವರ್ಣ ಸಂಭ್ರಮ, ವಜ್ರ ಮಹೋತ್ಸವ, ಶತಮಾನದ ಸಂಭ್ರಮವನ್ನು ಕಾಣುವಂತಾಗಲಿ ನಿಮ್ಮೆಲ್ಲರ ಪ್ರೀತಿಯ ಪ್ರೋತ್ಸಾಹ ಆದರ್ಶ ಮಿತ್ರ ಮಂಡಳಿಯ ಜೊತೆಗಿರಲಿ ಅನ್ನುವುದು ನಮ್ಮ ಆಶಯ. ಅಸತೋಮ ಸದ್ಗಮಯ ತಮಸೋಮ ಜ್ಯೋತಿರ್ಗಮಯ ಮೃತ್ಯೋರ್ಮ ಅಮೃತಂಗಮಯ. ಓಂ ಶಾಂತಿ ಶಾಂತಿ ಶಾಂತಿ. ಸೋಲ್ಮೇಲು ನನ್ನ ದುಂಬುಗು ಕುಡಂಜಿ ಎಗ್ಗೆದಂಚಿ ಹೋಗುದಿಲ್ಲ. ಈ ಒಂಜಿ ಆದರ್ಶ ಮಿತ್ರ ಮಂಡಲದ 5ನೇ ವರ್ಷದ ಸಂಭ್ರಮ. ಈ ನಿಟ್ಟಿಡು ಐಕೊಂಜಿ ಇನಿ ಕಾರ್ಯಕ್ರಮ ಮುಗಿಂಡಲ ಅವು ಎಲ್ಲ ದಿನತ್ 100 ವರ್ಷ ಮಟ್ಟಲ ಸಾಮಾಜಿಕ ಜಾಲತಾಣಡು ಒರಿಯೋಡು ಪನ್ಪನಂಚನ ನೆಲೆಗಟ್ಟಿಡು ಐಕೊಂಜಿ ಟೈಟ್ಲ್ ಸಾಂಗ್ ಪನ್ಪನಂಚನ ಎಂಕಲು ಇನಿ ಬುಡುಗಡೆ ಮಲ್ಪನಂಚನ ಹೊರತು ಗಾಯನ ಸೃಜನ್ ಕುಮಾರ್, ಅಂಚನೆ ಐಕ್ ರಾಗ ಸಂಯೋಜನೆ ತೋನ್ಶೆ ಪುಷ್ಕಲ್ ಕುಮಾರ್, ಸಾಹಿತ್ಯ ಲತೀಶ್ ಎಂ ಸಂಕೋಲಿಕೆ, ಸಹಕಾರ ಜಗಜೀವನ್ ಕೊಲ್ಯ, ಧ್ಯಾನ್ ಕೊಲ್ಯ ಇಂಜಿತಿ ಸೃಜನ್ ಕುಮಾರ್ ತೋನ್ಸೆ ಮೇರ್ನ ಗಾಯನಡು ನಿರ್ದೇಶನ ಮೂಡುದು ಬಂತನಚನ ಟೈಟ್ಲ್ ಸಾಂಗ್ ದ ಇತ್ತೆ ಅನಾವರಣ ಎಲ್ಇಡಿ ಪರದೇಡು. ಸಂಭ್ರಮ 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 ಊರೆಲ್ಲ ಸಂಭ್ರಮ, ಆದರ್ಶ ಮಿತ್ರ ಮಂಡಳಿ ಸುವರ್ಣ ಸಂಭ್ರಮ. ಸಂಭ್ರಮ ಸಂಭ್ರಮ ಊರೆಲ್ಲ ಸಂಭ್ರಮ, ಆದರ್ಶ ಮಿತ್ರ ಮಂಡಳಿ ಸುವರ್ಣ ಸಂಭ್ರಮ. ಬನ್ನಿರಿ ಬನ್ನಿರಿ ನಾವೆಲ್ಲ ಸೇರೋಣ, ಸವಿ ನೆನಪಿನ ಖುಷಿಯಲ್ಲಿ ಹಾಡಿ ಕುಣಿಯೋಣ. ಹಿರಿಯರು ಕಟ್ಟಿದ ಈ ಸ್ನೇಹದೇ ಕುಲ ಗಿಡವಾಗಿ
ಸಂತೋಷದ ಇತಿಹಾಸ ಮನೆ ಮನೆಯೊಳಗೆ ಮನದೊಳಗೆ ಎಂದೆಂದೂ ಇರಲಿ ಈ ಸಂತೋಷ ಸಂಭ್ರಮ ಸಂಭ್ರಮ ಊರೆಲ್ಲ ಸಂಭ್ರಮ ಆದರ್ಶ ಮಿತ್ರ ಮಂಡಳಿ ಸುವರ್ಣ ಸಂಭ್ರಮ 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 ಊರೆಲ್ಲ ಸಂಭ್ರಮ ಆದರ್ಶ ಮಿತ್ರ ಮಂಡಳಿ ಸುವರ್ಣ ಸಂಭ್ರಮ. ಈತ ನಮಗೆ ಮಾತ ಆದರ್ಶ ಮಿತ್ರ ಮಂಡಲ ಕಾರ್ಯಕ್ರಮಕ್ಕೆ ಜೋಡಲ ಮಲ್ತನ ಜನ ಪೊರ್ತು ಸೂರ್ಯ ದೇವಿಯರ ಕಂತಿನಿರ್ದು ಬಕ್ಕ ನಮಕ ಮಾತ ಬೋಡಿಗೆ ಅಪ್ಪನಿಗೆ ಅಪ್ಪಗ ಒಂಜಿ ಮೂಲೆಡು ಕುಲ್ದು ನಂಚನ ಒಂಜಿ ನಿನೆದೀಪ ಪನ್ಪನಿಗೆ ತಿಬಿರೆಡು ಪರಂಚನ ನಿನೆದೀಪ ಪನ್ಪನಿಗೆ ಯಾನ ನಿಕಲೊಟ್ಟು ಗುಲ್ಲ ಅಂದೆ ಅಂಚನ ಒಂಜಿ ತಿಬಿಲೆನು ಪತ್ತಾದು ತಿಬಿಲೆನು ಅರ್ಲಾದು ಸಾರ ದೀಪಿಲೆ ಅರ್ಲಾದು ಬೋಲ್ಪಾದು ಅವು ಲಕ್ಷ ದೀಪ ಅಪ್ಪನಿಗೆ ಅಂಚನ ಹತ್ರ ಇಂಥ ಈ ಆದರ್ಶ ಮಿತ್ರ ಮಲ್ದ ಕಾರ್ಯಕ್ರಮಲ ಒಂಜಿ ನಮ್ಮ ಸಂಪ್ರದಾಯದ ಯಜ್ಞದ ಅಂಚಿ ಪಂದಲ್ಲ ಜಾನಾದಿಗರು ಪರಂಚನ ನಿನೆದೀಪನು ಬಲ್ಪುನು ಅರ್ಲವನ ವಂಚನೆ ಪೊರ್ತುಡು ನಮ್ಮ ಮಾತೆಲ್ಲ ಕೈ ಸೇರೊಂದಲ್ಲ ಈ ಒಂಜಿ ಚಾವಡಿದ ಬಾಮಡು ಓಲಗ ಆತ ನಂಚನ ಮಲ್ಲ ಮಾನದಿಗದ ಗಣ್ಯರ್ನ ಮಿತ್ತ ಸ್ಥಾನಡು ಇಂಥ ಚಿರುಮ ಭಗವತಿ ಕ್ಷೇತ್ರದ ಒಂಜಿ ಅಪ್ಪನ ಸೇವೆನು ಪಾದ ಮುದೆಲ್ಡು ತರೆತ ಮುದೆಲ್ಡು ಆರಾಧನೆ ಮಲ್ತೊಂದು ಬತ್ತನಂಚಿನ ಸುರೇಶ್ ಭಟ್ನಗರ್ನ ದಿವ್ಯ ಹಸ್ತಡು ಈ ಕಾರ್ಯಕ್ರಮದ ಬುಲ್ಪುನು ಅರ್ಲಾದ ಈ ಕಾರ್ಯಕ್ರಮಕ್ಕೆ ಶುಭ ಆರಂಭ ಐತೊಟ್ಟುಗು ಸೇರ್ನಂಚಿನ ಮಾತ ಗಣ್ಯರ್ಲ ಒಟ್ಟು ಇತದು ಈ ಕಾರ್ಯಕ್ರಮಕ್ಕೆ ಪೊರ್ಲನ್ನು ದಿಚ್ಚವಡು ಪಡೆದ ವಿನಂತಿ ಆರಿಸಿದರೆ ಪರರ ನೋವನ್ನು ಆರಿಸಬೇಕು ನಲಿವನ್ನಲ್ಲ ಪನ್ಪುನಂಚಿನ ಪಾತ್ರದ ಒಟ್ಟುಗು ನಮ್ಮ ಮಾತೆರ್ಲ ಆದರ್ಶ ಮಿತ್ರ ಮಂಡಳಿ ಪನ್ಪುನಂಚಿನ ಸಂಸ್ಥೆ ಪರರ ನೋವನ್ನು ಆರಿಸುವವನಂಚಿನ ಒಂಜಿ ಸಂಸ್ಥೆ ಈ ನಿಟ್ಟಿಡು ಐತ ಉದೀಪನ ಬೊಲ್ಲಿ ಪರ್ಬಾತನು ಬಂಗಾರದ ಪರ್ಬದ ಒಂಜಿ ಉದೀಪನದ ಕಾರ್ಯಕ್ರಮ ನನ್ನ ದುಂಬುಗು ಅವು 100 ವರ್ಷಲ ಯೋಜಿ ನಮ್ಮ ಊರುಡು ಮಿನ್ಕಾಡು ಪನ್ಪುನ ಜನ ಆಶಯ ಕಡಲ್ದ ಪೊಯ್ಯಲು ಎನ್ಪೆರಾಪಚಿಗೆ ಮಾನದ ಒಳ್ಳಿಲು ಲೆಕ್ಕ ಮನ್ಪೆರಾಪಚಿಗೆ ನಮ್ಮ ಮಾತೆರ್ಲ ಆದರ್ಶ ಮಿತ್ರ ಮಂಡಲದ ಕೆಲಸನು ನಮಗೆ ಪಣ್ಣೊಂದರ ತೀರಿಸಿಗೆ ಜನದ್ರ ಅಚ್ಚೆತ್ತಿ ಪಣ್ಣೊಂದರ ತೀರದಂದನಂಚನ ಕೆಲಸ ಮಲ್ತೊಂದು ಬತ್ತನಂಚನ ಆದರ್ಶ ಮಿತ್ರ ಮಂಡಲದ ಈ ಕೊರ್ಲ ಗಲಿಗೆದ ಸುವರ್ಣ ಸಂಭ್ರಮದ ಕಾರ್ಯಕ್ರಮದ ಉದೀಪನ ಗ್ರಾಮದ ಸೋಮನಾಥ ದೇವರ ಅಂಚನೆ ಶ್ರೀಕೃಷ್ಣ ಪರಮಾತ್ಮನ ಅಂಚನೆ ಶಾರದಾ ದೇವರಿನ ಭಕ್ತಿರ ಪ್ರಾರ್ಥನೆ ಮಲ್ತೊಂದು ಆದರ್ಶ ಮಿತ್ರ ಮಂಡಳಿದ 5ನೇ ವರ್ಷದ ಈ ಒಂಜಿ ಸಂಭ್ರಮದ ಸಭಾ ಕಾರ್ಯಕ್ರಮದ ವೇದಿಕೆ ಪುನ ನಮ್ಮ ಮಾತೆರ್ನಲ ಪ್ರೀತಿದ ಗೌರವಾನ್ವಿತ ಚಂದ್ರಹಾಸ್ ಅಡ್ಯಂತಾಯರು ಜಿತೇಂದ್ರ ಶೆಟ್ರು ಸಂತೋಷ್ ಕುಮಾರ್ ರೈ ಬೋಲಿಯಾರು ಜಯಂತ್ ಕೊಂಡಾನ ಶಿವಪ್ರಕಾಶ್ ಮಲ್ಯರು ಪ್ರಕಾಶರು ನಮ್ಮ ಮಾತೆರ್ನಲ ಪ್ರೀತಿದ ಸುರೇಶ್ ಭಟ್ನಗರ್ ಹರೀಶರು ವೇದಾಂತ ಕುಮಾರ್ ಗೀತಕ್ಕ ಅಂಚನೆ ರಾಮಚಂದ್ರನ್ನೇ ಮನು ರಾಜೇಶರು ಪ್ರಕಾಶನ್ನೇ ತೋನ್ಸನ್ನೇ ಸೇರಿದ ಮಾತ ಆತ್ಮೀಯರೇ ಆದರ್ಶ ಮಿತ್ರ ಮಂಡಳಿ ಪಂಡ ನಮ್ಮ ಉಳ್ಳಾಲ ಬಾಗಡೆ ಮಾತೆರೆಗಳ ವಾರೀತಿ ಪುದರುಂಡ ಆದರ್ಶವಾದ ಪುದರುಂಡ ಅವೇ ರೀತಿ ಈ ಬಾಗಡೆ ಸಂಘಟನೆಗೆ ಆದರ್ಶವಾದ ಕೆಲಸ ಮಂತನಂಚಿನ ಒಂಜಿ ಸಂಘಟನೆ ಕೊಲ್ಯದ ಆದರ್ಶ ಮಿತ್ರ ಮಂಡಳಿಯಿಂದ ಪನಿಯರೆ ನಾನು ಅತ್ಯಂತ ಸಂತೋಷ ಪಡೆಪೆ ಒಂಜಿ 5 ವರ್ಷ ನಿರಂತರವಾದ ಒಂಜಿ ಸಾಮಾಜಿಕವಾದ ಧಾರ್ಮಿಕವಾದ ಸಂಘಟನಾತ್ಮಕವಾದ ಕೆಲಸ ಮಲ್ಪನಂಚಿನ ಸುಲಭದ ಕೆಲಸ ಅತ್ತು ವಾರಿ ಅತ್ಯಂತ ಯಶಸ್ವಿಯಾದ ಲಕ್ಷ್ಮಣ್ ಮಲ್ಯರ್ನಂಚಿನ ಒಂಜಿ ಹಿರಿಯಕ್ಲನ ಒಂಜಿ ಸೀತಾರಾಮ್ ಬಂಗೇರ್ನಂಚಿನಕ್ಲನ ಹಿರಿಯಕ್ಲನ ರಾಮಚಂದ್ರ ಕುಂಪಲನಂಚಿನ ಹಿರಿಯಕ್ಲನ ಒಂಜಿ ಮಾರ್ಗದರ್ಶನಡು ನಿರಂತರವಾದ ಈ ಸಂಘಟನೆ ಈ ಬಾಗಡ್ ಮಸ್ತ್ ಬೇತೆ ಬೇತೆ ಸಂಘಟನೆಗೆ ಆದರ್ಶವಾದ ಕೆಲಸ ಮಲ್ತನ ಈ ಸಂದರ್ಭದ ಪನೇರ ಇಚ್ಛಿಸುವೆ ಈ ಒಂಜಿ ಆದರ್ಶ ಮಿತ್ರ ಮಂಡಳಿ ಈ ಬಾಗಡ್ ಉಳ್ಳಾಲದ ಬಾಗಡ್ ಶಾರದೋತ್ಸವ ಕೊಲ್ಯದ ಶಾರದೋತ್ಸವ ಅತ್ಯಂತ ವಿಜೃಂಭಣೆಡ್ ಆಪನೆಗೆ ಒಂಜಿ ಶಕ್ತಿಶಾಲಿಯಾದ ಬೆರಿಸಾಯ ಉಂತುದು ತಾಂಗುವಂಥದ್ದು ಕೆಲಸ ಮಲ್ತನಂಚಿನ ಒಂಜಿ ಸಂಘಟನೆ ಆದರ್ಶ ಮಿತ್ರ ಮಂಡಳಿಯಿಂದ ಪನಿಯರಲ್ಲ ಯಾನ ಅತ್ಯಂತ ಸಂತೋಷ ಪಡೆಪೆ
ಒಲ್ಪಲ ಒಂಜಿ ಧಾರ್ಮಿಕ ಸಂಘಟನೆದ ಒಟ್ಟಿಗೆ ಒಂಜಿ ಸಾಮಾಜಿಕ ಸಂಘಟನೆಲ ಒಟ್ಟೊಟ್ಟಿಗೆ ಇತ್ತಂದಾಂಡ ಅವು ಏತ್ ಪ್ರಬಲವಾದ ಬುಲೆಪುನ ಪನ್ಪನೆಗೆ ಈ ಕೊಲ್ಯದ ಆದರ್ಶ ಮಿತ್ರ ಮಂಡಳಿ ಒಂಜಿ ಬಾರಿ ಮಲ್ಲ ಸಾಕ್ಷಿಯಿಂದ ಈ ಸಂದರ್ಭದ ಪನೊಂದು ಆದರ್ಶ ಮಿತ್ರ ಮಂಡಳಿದ ಈ ಒಂಜಿ 5ನೇ ವರ್ಷದ ಸಂದರ್ಭಡ್ ಹೆಚ್ಚು ಕಡಿಮೆ ಪ್ರಾರಂಭದ ಬಾರಿ ಉತ್ಸಾಹ ಅದ್ರ ಪಕ್ಕ ಮಧ್ಯಡ್ ಒಂಜಿ ಚೂರು ಉದಾಸೀನ ಅದ್ರ ಪಕ್ಕ 5 ವರ್ಷ ಅನ್ನೋಕೆ ಒಂಜಿ 5 ವರ್ಷಕ್ಕೂ ಕಾರ್ಯಕ್ರಮ ಮಲ್ಪಡತ ಅಂತ ಪನ್ಪನ ರೀತಿಯಲ್ಲಿ ಕಾರ್ಯಕ್ರಮ ಮಲ್ಪೇರು ಅಂಡ್ ಆದರ್ಶ ಮಿತ್ರ ಮಂಡಳಿ ಯಾಪ ಪ್ರಾರಂಭ ಆತನ ಆ ಥರದ ಉದಾಸೀನ ಇಜ್ಜಂದೆ ಈ ಗಲಿಗೆ ಮುಟ್ಟಲ ಅತ್ಯಂತ ಕ್ರಿಯಾಶೀಲವಾದ ಉಪ್ಪುನಂಚಿನ ಒಂಜಿ ಸಂಘಟನೆ ಬಂಡ ಆದರ್ಶ ಮಿತ್ರ ಮಂಡಳಿಯಿಂದ ಪಂಡಲ ತಪ್ಪ ಒಂದು ಈ ಒಂಜಿ ಸಂಘಟನೆಗೆ ನಿಜವಾದ ಈ ಸಂಘಟನೆಗೆ ಪ್ರೇರಣೆ ಕೊರ್ನಂಚಿನ ಹಿರಿಯಕ್ಲೆಗ್ಲ ಬಕ್ಕ ಇತ್ತ ಈ ಸಂಘಟನೆ ಎಡ್ಡ ರೀತಿಡೆ ದುಂಬು ಕೊನಪನಂಚಿನ ಮಾತ ಯುವಕರಿಗೆಲ್ಲ ಅತ್ಯಂತ ಹೃದಯಪೂರ್ವಕ ಅಭಿನಂದನೆಯನ್ನು ಸಲ್ಲಿಸಾವೆ ನಂಗೆ ಮಾತೆರೆಗಳ ಪ್ರೇರಣೆ ಕೊರ್ಪನಂಚಿನ ಕೆಲಸ ನಿರಂತರವಾದ ಮಲ್ತೊಂದು ಬರಂದುಲ್ಲಾರು ನಮ್ಮ ಉಳ್ಳಾಲ ಭಾಗದ ಇಂಚಿತ್ತಿನ ಒಂಜಿ ಕ್ಲಿಷ್ಟಕರ ಪರಿಸ್ಥಿತಿ ಇಲ್ಲ ನಮ್ಮ ಸಂಘಟನೆಯನ್ನು ಹೊರ್ತುದು ದುಂಬು ಕೊನಪನಂಚಿನ ಕೆಲಸ ಮಲ್ದೇರು ಇನ್ನು ಚಂದ್ರ ಸಡ್ಡೆ ಅಂತ ಪನೊಂತೇರು ಜಗದೀಶ್ ಆಳ್ವೇರು ಪನೊಂದಿತ್ತೇರು ಈ ಭಾಗಡೆ ಮಸ್ತ್ ಸಂಘಟನೆಲು ಪ್ರಾರಂಭ ಆತಂದ್ರೆ ಅಂಡ್ ಆ ಸಂಘಟನೆದ ಕೊಡಿಯತ್ತವನ ಆತದಾಲ ಸುಲಭ ಆತು ಉಳ್ಳಾಲಡ್ 75 ವರ್ಷದ ಶಾರದೋತ್ಸವ ಸಮಿತಿ ಮೂಲು ಈ ಒಂಜಿ ಸಂಸ್ಥೆ 5 ವರ್ಷದ ಸಂಘಟನೆ ದುಂಬು ಕೊನಪನಂಚಿನ ಪ್ರಯತ್ನ ಇಂಚಿತ್ತಿನ ಬೇತೆ ಬೇತೆ ಸಂಘಟನೆಯಲ್ಲಿ ಇತ್ತು ಹಿಡ್ದಾತ್ರ ಉಳ್ಳಾಲ ಬಾಗಡೆ ಎಂಕ್ಲು ಪೂರೆಲ್ಲ ಒಂಜಿ ಸಂಘಟಿತವಾದ ನಮ್ಮ ಸಮಾಜ ಕಟ್ಟುನ ಒಟ್ಟಿಗೆ ಸಾಂಸ್ಕೃತಿಕವಾದ ಮುಲ್ಪ ಬದುಕೆಲ್ಲ ನಂಗೆ ಮಸ್ತ್ ಎಡ್ಡೆ ಆತಂದ್ರೆ ವಿಶೇಷವಾದ ಈ ಒಂಜಿ ಕ್ಷೇತ್ರ ಏನು ರಾಮಚಂದ್ರನ್ನೇ ಎಂಕ್ಲ ಮಾತೇನೆಲ್ಲ ಹಿರಿಯರು ರಾಮಚಂದ್ರನ್ನ ಆ ಕಾಲಡ್ ನಾಟಕ ತೂಗೋಡು ನಾನು ಎಂಕ್ಲು ಪೂರೆಲ್ಲ ಕೊಲ್ಯಾಗೆ ಬರಡಿತ್ತೇನೆ ಕೊಲ್ಯನೇ ಪ್ರೇರಣೆ ಇನಿ ಕುಂಪಲ ಬೇತೆ ಬೇತೆ ಭಾರಿ ಮಲ್ಲ ಪ್ರಮಾಣದ ಸಂಘಟನೆ ಉಂಟು ಭಾರಿ ಮಲ ಎಡ್ಡೆಡ್ಡೆ ಕಾರ್ಯಕ್ರಮ ಎಲ್ಲ ಪೂರ ಆಪುನು ಭಾರಿ ಎಡ್ಡೆಡ್ಡೆ ಪಿದೈದ ಊರ್ದಾಕ್ಲೇನು ಪೂರ ಈ ಪ್ರಕಾಶೆ ಪೂರ ಫಿಲ್ಮ್ ಆ್ಯಕ್ಟರ್ನಾಕ್ಲೇನು ಪೂರ ಲೆತ್ತೊಂದು ಕಾರ್ಯಕ್ರಮ ಪೂರ ಮಲ್ಪೇರು ಆಂಡ ಪ್ರೇರಣೆ ಕೊರ್ನಿಯೇರು ಪಂಡ ಅವು ಆದರ್ಶ ಮಿತ್ರ ಮಂಡಳಿಯೇ ಒಂಜಿ ಈ ಊರಿಗೂ ಪೂರೆಕ್ಲ ಪ್ರೇರಣೆ ಅಂದು ಈ ಸಂದರ್ಭದ ಪನ್ನಿಯ ರಚಿಸುವೆ ದಾಬಂಡೆ ಎಲ್ಲ ಈ ಶಾರದೋತ್ಸವ ಆದರ್ಶ ಮಿತ್ರ ಮಂಡಳಿ ಈ ಪೂರ ಕಾರ್ಯಕ್ರಮಕ್ಕೆ ಈ ಸಂಘಟನೆದ ಕಾರ್ಯಕ್ರಮಗಳಿಗೆ ನಿರಂತರವಾದ ಎಲ್ಲಿ ಒಪ್ಪು ನಡೆದಿಂಚೆ ಎಂಕ್ಲು ಬರೋದಿತ್ತು ನಕ್ಲು ಎಂಕ್ಲೆಗೋ ಕೇಂದ್ರ ಓಲಿತ್ತಿನ ಪಂಡ ಇಡೀ ಊರಿಗೂ ಪಿಲಾರಪ್ಪು ಕುಂಪಲಪ್ಪು ಅದನ್ನ ಕನೀರು ತೋಟ ಈ ಪರಿಸರಕ್ಕೆ ಪೂರೆಕ್ಲ ಒಂಜಿ ಪ್ರೇರಣೆ ಕೊರ್ಪನಂಚಿನ ಜಾಗ ಉಂಡ ಅವು ಕೊಲ್ಯನೇ ಇತ್ತೀನಿ ದುಂಬು ಕೊಲ್ಯದ ಪುದರ್ ಪಂಡದೆ ಬಕ್ಕ ಕುಂಪಲ ಪನೋಡಿತ್ತೇನೆ ದಯಬಂಡೆ ಇನಿ ಕುಂಪಲ ಬಾರಿ ಫೇಮಸ್ ಆದ ಪಾಂಡ ಕೊಲ್ಯನೇ ಫೇಮಸ್ ಇತ್ತೀನಿ ದುಂಬಾಗೆ ಶಾರದೋತ್ಸವನೇ ಬಾರಿ ಅತ್ಯಂತ ಯಶಸ್ವಿಯಾಗಿ ನಂಚಿನ ಸಂಘಟನೆ ಇತ್ತೀನಿ ಆದರ್ಶ ಮಿತ್ರ ಮಂಡಳಿ ಐಕೊಂಜಿ ಬೆನ್ನೆಲುಬಾದ ಕೆಲಸ ಮಲ್ದಂದ್ರೆ ಇನ್ನು 5ನೇ ವರ್ಷದ ಸಂಭ್ರಮಡ್ ಬಾರಿ ಎಡ್ಡೆಡ್ಡೆ ರೀತಿದ 2-3 ದಿನ ಕಾರ್ಯಕ್ರಮ ಮಲ್ಪನ ಮುಖಾಂತರ ಮಾತೆರೆಗಳ ವಿಶೇಷವಾದ ಯುವ ಪ್ರತಿಭೆಗೆ ಈ ಒಂಜಿ ವೇದಿಕೆಗೆ ಅವಕಾಶ ಕೊರ್ಪನ ಮುಖಾಂತರ ದುಂಬುದ ಪೀಳಿಗೆಗೆ ಈ ಒಂಜಿ ಸಂಘಟನೆ ದುಂಬು ಕೊನಪನಂಚಿನ ಜವಾಬ್ದಾರಿ ನಿಖಲ್ನ ಪನ್ಪನ ರೀತಿಡೆ ಅಗ್ಲೆಗೆ ಪ್ರೇರಣೆ ಕೊರ್ಪನಂಚಿನ ಸ್ಫೂರ್ತಿ ಕೊರ್ಪನಂಚಿನ ಕೆಲಸಲೇನು ಈ ಒಂಜಿ ಆದರ್ಶ ಮಿತ್ರ ಮಂಡಳಿದ ಮುಖಾಂತರ ಆತಂದ್ರೆ ನನ್ನ ಆತು ಹೆಚ್ಚು ಎಡ್ಡೆ ಪ್ರಭಾವಿತವನಂಚಿನ ಕೆಲಸ ಕಾರ್ಯದಲ್ಲಿ ಈ ಸಂಘಟನೆದ ಮುಖಾಂತರ ಆವಾಡಿಂದ ಶುಭ ಹಾರೈಸದು ಎನ್ನ ಪಾತ್ರನಂತವೇ ಜೈ ಹಿಂದ್ ಜೈ ಕರ್ನಾಟಕ. ಕುಂಪಲೋಡ ಆದಿಶಕ್ತಿ ದೇವಸ್ಥಾನ ಉಂಟು ಅವು ಕುಂಪಲ ಅಂದು ಪಣದು ಆದಿಶಕ್ತಿ ದೇವಸ್ಥಾನ ಕೊಲ್ಯ ಅಂದು ಪಣದು ಕೇರಳ ಭಾಗದ ಜನಕುಲು ಬರೋದಂತ ನಚ್ಚಿನ ಒಂಜಿ ಕಾಲಘಟ್ಟಲೆತ್ತನೆ ಈ ಲೆಕ್ಕ ಕೊಲ್ಯ ಕುಂಪಲ ದಕ್ಷಿಣ ಕನ್ನಡ ಜಿಲ್ಲೆಡೆ ಪುಗಾರ್ತೆ ಪಡೆಯರೆ ಒಂಜಿ ಕಾರಣಲ ಶಾರದಾ ಸೇವಾ ಟ್ರಸ್ಟ್ ಐತೊಟ್ಟಿಗೂ ಬಾಲಕೃಷ್ಣ ಮಂದಿರ ಪಂಚಿನ ಪಾತ್ರದ ಈ ಪೊರ್ತುಟ ಮಟ್ಟುಗ ಚಂದ್ರ ಸಾಡ್ಯ ಅಂತ ಆರ್ಲ ಪೊರ್ತುದ ತುರ್ತುಡು ಆರು ಪಿದಡ್ನಾರು ಆರು ಎರಡು ಶುಭ ಸಂದೇಶದ ಪಾತೆರನ ವೇದಿಕೆ ಸೋಮನಾಥನ ನಮ್ಮೊಂದು ಅಂಚೆನೆ ಬರಿತ ದೈವದೇವರಿಗೆ ಒಂದಿಸ ಒಂದು ಇನಿ ವೇದಿಕೆ ಇಂಥ ಕಾರ್ಯಕ್ರಮ ವೇದಿಕೆ ಉಪ್ಪುನ ಮಾತಾ ಎನ್ನ ಮಿತ್ರರಿ ಅಗ್ಲೆ ಮಾತಾ ಒಂದನೇ ಸಲ್ಲಿಸ ಒಂದು ಎಂಕ್ಲೆಗೆ ರಡ್ಜನಕ್ಕೆ ಒಟ್ಟಿಗೆ ಒಂಚೂರು ದೂರ ಪೋಯರ ಇತ್ತಿನ ಹಿಡಿದಾದ ಒಂಜಿ ಚೂರು ಅರ್ಜೆಂಟ್ ಅಂದು ಮಲ್ತಾ ಈಜಿಂದ ನಾನು ಪೋಯರ ಬಲ್ಲಿ ಇತ್ತೇನೆ ದಯಪಂಡ ಸ್ಥಾಪನೆ ಆನಾಗ ನಮ್ಮ ನಿರೇಲಿ ಇತ್ತೇನೆ ನೆಟ್ಟು ಅಂಡ ಇನ್ನಿ ಆ ಟೈಮು ಎಂಚಾತನ ಪಣ್ಣಾಗ 5 ವರ್ಷ ದುಂಬು ನೆಟ್ಟೆ ಆಚೆ ಗಂಟೆದ ಪಕ್ಕ ಲೈಟ್ ಎತ್ತಿತ್ತು ಒಂದು ಇಜ್ಜಾಂಡು ದಯಪಂಡ ಪೆಟ್ಟು ಅಲ್ಪ ಬೂರು ಗೊತ್ತಾ ಒಂದು ಇಜ್ಜಾಂಡು ಅಂಚಿನ ಪರಿಸ್ಥಿತಿ ಇತ್ತಿನ ಈ ಕೊಲ್ಯ ಆದರ್ಶ ಮಿತ್ರ ಮಂಡಳಿ ಏಪ ಮಲ್ಯರು ಮಲ್ತಾರ 5 ಬೊಕ್ಕ ಈತ ಆಯ್ತ ಒಟ್ಟಿಗೆ ಶಾರದ ನೆತ್ತ ಅಂದು ಮಲ್ತೇರು ಒಟ್ಟಿಗೆ ನಿಜವಾದ ಭಾರಿ ಅಡ್ಡ ಕೆಲಸ ಮಲ್ತೇರು ಎಂಕ್ ಒಂಜಿ ನೆನಪಾಪು ನಿಜ ಪಂಡ ಒಂಜಿ 2-3 ಪಾಯಿಂಟ್ ಒಂಜಿ ಯಾನು ಹೋಟೆಲ್ದ ವ್ಯಾಪಾರ ಮಲ್ಪರ ಇಡೆ ಬತ್ತೆ ಅಪ್ಪಗ ಒಂಜಿ ಪ್ರಾಯದ ಪೊಂಜೋ ಪಂಡ ಅದ ಮಗ ಈ ದಾಯಿಗೆ ಇಡೆ ಬತ್ತ
ಮೂಲು 5 ಗಂಟೆದ ಬೊಕ್ಕ ನಿಕ್ ನಡಪೆರ್ಲ ಬಂಗ ಉಂಡು ಒಂದು ಯಾ ಪಂಡೆ ಅರಡ ಯಾನ ಅಂಚಿನ ಜಾತಿದೆ ತೊಂದರೆಜಿ ಯಾ ನಗಲೊಟ್ಟಿಗೆ ಸೇರುವೆ ಪಂಡೆ ಐತ ಬೆರಿಕ್ ಮಿತ್ರ ಮಂಡಳಿ ಮಲ್ತೇನೆ ಆದರ್ಶ ಮಿತ್ರ ಮಂಡಳಿ ಐಟ್ ಒಂಜಿ ದಗೆ ತೆತ್ತೊಂದು ಬಲಿ ಪನ್ಪನ ಒಂಜಿ ನಾಟಕ ಮಲ್ತ ಐಟ್ ಒಂಜಿ ಕುಷ್ಠರೋಗಿನ ಪಾತ್ರ ಇತ್ತೇನೆ ಹೆಂಗೊಂಜಿ ಅಂಚ ಕುಷ್ಠರೋಗಿನ ಪಾತ್ರ ಮಲ್ಪನಾಗ ಮನದನಿ ಕಾಂಡೆ ಎನ್ನ ಹೋಟೆಲ್ದ ಬರೀಟ್ ಒಂಜಿ ಮಲ್ಲ ಗೂವೆಲುಂಡು ದಯ ಪಂಡಗ ಮುಲ್ಪ ಸಾಧಾರಣ ತಕ್ಕಲಿಗೆ ನೀರು ಮತ್ತು ಅಲ್ಪತೆ ಕೊಂದಾರೆ ಚಂದನನ ಕಟ್ಟವನ್ನ ಪಂಡ ಅವು ಬಾರಿ ಫೇಮಸ್ ಅವ ಅಪ್ಪಗ ಹೆಂಗ ಐನ ಯಾನ್ ಮರಪೆರೇಜಿ ದಯ ಪಂಡಗ ಮನದನಿ ಪೊಂಜನ ಬತ್ ಬನ್ನಿ ಓ ಮಗ ನಿಕ್ಕೆ ದೇವರಿ ಇಂಚೆ ಈ ರೋಲ್ ಮತ್ತು ಈ ಪಾತ್ರ ಮತ್ತು ಮಲ್ಪಡ ಎಂಕ್ಲೆಗೆ ಕುಲ್ಲು ಸೈರ ಪೂಜೆ ಇನ್ನು ತುಯರ ಬಂಗಾಪುಡು ಪಣದು ಅಣ್ಣ ಐನ್ ಮತ್ತು ನಮ್ಮ ಮರಪೆರೇಜಿ ಅಣ್ಣ ಇನ್ನಿತ್ತ ಪರಿಸ್ಥಿತಿ ತೂನಾಗ ಜವಣಿಯರು ಮತ್ತು ಭಾರಿ ಚೂರು ಕೊಡು ಭಾರಿ ಎಡ್ಡೆ ಕೆಲಸ ಮಲ್ತಂದುಲ್ಲೇರಿ ಈ ದುಮ್ಮದ ಸಮಾಜ ಸೇವೆ ಮಲ್ತನ ನನ್ನೆಲ್ಲ ಯಾನ್ ಪನ್ಬ ಪಂಡ ಕೊಲ್ಯದ ಊರು ನನ್ನೆಲ್ಲ ಪುದರ್ ಬರೋಡು ಈ ಜವನಿಯರು ನನ್ನ ದುಮ್ಮಗು ನೆತ್ತ ವಿಷಯ ದುಮ್ಮ ಬರ್ತದೆ ಎಡ್ಡೆ ಕೆಲಸ ಮಲ್ತೊಂದು ಬತ್ತಂಡ ಎಂಕ್ಲಿಗೆ ಭಯಂಕರ ಖುಷಿ ಆಪುಂಡು ದಯಪಂಡೆ ಯಾನ್ಲ ಒಂಜಿ ಸ್ಥಾಪಕದ ಸದಸ್ಯರನ್ನ ಪಣಿಯರೆ ಖುಷಿ ಒಂದುಂಡು ಅಂಚಾದ ಯಾನ್ ನಿಖಲೊಟ್ಟಿಗೆ ಒಲ್ಲೆ ಎನ್ನೆಲ್ಲ ಪ್ರಾಯಾಂಡು ಎಲ್ಪ ತೇಲಾಂಡು ಅಣ್ಣ ಇತ್ತೆ ಹಿಂಗೆ ಖುಷಿ ಆಪುಂಡು ಇಂಜಿನ ಪಂಡಾಗ ನಿಖಲೊಟ್ಟಿಗೆ ಏತ್ ಶ್ವಾಸ ಉಂಡು ಹತ್ತಿನೆಟ ನಿಖಲೊಟ್ಟಿಗೆ ಉಲ್ಲೆ ಅನ್ನ ಇನ್ನು ಮರಪೇರ ಸಾಧ್ಯನೇ ಇಜ್ಜಿ ಅಂಚಾದ ಎಂಕೆ ಈ ಪೊರ್ತೋಡಿ ರೆಡ್ ಪಾತ್ರೆ ಅವಕಾಶ ಮಲ್ತುಕೊನ್ನ ನಿಖಲೆ ಮಾತೆರೆಗಳ ಸಮಿತಿ ದಕ್ಕಲಿಗೆ ಸೊ ಒಂದನೇ ಸಲ್ಸ ಒಂದೇ ರೆಡ್ ಪಾತ್ರೆ ಅಂತ ಚಂದ್ರಸಾಡ್ಯ ಅಂತೇರು ಆದರ್ಶ ಮಿತ್ರ ಮಂಡಳಿ ಪ್ರಾರಂಭ ಆನಕ 27 ವರ್ಷ ಇತ್ತವರೆಗೆ 77 ವರ್ಷ ಜನದ 77 ವರ್ಷದ ಲಟ್ಟ ಮುಟ್ಟ ಜವನೆ ಆದೇ ಆದರ್ಶ ಮಿತ್ರ ಮಂಡಲದ ಕಾರ್ಯಕ್ರಮದ ಭಾಗವಹಿಸನೇ ನಮಕ್ ಬಾರೆ ಮಾತೆರೆಗಳ ಒಂಜಿ ಖುಷಿ ಪನ್ಪನ ವಿಷಯ ಅರೆಗೆ ಉಡಲ್ದಿಜ್ಜಿ ಸೊಲ್ಬೆಲ್ ಸಂದಾಯ್ತ ಬಂತದು ಈ ಚಾವಡಿ ಹಿಡಿದು ಸತೀಶ್ ಕುಂಪಲ ಚಂದ್ರಸಾಡ್ಯ ಅಂತ ಬುರ್ದು ಕೊರದಲ್ಲ ಸೊಲ್ಬೆಲ್ ನಾನು ದುಮಗು ಮಾತಾತಿದ್ನಕ್ಲ ಒಂಜಿ ಕಾರ್ಯಕ್ರಮದ ಆಕೇರಿ ಮುಟ್ಟಲ್ಲ ಒಂಜಿ ಉಪ್ತದ ಕಾರ್ಯಕ್ರಮ ಪೊರ್ಲು ದಿಂಜಾಲೆ ಪಡೆದು ಭಿನ್ನ ಪರಿಷತ್ ದಕ್ಷಿಣ ಕನ್ನಡ ಜಿಲ್ಲದ ಸದಸ್ಯರಾದಲ್ಲ ಈ ಊರು ನಡಪನ ಜನ ಮಾದ ಕೆಲಸ ಕಾರ್ಯಡ್ಲ ರಾಜಕೀಯ ಬುಡ್ದು ಧರ್ಮದ ನೆಲಗಟ್ಟು ನಮ್ಮೊಟ್ಟಿಗೂ ಉಂತುನಂಚಿನ ವ್ಯಕ್ತಿ ಅವು ನಮ್ಮ ಸುರೇಶ್ ಭಟ್ನಗರ ಪನೆರೆ ಬಾರಿ ಪೆರ್ಮೆ ಹಾಪುಂಡು ಅರ್ನ ಪೊರ್ಲ ಹಸ್ತಾಡು ದಯಪಟ್ಟ ಆ ಒಂಜಿ ಶ್ರದ್ಧಾಂಜಲಿದ ಒಂಜಿ LED ಪರದೆಡ್ ಸರಿ ಸುಮಾರು 30 ಜಂತ ಫೋಟೋ ಪಾಡ್ನಾಗ ಐಟ್ ಒಂಜಿ ಫೋಟೋ ಅರ್ನ ಪೊಪ್ಪನಲ್ಲ ಇತ್ತಂಡು ಅಂಚಿನದ ಆ ಒಂಜಿ ಅರೆಗ್ಲ ಮನಸ್ಸಿಡ್ ಖುಷಿ ಅತ್ತು ಒಂಜಿ ಭಕ್ತಿ ಅತ್ತು ಐಟ್ ಒಂಜಿ ಉಲೈಡ್ ಉಪ್ಪು ನಂಚಿನ ಒಂಜಿ ಭಾವನೆಲ ದಿಂಜಾಯಿನಂಚಿನ ಒಂಜಿ ಸಂದರ್ಭಲಗ್ರ ಆರು ಸಾಕ್ಷಿಭೂತಾರ ಆತೇರು ಇಂಚೆ ಪೊರ್ತಡು ಸುರೇಶ್ ಭಟ್ನಗರ ಅರ್ನ ಅಭಿಪ್ರಾಯದ ಪಾತ್ರ ಸುರುಕಾದು ಅಪ್ಪ ಭಗವತಿನ ಸಾಷ್ಟಾಂಗ ಅಡ್ಡಪೂರೊಂದು ಇನಿ ಆದರ್ಶ ಮಿತ್ರ ಮಂಡಳಿ ಕೊಲ್ಯ ಅಂದೇತ ಸುವರ್ಣ ಸಂಭ್ರಮ ಒಂಜಿ ಅರ್ಥಪೂರ್ಣವಾದ ಕಾರ್ಯಕ್ರಮ ಈ ಕಾರ್ಯಕ್ರಮ ಇತ್ತೆ ವೇದಿಕೆಡು ನಿರ್ಗಮಿಸಿನಂಚಿನ ಸತೀಶ್ ಕುಂಪಲ ಬೊಕ್ಕ ಚಂದ್ರಸಾಡ್ಯ ಅಂತ ಇರಲ್ಲ ಬೊಕ್ಕ ವೇದಿಕೆಡು ಜಗದೀಶನ್ನೇ ಪ್ರಕಾಶ್ ಕುಂಪಲ ಬೊಕ್ಕ ನಮ್ಮ ಸ್ಥಾಪಕಾಧ್ಯಕ್ಷರನ್ನ ಮಲ್ಯರನ್ನ ಮಗೆ ಉಳ್ಳೇರು ಅಂಚನೆ ಸಂತೋಷನ್ನೇ ಉಳ್ಳೇರು ಜಯಂತನ್ನೇ ರಾಮಚಂದ್ರನ್ನೇ ಸಿದ್ದರಾಮನ್ನೇ ರವಿಶಂಕರ್ ಮೋಹನನ್ನೇ ಅಧ್ಯಕ್ಷರು ಪೂರ ಉಳ್ಳೇರು ಮುಕ್ಳಿಗೆ ಪೂರ ಇನಿ ಆದರ್ಶ ಮಿಟ್ರದ ಸುವರ್ಣ ಸಂಭ್ರಮದ ಒಂಜಿ ಎಡ್ಡೆ ಕಾರ್ಯಕ್ರಮ ಎಡ್ಡೆ ಸಂದರ್ಭ ಭಾಗಿಯಾತೇರು ಇನಿ ಈ ಕೊಲ್ಯನ ಈ ಆದರ್ಶ ಒಂಜಿ ಜಾಗೆ ಅಂತ ಮಲ್ತಿತ್ತನಾಂಡ ಅವು ಆದರ್ಶ ಮಿತ್ರ ಮಂಡಳಿ ನಿಜವಾದ್ಲ ಯಾನ್ ಆದರ್ಶ ಮಿತ್ರ ಮಂಡಳಿನ ಅಭಿನಂದನೆ ಮಲ್ಪದು ಆಯಪ್ಪನಾಗ ಈ ಪರಿಸರಡು ಒಂಜಿ 30-35-40 ವರ್ಷದ ದುಂಬು ಕೊಲ್ಯ ಪಂಡ ಒಂಜಿ ಆತ್ ವ್ಯವಸ್ಥೆ ಇಜ್ಜಾಂಡು ಬೊಕ್ಕ ಜನಕ್ಕಲು ಒಂಜಿ ತಪ್ಪು ಗ್ರಹಿಸುನಂಚಿನ ಒಂಜಿ ಅಂಚಿನ ಒಂಜಿ ವ್ಯವಸ್ಥೆ ಮೂಲೊಂಜಿ ಪನ್ನಾಗ ಒಂಜಿ ಸರಾಯಿದ ಒಂಜಿ ಅಂಗಡಿ ಇತ್ತಂಡು ಅವು ಪನೋಡ ಹಾಕೊಂಡು ಅಂಚಾದ ಪುನಗ ಅದು ಬೇತೆ ಊರದ ಪುರ ಬತ್ತದ ಮೂಲು ಕುಲೊಂದು ಬಯ್ಯಾನಾಗ ಕತ್ತಲಾನಾಗ ಮೂಲು ಒಂಜಿ ಕ್ಯಾಂಪ್ ಒಂದು ಇತ್ತಂಡು ಆಂಡ ಇನಿ ಆದರ್ಶ ಮಿತ್ರ ಮಂಡಳಿದ ಒಂಜಿ ಸಂಸ್ಥೆನ ಮಲ್ತದು ಅಡ್ದ ಬಕ್ಕ ಆಯ್ನ
ಪೂರಾ ಕ್ರಮೇಣ ಪೂರಾ ಆಯ್ನೊಂಜಿ ಆದರ್ಶ ಮಲ್ತೊಂದು ಬತ್ತದು ಇನಿ ಅಪ್ಪೆ ಶಾರದನಲ್ಲ ಒಂಜಿ ಈತು ಮಲ್ಲ ಒಂಜಿ ಹಾಲ್ಲ ಅರ್ನ ಸನ್ನಿಧಿ ಮಲ್ಪೊಡುಂಡ ಐಟ್ ನೂದು ಐಟ್ ಆದರ್ಶ ಮಿತ್ರ ಮಂಡಲದ ಸದಸ್ಯರು. ಆದರ್ಶ ಮಿತ್ರ ಮಂಡಳಿ ಬಂದಾಗ ಇನಿ ಎಂಕಲ್ನ ಮಾಡೂರು ಭಗವತಿ ಕ್ಷೇತ್ರದ ಆನಿದ ಆ ಮಾರ್ಗ ಮಲ್ತಿತ್ತನಾಡ ಐಟ್ ಮಲ್ಲ ಪಾತ್ರ ಆದರ್ಶ ಮಿತ್ರ ಮಂಡಳಿದ ನಿಜವಾದ ಅಭಿನಂದ ದಾಯ ಪನ್ನಾಗ ಒಂಜಿ ರಡ್ಡು ದಿನ ಹತ್ತು ರಡ್ಡು ಮೂಜಿ ತಿಂಗಳು ಪ್ರತಿ ವಾರ ಸಾಧಾರಣ ಅಜ್ಪಡ್ದು ಎನ್ಪ ಜನ ಮುಟ್ಟ ನಿರಂತರ ಕಾಂಡೆಡ್ದು ಬಯ್ಯ ಮುಟ್ಟ ಮಲ್ತಿನಂಚಿನ ಮಾರ್ಗ ಪಂಡ ಅವು ಆದರ್ಶ ಮಿತ್ರ ಮಂಡಳಿ ಮಾಡೂರು ಕಣಿದ ತೋಟ ಮೋಪುನ ಮಾರ್ಗ ದಾಯ ಬನ್ನಾಗ ದಾಲ ನುಮಲ್ತಿನ ಹತ್ತು ರಡ್ಡು ಫೀಟ್ ದ ಪುನಿ ಇತ್ತಿನೇನು ಇಡೀ ಮಲ್ತದ್ದು ರಾತ್ರಿ ಬೇಗಲು ಬೆಂದಿನಂಚಿನ ಐತ ಸಾರಥ್ಯ ಲಕ್ಷ್ಮಣ ಮಲ್ಲೆರ್ಲ ಎನ್ನ ಪೊಪ್ಪಲ ಮೊಕ್ಕಲನೊಟ್ಟಿಗೆ ಇತ್ತದು ಪೂರ ಮಲ್ತಿನಂಚಿನ ನಿಜವಾದ್ಲ ಇನಿ ಆದರ್ಶ ಮಿತ್ರ ಮಂಡಳಿಗೆ 50 ವರ್ಷದ ಸಂದರ್ಭಡು ಆಯ್ನ ನೆನಪು ಮಲ್ಪೋಡಾಪುಂಡು ಅಂಚ ಶಾರದಾ ಕೊಲ್ಯದ ಇತ್ತೆ ಶಾರದಾ ಮಾತೆನ ಇನಿ ಇತ್ತೆ ಬೇತೆ ಇಂದೆಟ್ಟು ಐಕ್ ರಾಜಕೀಯವಾದ ಇನಿ ಏರು ಮುಂಚುಂಡಿತ್ತೆ ಅಕ್ಲೇನ್ಪುರ 11 ಮೊರಣಿ ಬಾರಿ ಮಲ್ಲ ಒಂಜಿ ಕಾರ್ಯಕ್ರಮ ಜಿಲ್ಲಾಧ್ಯಕ್ಷರು ಅಂದೆಟ್ಟು ಮಲ್ತೇರು ಆಂಡಲ ಆಯ್ನ ಆನಿಡ್ದಿನಿ ಮುಟ್ಟ ಒರಿಪಾದು ಒಂಜಿ ಟ್ಯಾಬ್ಲೋ ಮಲ್ಪುನಂಚಿನ ಎಲ್ಲಿಯ ಮಟ್ಟಡಿತ್ತೇನೆ ಮಲ್ಲ ಮಲ್ತೊಂದು ಪೂರ ಎಡ್ಡೆ ರೀತಿಡು ಅಕ್ಲು ಪನ್ನೀರದಲ್ಲ ಆದರ್ಶ ಮಿತ್ರ ಮಂಡಳಿ ಕೊಲ್ಯ ಇನಿ 50 ವರ್ಷ ಮಲ್ಪೋಡುಂಡ ಆ ಸಂಸ್ಥೆ ನಿಜವಾದಲ ಐತ ಪಿರವುಡು ಭಾರಿ ಪರಿಶ್ರಮ ಮಲ್ತಿನಂಚಿನ ಯಾನು ಎಲ್ಲೊಂಜಿ ಸ್ನೇಹಿತೆ ಐತೆ ಸಂತು ಇನಿ ನೆನಪಲ್ಪೋಡಾಪುಂಡು ಲಲಿತಕ್ಕ ನಮಗೆ ದಾಯ ಪನ್ನಾಗ ಆಯಲ ಈ ಆದರ್ಶ ಮಿತ್ರ ಮಂಡಲದ ಜವನರಿಗೆ ಎದುರುಂತದು ಆಯ ಭಾರಿ ಸಪೋರ್ಟ್ ಮಲ್ತಿನಂಚಿನ ಇನಿ ಆಯಲ ನೆನಪು ಮಲ್ಪೋಡಾಪುಂಡು ಅಂಚಾದು ಇನಿ ಆಯಲ ಅಂದೆಟ್ಟು ಭಾರಿ ಕೆಲಸ ಮಲ್ತಿನಂಚಿನ ಹುಡುಗೆ ಅಂಚಾದು ಪುನಗ ಬೊಕ್ಕ ಮಲ್ಲೇರಿನ ಬಗ್ಗೆ ಪನೇರೆಜ್ಜಿ ಓವುಲ ಲಾಸ್ಟ್ಗೆ ಎಂಚಾನಲ ಸಮಸ್ಯೆ ಇತ್ತಿನಾಂಡ ಮುಲ್ತು ಜವನೇರು ಮಲ್ಲೇರಿನ ನಡೆಗೆ ಪೋದು ಅಲ್ಪ ಕೇಂದು ಆರೈನು ಬಗೆಹರಿಸಂತ ಎಂಚಿನಲ್ಲ ಇತ್ತಿಲ್ಲ ಪಕ್ಕ ಮಲ್ಲೇರು ಪನ್ನಾಗ ಒಂಜಿ ಮೂಲು ಇನಿ ಎಂಕ್ಲೆ ಒಂಜಿ ಭಾಗ್ಯ ಪನ್ನಾಗ ಎನ್ನ ಅಮ್ಮೇರ್ಲ ಮಲ್ಲೇರ್ಲ ಭಾರಿ ಒಂಜಿ ಅಕ್ಕಲು ಭಾರಿ ಆಪಲ ಒಟ್ಟಿಗೆ ಉಪ್ಪುನಾಳು ಇನಿ ಆದರ್ಶ ಮಿತ್ರಗೆ ನಾವೊಂದು ಅಭಿನ ಇನಿ ಅರ್ನ ಮಗೆಲ ಎಲ್ಲ ಒಟ್ಟಿಗೆ ಕುಲ್ದ ಇನಿ ಆಕಳು ಎನ್ನ ಅಮ್ಮೇರ್ಲ ಅರ್ನಮ್ಮೇರ್ಲ ಒಟ್ಟಿಗೆ ಇರ್ತಾರೆ ಅಂಚೆನೆ ಇನಿ ಒಂಜಿ ಭಾಗ್ಯ ಆರೆ ಬ್ಯಾಂಗ್ಳೂರ್ದು ಬರ್ತದೆ ಎತ್ತೋ ವರ್ಷದ ಪಕ್ಕ ಇತ್ತೆ ಏನ್ಲ ಆರ್ನೊಟ್ಟಿಗೆ ಕುಲ್ದೆ ನಿಜವಾದ್ಲ ಆದರ್ಶ ಮಿತ್ರ ಮಂಡಲದ ಈ ಕಾರ್ಯಕ್ರಮ ನಿಜವಾದ್ಲ ಎಂಕ್ಲೆ ಒಂಜಿ ಯೋಗ ಅಂದು ಪನೊಂದು ಇನಿ ಜವನೇರು ನಲ್ಲ ಆದರ್ಶ ಮಿತ್ರ ಮಂಡಲದ ಒಂಜಿ ಎಡ್ಡೆ ಕೆಲಸ ಮಲ್ಪುಲೆ ದಾಲ ಅಂದಿಜ್ಜಿ ನನ್ನದು ಇತ್ತದ ಜವನೇರು ಪೂರ ಭಾರಿ ಹೊಸ ಜವನೇರು ಪೂರ ಮಸ್ತ್ ಉರುಪುಡಿತ್ತಿನ ಜವನೇರು ತೋಜುಂಡು ನಿಜವಾದ್ಲ ಇನ್ನಿತ್ತೆ ಮಲ್ದೇರು ಪೊಂಜೋಲು ಕಾರ್ಯಕ್ರಮ ಮಹಿಳಾ ಮಂಡಲದಕ್ಕಲು ಅವಲ ಆದರ್ಶ ಮಿತ್ರ ಮಂಡಲದಕ್ಕಲು ಇದೆಲ್ಲ ಪಿದೈದಕ್ಕಲು ಹತ್ತು ಅಂಚಾದು ಪುನಗ ವ್ಯವಸ್ಥೆವಾದ ಭಾರಿ ವ್ಯವಸ್ಥೆಡುಂಡು ಸಂಸ್ಕಾರಡುಂಡು ಧರ್ಮಗ್ ಸಪೋರ್ಟ್ ಮಲ್ಪುನೊಂಜಿ ಸಂಸ್ಥೆಲ ಅವು ನಮ್ಮ ಅಂಚಾದು ಪುನಗ ಇನಿ ಕೊಲ್ಯ ಪನ್ನಗ ಆತ್ತು ಒಂಜಿ ಶಾಂತಿಯುತವಾದ ಎಡ್ಡೆ ಒಂಜಿ ಸಿಸ್ಟಮ್ಯಾಟಿಕ್ ಉಪ್ಪುನಂಚಿನ ಒಂಜಿ ಪರಿಸರ ನಿರ್ಮಾಣ ಮಲ್ತೇರು ಆದರ್ಶ ಮಿತ್ರ ಮಂಡಳಿ ಅಕ್ಲೆಗೆ ಅಪ್ಪೆ ಭಗವತಿನ ಆಶ್ವಾದ ಒಪ್ಪಾಡು ಅಂಚನೆ ಸೋಮನತನ ದೇವರನ ಆಶ್ವಾದಲ ಒಪ್ಪಾಡು ಅಪ್ಪೆ ಶಾರದನ ಆಶ್ವಾದಲ ಒಪ್ಪಾಡು ಪಂಡದು ಪನೊಂದು ಈ ಕಾರ್ಯಕ್ರಮಕ್ಕೆ ಯಶಸ್ವಿ ಕೋರೊಂದು ಯಾನ್ ಯಾಪಲ ಏನರ್ದ ಅಪ್ಪನ ಒಂಜಿ ಬೆಂಬಲನ ಆದರ್ಶ ಮಿತ್ರ ಮಂಡಳಿ ಕೊರ್ಪೆ ಬಂದು ಪನೊಂದು ಏನರಡ್ಡು ಪಾತ್ರ ನಮಗೆ ನನ್ನ ಕಾಲರ್ದಿ ಪತ್ತನಲ ಐನು ಮಗೆ ಅದು ಯಾಲ್ನ ನಿಕ್ಲೊಟ್ಟಿಗೆ ಉಲ್ಲೆ ಪನ್ ನಂಚನ ಒಂಜಿ ಬೆರಿತಾಂಗದ ಪಾತೆರನು ಈ ಪುರ್ತುಡು ನಮ್ಮೊಟ್ಟಿಗೂ ಪಟ್ಟ ನಂಚನ ಸುರೇಶ್ ಭಟ್ನರಿಗೆ ವಂದನೆಯನ್ನು ಸಲ್ಲಿಸಬಹುದು. ಬೆಮ್ಮೇರು ಸೃಷ್ಟಿದ ಊರು ನಮ್ಮ ತುಳುನಾಡಿಗೆ, ಬ್ರಹ್ಮೆ ಸೃಷ್ಟಿದ ಊರು ಅವು ಬೆಂಗಳೂರು ಪನ್ಪುನಂಚಿನ ಒಂಜಿ ಜಾಗತಿಕ ಮಟ್ಟದ ಪುಗಾರ್ತೆ ಪಡೆಂಚಿನ ಊರುಡು ತನ್ನ ಒಂಜಿ ಉದ್ಯಮ ಕ್ಷೇತ್ರಡ್ ಒಂಜಿ ತುಳುನಾಡದ ಮಣ್ಣದ ಅವೆಲ್ಲ ಕಡೆ ಕುಂಪಲದ ಮಣ್ಣದ ಒಂಜಿ ಪೆರ್ಮದ ಕಿನ್ನೆ ಪ್ರಾಯದ ಜವನೆ ಒಂಜಿ ಮೀನ್ಕೊಡನ ಐಕ್ ಶ್ರಮ ಶ್ರದ್ಧೆ ಮುಖ್ಯಗೆ ಆ ಒಂಜಿ ಊರುಡು ತಿಕ್ಕನಂಚನ ಒಂಜಿ ಪನವದ ಸಕಾಯನ ಈ ಊರುಡು ನಡಪುನಂಚನ ಮಾತ ಸಾಮಾಜಿಕ ಕ್ರೀಡೆ ಸಾಂಸ್ಕೃತಿಕ ದೈವಿಕ ಕಾರ್ಯಕ್ಕೆ ಪಟ್ಟುನಂಚನ ಎಡ್ಡೆ ಮನಸ್ಸದ ಉಡಲು ಉಪ್ಪುನಂಚನ ಪ್ರಕಾಶ್ ಕುಂಪಲ್ ರುಲ್ಲೆರು ಆರ ತನ್ನ ಅಭಿಪ್ರಾಯದ ಶುಭ ಸಂದೇಶದ ಪಾತೆರಣ ಆದರ್ಶ ಮಿತ್ರ ಮಂಡದ ಯುಜಿ ವೇದಿಕೆಡು ಕೊರಡು ಪಡೆದು ವಿನೈತಿ ವೇದಿಕೆತ್ತಿನ ಪೂರ ಗಣ್ಯ ವ್ಯಕ್ತಿಲ ಅಂಚನೆ ಸಂತೋಷನ್ನೇ ಜಯಂತೇರ್ ಸುರೇಶ್ ಭಟ್ನಗರ ಮನೋಹರ್ನೆ ಅಂಜಪುರ ರಾಮಚಂದ್ರನ್ನೇ ಪೂರ ಗಣ್ಯ ವ್ಯಕ್ತಿನಕ್ಲಿಲ್ಲ ಯಾನ್ ಬರ್ಪುಜಿನೇ ಇನಿ ಸತ್ಯ ಅದು ಮಣ್ಣನ್ನೇ
ಒಂಜಿ 25 ದಿನ ದುಂಬು ಹೆಂಗೆ ತೆಗೆದುಪ್ಪೇರು ಒಂದು ಇಂಚ ಪ್ರೋಗ್ರಾಮ್ ಒಂದುಂಡು ಬರೋಡು ಪ್ರಕಾಶ್ ಬಂದ್ ಐಕ್ ಪಂಡೆ ತೂಪ ಟೈಮ್ ಇತ್ತಿನ ಬರ್ಪೆ ಪಂಡೆ ಅವೇ ಟೈಮುಡು ಎಲ್ಲ ಚಂಡಿಕ ಹೋಮ ನಡತೊಂದುಂಡು ಆದಿಶಕ್ತಿ ದೇವಸ್ಥಾನಡು ಎನ್ನ ಲೆಕ್ಕಡ್ದು ಸೊ ಅಂಚ ಅವೇ ಪ್ರೋಗ್ರಾಮ್ ಇತ್ತಿನೇಕಿ ಅನಿನಿ ಎನ್ನೆಲ್ಲ ಕಾಣೆ ಬರ್ಪನೆ ಬಟ್ ಹತ್ತದು ಇನ್ನು ಬರ್ಪೆ ಬಂದು ಪ್ರಾಮಿಸ್ ಕೊಡ್ದಿತ್ತೆ ಅಂದೋಸ್ಕರ ಮಣ್ಣುಗನ್ನಾಗ ಪ್ರಾಮಿಸ್ ಕೊನೆಗೆ ಅಂದೋಸ್ಕರ ಇನ್ನು ಬರ್ತೀನಿ ಕಾಂಡೆ ಸೊ ಅಂಚನೆ ಆದರ್ಶ ಮಿತ್ರ ಮಂಡಳಿ ಹೆತ್ತ ಬಗ್ಗೆ ಸತೀಶನ್ನೇ ಬಕ್ಕ ಸುರೇಶನೇ ಪೂರ ಪಂಡಿರಿ ನಾನು ಜಾಸ್ತಿ ಪನೋಡೊಂದಿಜ್ಜಿ ಜಾಸ್ತಿ ಪಾತ್ರನ ಕಮ್ಮಿ ದಯಪಂಡ ಆಕಳಿರ್ದು ಜಾಸ್ತಿ ನಾನು ಪಾತ್ರೋಡೊಂದಿಜ್ಜಿ ದಯಪಂಡ ಆದರ್ಶ ಮಿತ್ರ ಮಂಡಳಿ ಒಂಜಿ ಟೈಮುಡು ನಾನು ಆನಂದಾಶ್ರಮ ಸ್ಕೂಲುಡು ಕಲ್ತೊಂದಿತ್ತೆ ಸೊ ಅಪ್ಪಾಗ ಎಂಕ್ಲು ಪೂರ ಕುಂಪಲಡು ಪುನಾಗ ಬಸ್ಸಡು ಬರೋಂದಿಜ್ಜ ನಡ್ತೊಂದು ಬರೋಂದಿತ್ತ ಈ ರೈಲ್ವೆ ಟ್ರ್ಯಾಕ್ ದಾಟದ ಪೂರ ಅಪ್ಪಾಗ ಈ ಇಂಡಿಪೆಂಡೆನ್ಸ್ ಡೇಗೆ ಸ್ಪೋರ್ಟ್ಸ್ ಪೂರ ಒಂದಿತ್ತು ಅಪ್ಪಾಗ ಪೂರ ಎಂಕಲ್ಲ ಬತ್ತದು ಈ ಸ್ಪೂನುಡು ಪೂರ ಲಿಂಬೆ ಬುಳಿ ಪೂರ ದೀಪನೇಕ್ ಪೂರ ಎಂಕಲ್ಲ ಅಟೆಂಡ್ ಮಂತಂದಿತ್ತ ಪ್ರೋಗ್ರಾಮ್ ಪೂರ ಸೊ ಅಪುರ ಎಂಕ್ಲ ನೆನಪುಂಡು ಆದರ್ಶ ಮಿತ್ರ ಮಂಡಳಿ ಕೊಲ್ಲೆ ಬಂಡಾಗ ಈ ಯಪ್ಪ ಎಂಕ್ಲ ಎಲ್ಲಿ ಒಪ್ಪನಾಗ ಶಾರದ ವ್ಯವಸ್ಥೆ ಒಪ್ಪನಾಗ ಆಕಳ ಮಕ್ಕಳ ಟ್ರಕ್ ಪೂರ ಒಪ್ಪನಾಗ ಎಂಗ್ಲು ಬರೋಂದಿತ್ತ ತೂಯನಿತ್ತ ಅಂಚನೆ ಯಾನಿ ತುಯ್ಯೈತೆ 50 ವರ್ಷದ ಇದು ಎಲ್ಲೆಡಿ ತುಯ್ಯ ದೇಪಂಡ ಈತು 5 ವರ್ಷಡ್ ಅಕ್ಲ ಮಂತಿನ ಸಾಧನೆ ರಿಯಲಿ ಗ್ರೇಟ್ ಪನೋಳಿ ದೇಪಂಡ 5 ವರ್ಷ ಕ್ಲಬ್ ಕಟ್ಟದು ಇತ್ತೆಲ್ಲ ಸಂಘಟನೆ ಉಂಡು ಬಂಡಂಡ ಅವು ಆತ್ ಈಸಿ ಇಜ್ಜಿಂದ ನಾನು ಪರೊಂದಿಲ್ಲ ಈ ವೇದಿಕೆ ದೇಪಂಡ ಇತ್ತ ಪೂರ ಕ್ಲಬ್ಗಳ 10 ವರ್ಷ 5 ವರ್ಷ ಇತ್ತ ಪೂರ ಫ್ರೆಂಡ್ಸ್ನ ಪೂರ ದುಬೈ ಪೂರ ಪೋಯ್ ಬಂಡ ಕ್ಲಬ್ ಕಡೆಗೆ ಬಂದ ಒಂದು ಹಂಚಿನ ಕ್ಲಬ್ ಏತಾ ಕ್ಲಬ್ ಬಂದ ಆತಂಡು ಆಂಡ ಈ ಕ್ಲಬ್ನು ಎಲ್ಲ 5 ವರ್ಷನೆಲ್ಲ ಕಂಟಿನ್ಯೂ ಮಂತೆ ಬಂಡ ಇಂದು ಆತ ಎಲ್ಲಿ ಸಾಧನೆ ಹತ್ತು ಬಂತು ಆದರ್ಶ ಮಿತ್ರ ಮಂಡಳಿಗೆ ಅಂಚನೆ ಆದರ್ಶ ಮಿತ್ರ ಮಂಡಳಿಗೆ ನಾನು ಪನ್ಪಣತೆ ಯಾಕಂದರೆ ಒಟ್ಟಿಗೆ ಸೇರಿದಂಜಿ ಸಂಘಟನೆ ಮನುಷ್ಯಗೆ ಗ್ಯಾರಂಟಿ ಇಜ್ಜಿ ಇನ್ನು ಯಾನಿತ್ತಿನ ಎಲ್ಲ ಯಾನ ಇಜ್ಜೆ ಅಂತ ಕರ್ಜಿ ಎಂಕ ಇನಿ ದಾದ ಮಂತ ಅವು ಮಾತ್ರ ಎಂಕ್ಲಿಗೆ ಒರಿಯುಂಡು ಎಲ್ಲ ದಾದಂತ ವಿಷಯ ಗೊತ್ತು ಪೂಜಿ ಬಂಡ ಅಂಚನೆ ಆದರ್ಶ ಮಿತ್ರ ಮಂಡಳಿ ಮಂತಿನ ಪ್ರೋಗ್ರಾಮು ಅಕಲ್ ಮಂತಿನ ಸಾಧನೆ ಎಂಕ್ಲನ ಜೋಕ್ಲು ಉಪ್ಪುನಗಳ ಅಕಲ್ನ ಕ್ಲಬ್ದ ನೆನಪು ಉಪ್ಪುನ ಬಂದು ಈ ವೇದಿಕೆ ಬಂದು ಎಂಕ್ ರಡ್ಡು ಪಾತ್ರ ಕೊನೆ ಮಂಡಲ ಅಂಚನೆ ಆದರ್ಶ ಮಿತ್ರ ಮಂಡಳಿ ಎನ್ನಡದಿ ದಾದ ಅವಡು ಖಂಡಿತ ಅದು ಈ ವೇದಿಕೆ ಖಂಡಿತ ಅದು ಎಂಕ್ಲು ಕೊರಪೆ ಬಂದು ಈ ವೇದಿಕೆ ಬಂದು ರಡ್ಡು ಪಾತ್ರ ಕೊನೆ ಧನ್ಯವಾದ ಬಂದು ಜೈ ಹಿಂದ್ ಜೈ ಕರ್ನಾಟಕ ಇಕ್ಲೊಟ್ಟಿಗೆ ಉಲ್ಲೆ ಪನ್ಪರಾಚನ ಒಂಜಿ ಎಡ್ಡೆ ಪಾತೆರನು ಪಟ್ಟಣಂಚಿನ ಪ್ರಕಾಶ್ ಕುಪ್ಪಲ್ರಿಗೆ ಸೋಲ್ಮೇಲು ಅರಣ ಈ ವೇದಿಕೆರ್ದು ದುಂಬುದ ಕಾರ್ಯನಿಮಿತ್ತವಾದ ಚಂಡಿಕಾ ಯಾಗದ ಪೂರ್ವ ತಯಾರಿ ನಿರ್ದತ ದುಂಬುದ ಕಾಲಕ್ಕೆ ಬುರ್ದು ಕೊಡೋದಿಲ್ಲ ಎಂತ ವೇದಿಕೆ ನಮ್ಮೊಟ್ಟಿಗೂ ನಮ್ಮ ಜಿತೇಂದ್ರ ಶೆಟ್ಟಿ ತಲಪಾಡಿ ಗೊತ್ತುಳ್ಳೇರು ಭೀಮಲಕ್ಷ್ಮಿ ಚಿಟ್ಸ್ ಪ್ರೈವೇಟ್ಸ್ ಲಿಮಿಟೆಡ್ ಮಂಗಳೂರು ಒಂಜಿ ಆಡಳಿತ ನಿರ್ದೇಶಕರ ಅದಪ್ಪು ಆಂಡ 6 ರಾಜಕೀಯವಾದ ಅದಪ್ಪು ಶಕ್ತಿ ಭಾರತಿ ವ್ಯಾಯಾಮ ಶಾಲದ ಮೂಲಕ ಕ್ರೀಡಾಕಾರಿ ಅದಪ್ಪು ಬೇತೆ ಬೇತೆ ಮರ್ಗಿಲ್ ತನ್ನ ಯೌವನದ ಒಂಜಿ ಎಂಚಿನ ಉಂಡ ಸ್ವಾಮಿ ವಿವೇಕಾನಂದರ ಪನ್ಲಕ ಯೌವನದ ಒಂಜಿ ಸಮಯನ ಸಮಾಜಕ್ಕೆ ಒಂಜಿ ಕೊರ್ಪುನಂಚಿನ ಕೆಲಸ ಜಿತೇಂದ್ರ ಶೆಟ್ಟಿ ಮಲ್ತೊಂದುಲ್ಲೆರು ಆದರ್ಶ ಮಿತ್ರ ಮಂಡಲದ ಮುಖ್ಯ ಭಿನ್ನ ಸ್ಥಾನಡ್ ಸೀಮೆದ ಒಡೆ ಸೋಮನತಾಗ್ ಅಡ್ಡಬುರೊಂದು ಆದರ್ಶ ಮಿತ್ರ ಮಂಡಳಿದ 5ನೇ ವರ್ಷದ ಕಾರ್ಯಕ್ರಮದ ಸಭಾ ವೇದಿಕೆಡು ಪುನಃ ಮಾತ ಗಣ್ಯರಿಗೆ ಕಾರ್ಯಕ್ರಮನು ಉದ್ಘಾಟನೆ ಮಲ್ತನ ಸಭಾಧ್ಯಕ್ಷತೆ ವಹಿಸೋ ನಂಚಿನ ಮಾತ ಗಣ್ಯರಿಗಳ ತರತಗ್ಗದ ನಮಸ್ಕಾರ ಪನೊಂದು ಒಂಜಿ ಸಂಸ್ಥೆ ಎಂಚ ಬುಳೆವೋಡು ಪಂಡ ಐಕೊಂಜಿ ಮಾದರಿ ಅದು ಉದಾಹರಣೆ ಅದು ಬುಳೆನಂಚಿನ ಸಂಸ್ಥೆ ಆದರ್ಶ ಮಿತ್ರ ಮಂಡಳಿ ಹಿಂದೂ ಸಮಾಜದ ಒಂಜಿ ಸಂಸ್ಕಾರ ಕೇಂದ್ರವಾದ ಒಂಜಾತ್ ಜವಣೆರನು ಸಮಾಜದ ಸುವ್ಯವಸ್ಥೆದ ಆರೋಗ್ಯಕರ ಸಮಾಜ ನಿರ್ಮಾಣದ ಕೆಲಸಕ್ಕೂ ತೊಡಗಿಸುವಂಚಿನ ಕೆಲಸವನ್ನು ಆದರ್ಶ ಮಿತ್ರ ಮಂಡಳಿ ನಿರಂತರ ಮಲ್ತೊಂದುಂಡು ಪಣಿಯರ ಇಂಕ ಬಾರಿ ಹೆಮ್ಮೆ ಒಂದುಂಡು ಅವತ್ತಂದೆ ಕೊಲ್ಯ ಶಾರದೆ ಪನ್ಪಣೊಂಜಿ ಮಲ್ಲ ಪ್ರತೀತಿನ ಪಡೆಯನಂಚಿನ ಶಾರದೋತ್ಸವ ಆಪನೊಂಜಿ ಕಾರ್ಯಕ್ರಮದ ಬೆನ್ನೆಲು ಬಾದಿತ್ತಿನ ಈ ಸಂಸ್ಥೆ ಅಂದ ಪಣಿಯರ್ಲ ನಂಗೆ ಬಾರಿ ಹೆಮ್ಮೆ ಉಂಡು ಒಂಜಿ ಸಂಸ್ಥೆ 5 ವರ್ಷ ನಡೀತದೆ 5ನೇ ವರ್ಷದ ಕಾರ್ಯಕ್ರಮ ಇಡೀ ಸಮಾಜ ತೂಪಲೆಕ ಮಲ್ಪೋಡು ಆವೋಡು ಒಂದು ಇತ್ತಂಡ ಎಂಕ ಭಾರಿ ಗೌರವ ಭಾರಿ ಪ್ರೀತಿದ ನಿರಂತರ ನಂಗೆ ಸಂಪರ್ಕ ಕೊಡುಪುನಂಚಿನ ಮಸ್ತ್ ನಿಸ್ವಾರ್ಥ ವಾಯ್ನಂಚಿನ ಜವಣೇರು ಈ ಸಂಸ್ಥೆದ ಬೆನ್ನೆಲು ಬಾದುಳ್ಳೇರು ಪಣಿಯರ ಇಂಕ ಭಾರಿ ಹೆಮ್ಮೆ ಅವನು ಬಂದುಲೆ ಒಂಜಿ ಸಂಸ್ಥೆಯನ್ನು ಮಾದರಿಯಾದ ನಡಪವನಂಚಿನ ಸ್ವಾರ್ಥರಹಿತವಾದ ಸಮಾಜಗೊಂಜಿ ಎಡ್ಡೆ ಸಂದೇಶ ಕೊರ್ಪುನಂಚಿನ ಒಂಜಿ ಕಾರ್ಯಕ್ರಮ
ಶಾರದೋತ್ಸವದ ಮೂಲಕ ಒಪ್ಪು ಆದರ್ಶ ಮಿತ್ರ ಮಂಡಳಿದ ಮೂಲಕ ಸಮಾಜಕ್ಕೂ ತಿಕ್ಕೊಂದುಂಡು ಪನ್ಪುಣಲ್ಲ ನನಂಜಿ ಗೌರವದ ವಿಷಯ. ಎಂಕುಲ್ಲ ಸಮಾಜಡು ಸಾಮಾಜಿಕರಾದ ಮಸ್ತ್ ಸಂಘ ಸಂಸ್ಥೆದೊಟ್ಟಿಗೆ ತಾನು ತಾನು ಜೋಡಿಸೊಂದುಲ್ಲ. ನಮ್ಮಲ ಒಂಜಿ ಸಂಸ್ಥೆ ಸಮಾಜಕ್ಕೂ ಅರ್ಪಣೆಯರೆ ಕೆಲವೇ ತಿಂಗಳು ಬಾಕಿ ಆತಂಡಿ ಖಂಡಿತವಾದ ಯಾನ್ ಮೀಟಿಂಗ್ ಸಭೆಯನಗ ಪಾತೆರ್ನಗ ಈ ಸಂಸ್ಥೆದ ಬಗ್ಗೆಲ್ಲ ಯಾನ್ ಪನ್ಪೆ ದಾಯಪಂಡ ಮೊಣನ್ನ ನಿಖಿಲ್ ಮನ್ಪುಣ ರೀತಿ ನಿಖಿಲ್ ವ್ಯವಸ್ಥೆನ ಕಟ್ಟಿನ ರೀತಿ ನೆತ್ತ ಪಿರೌಡು ನಿಖಿಲ್ನ ಶಕ್ತಿ ನಿಸ್ವಾರ್ಥವಾಯಿನ ಕೆಲಸ ಸಂಘ ಸಂಸ್ಥೆ ಬುಳೆ ಒಡ್ಡ ಈ ಒಂಜಿ ಪದತ್ತ ಭಾರಿ ಅಗತ್ಯ ಉಂಟು. ನಿಸ್ವಾರ್ಥವಾದ ಸಮಾಜ ಸೇವೆದ ಕೆಲಸ ಮಲ್ಪಡು. ಸ್ವಾರ್ಥ ಪ್ರತಿ ಒರಿಯಗಲ ಉಂಡು, ನಿಕ್ಲಿಗಲ ಉಂಡು, ನೆಟ್ಟುಕುಳ್ನ ಇಂಕ್ಲಿಗೆ ಮಾತ ಉಂಡು. ಅಂಡ್ ಅವು ಸ್ವಾರ್ಥ ಎಂಚೊಪ್ಪೊಡು ಪಂಡ ಬೊಕ್ಕರಿನ ತೊಂದರೆಡ ನಂಗೆ ಸ್ವಾರ್ಥ ಬಳ್ಳಿ ಖಂಡಿತವಾದ ಈ ಸಂಸ್ಥೆನ ಕಟ್ಟಿದ ಈ ಸಂಸ್ಥೆನ ಬುಳೆ ಪಯಣಿಂಚ ಮಸ್ತ್ ಜನ ಉಳ್ಳೇರು. ವಿಶ್ವಣ್ಣೆ ಉಳ್ಳೇರು, ರಾಜೇಶ್ ಉಳ್ಳೇರು, ಮಸ್ತ್ ಜನ ನಿಖಿಲ್ ಉಳ್ಳಾರೆ. ಹೆಂಗೆ ಗೊತ್ತು ನಿಂಗೆ ಮಸ್ತ್ ಪರಿಚಯದಕ್ಕೆ ಅಪ್ಪಗ ಸ್ವಾರ್ಥ ಹೋಗ್ಕೆಂಡ ಸಂಸ್ಥೆದ ಅಭಿವೃದ್ಧಿ ಐಟ್ ತನನ ತಾನು ವಾರೀತಿ ಬೆಳಗೌಡು ಪಂಡ ಅವಳು ಕೆಲಸ ಮಲ್ತದ್ದು ನಮ್ಮನ್ನು 10 ಜನ ಗುರುತಿಸ ಎರಡ ಅವು ಖಂಡಿತ ನಮ್ಮ ಸ್ವಾರ್ಥ ಅಪ್ಪಜಿ ನಮ್ಮ ಸ್ವಾರ್ಥ ಸಂಸ್ಥೆನ ಬುಳೆ ಪಾವಣ ಸಂಸ್ಥೆ ಬುಳೆನಾಗ ನಂಗೆ ಗೌರವ ತಿಕ್ಕುಣ ಅವು ಸಹಜವಾದ ತಿಕ್ಕುಣ ರೀತಿ ಎಂಕುಳು ಸಮಾಜೋಡು ಐನು ಮಲ್ಪುವ ನಂಗೆ ಮಾದರಿಯಾದ ಈ ಸಂಸ್ಥೆ ಪನ್ಪುಡು ಪನ್ಪರೆ ಪಣಿಯರಿಂಗೆ ಹೆಮ್ಮೆ ಒಂದು ದಯಪಂಡ ಮಸ್ತ್ ಜವಣೇರ್ನ ಒಂಜಿ ಮೂಳು ಶಕ್ತಿ ಉಂಟು. ಸಂಘದ ಓವು ಕೆಲಸ ಆಪುಣ್ಣ ಮುಲ್ತು ಪ್ರಾರಂಭ ಆಪುಣ ಒಂದು ಶಕ್ತಿ ಕೇಂದ್ರ, ಹಿಂದೂ ಸಮಾಜದ ಶಕ್ತಿ ಕೇಂದ್ರ ಅದು. ಸತೀಶ್ ಕುಂಪಲ ಪಾತೆರ್ನ ಪಂಡೇರು ಇಂಕ್ಲಿಗೆ ಮಾತೆರೆಗಳ ಒಂಜಿ ಆಧಾರ ಸ್ತಂಭ ಏನಂಚಿನ ಜಾಗ ಮೂಲು ಅಂಚಂಚಿನ ಕೆಲಸ ಆವಂತುಂಡು ಖಂಡಿತವಾದ ಇಂದು ಹಿಂದೂ ಸಮಾಜದ ಶಕ್ತಿ ಕೇಂದ್ರ. ನೆತ್ತ ಪಿರೌಡು ಭಾರಿ ಮಲ್ಲ ಶಕ್ತಿ ಉಂಡು. ಈ ಶಕ್ತಿದ ಪಿರೌಡು ಎಂಕುಲ್ಲ ಉಳ್ಳ ಒಂದು ಎಂಕಲ್ನ ಹೆಮ್ಮೆ, ಒಂದು ಎಂಕಲ ಹೆಮ್ಮೆದ ಜಾಗೆ, ಎಂಕಲ್ನ ಗೌರವದ ಜಾಗೆ. ಅಂಚಾದ ಎಂಕುಲು ಒರ್ಮರೆ 10 ಗಂಟೆ ಉಂಟಲ್ಲ ಕುಳ್ಳುದ ದಯಪಂಡಂದು ಎಂಕಲ್ನಾದ ಬಂಡಿ ಒಕ್ಕ ಲಕ್ಕದ ಪೋಯರುಂಡ ಸಾಧ್ಯನೇ ಹೆಚ್ಚು. ಸೊ ಆ ದೃಷ್ಟಿಡು ನಿರಂತರ ನಡಪೋಡು ದಾಯಪಂಡ ನನಂಜಿ ಸಂಸ್ಥೆ ನಿಕ್ಲೆನ್ ತೂ ಓಡತ್ತಾ ಪ್ರವೀಣನ ನನಂಜಿ ಸಂಸ್ಥೆ ನಿಕ್ಲೆನ್ ತೂ ಓಡು ತೂದಾಕಲು ಕಲ್ಪೇರಿ ಎಂಕ್ಲೊಂಜಿ ಮೂಲು ಗಟ್ಟಿ ಹಾಲ್ಡ್ ಒಂಜಿ ಕ್ರೀಡಾಕೂಟ ಮಂತ ಒಂಜಿ ಸ್ಟೇಟ್ ಲೆವೆಲ್ ಇವೆಂಟ್ ಮಂತ ಅವು ಆ ಮಟ್ಟಕ್ಕೆ ಆತನಂದು ಪಂಡ ಎಂಕ್ಲೆಗೆ ನಂಬರ್ ಆತಿಸಿ ದಯಪಂಡ ಯಾನಿತೆ ಓವು ಪಂಡೆನ ಎಂಕ್ಲೈನ ಅಳವಡಿಸಿದವಳು ಎಂಕ್ಲು ವೈಯಕ್ತಿಕ ಲಾಭ ವೈಯಕ್ತಿಕ ಹಿತಾಸಕ್ತಿನ ಓಳ್ಳದೀತಿಜ ನಮ್ಮ ಮಂತನ ಕಾರ್ಯಕ್ರಮ ಯಶಸ್ವಿ ಅವಡು ನಮ್ಮ ಸಂಸ್ಥೆಗೆ ಗೌರವ ತಿಕ್ಕೊಡು ಪಂಡಿಟ್ಟು ಸನ್ಮಾನ್ಯ ದಿವಂಗತ ಶೇಖರ್ ಬಂಗೇರನ ಎಂಕಲ ಮಾಸ್ಟರ್ ಆರ್ನ ಪುದರ್ಡು ಆರ್ನ ವೇದಿಕೆ ಎಂಕ್ಲೋಜ್ ಮಲ್ಲ ಕ್ರೀಡಾಕೂಟ ಮಲ್ತ ಆತ ಯಶಸ್ವಿ ಆತನ ದಾಯಪಂಡ ಯಾನ ಯಶಸ್ವಿ ದಾಯ ಎಂದು ಪನ್ಪೆ ಪಂಡ ಎಂಕಲ್ನ ಕಾರ್ಯಕ್ರಮವನ್ನು ಪಣಿರ ಪಣ್ಯತ್ತಿ ಇಂಚಿನ ಸಂಘ ಸಂಸ್ಥೆದ ಪ್ರೇರಣೆಡು ಆ ಕಾರ್ಯಕ್ರಮ ಯಶಸ್ವಿ ಆನಂದ ಪನ್ಪೆ. ಈ ಸಂಘ ಸಂಸ್ಥೆ ಮಲ್ತಿನ ಕೆಲಸಲು ಸಮಾಜಮುಖಿಯಾದ ಸಮಾಜಕ್ಕೂ ತನ್ನ ತಾನು ತೊಡಗಿಸಿನ ರೀತಿ ಕೊಲ್ಯ ಶಾರದೋತ್ಸವ ಆಪಣಂಚಿನ ಒಂಜಿ ಪೊರ್ಲು ಆ ವಿಜೃಂಭಣೆ ಆ ನೀತಿ ರೀತಿ ನಿಘಂಟು ನಿಷ್ಠೆ ಅವು ನನ್ನೂರೇಗ ಮಾದರಿ ಆಪಣು ಪೂರಕ ಆಪಣು. ನಮ್ಮ ಜೀವನ ನಮ್ಮ ಎಂಚ ಬದುಕೋಡಿಗೆ ಪಂಡ ನಮ್ಮ ಜೋಕ್ಲೆಗೆ ಭೂಮಿಲ FDಲ ಮಲ್ತು ಬದುಕುನತ್ತಿಗೆ ನಮ್ಮ ಜೋಕ್ಲೆಗೆ ನಮ್ಮ ಮಂತನ ಪುಣ್ಯನು ಕೊರಡಿಗೆ ನಮ್ಮ ಮಂತನ ಪುಣ್ಯ ಅವು ಹಾಕ್ಲೆಗೆ FD ಅದು ತಿಕ್ಕೊಡು ಅವೇ ರೀತಿ ನಮ್ಮ ಪುಣ್ಯ ಮಂತಿನ ಜೋಕ್ಲೆಗೆ FD ಹೋಲ್ ತಿಕ್ಕೊಂಡು ಏತೇತು ಭೂಮಿ ಬದುಕಿತ್ನ ಅಪ್ಪಮ್ಮನ ಜೋಕುಲು ಸಮಾಜ ಗಡ್ಡೆ ಕೆಲಸ ಕೊರ್ತುಜೇರು ಅವೇ ನ್ಯಾಯ ಧರ್ಮ ನೀತಿ ನಿಘಂಟಿನ ಬದುಕನಕ್ಲ ಜೋಕುಲು ಸಮಾಜಗೂ ಆದರ್ಶರಾದ ಬದುಕದೇರು ಪಣ್ಪಣ ಎತ್ತೋ ಉದಾಹರಣೆಯನ್ನು ತೂತ ಸಾಮಾಜಿಕ ಜೀವನಡು ಸ್ವಾರ್ಥರಹಿತವಾದ ಕೆಲಸ ಮಲ್ಪೋಡು ಪಂಡದ ಎಂಕುಲು ಸಮಾಜೋಡು ಮಸ್ತ್ ಜವಾಬ್ದಾರಿನ ದೆತ್ತೊಂದ ಇನ್ನು ಮಲ್ಪ ಆ ನಿಘಂಟು ಆ ನಿಷ್ಠೆನ ಎಂಕುಲು ಅಳವಡಿಸಿದ ಅಂಚಾದುಪ್ಪುನಗ ಎಂಕ್ಲೆಗೆ ಈ ವ್ಯವಸ್ಥೆ ಈ ಮುಕುಲ್ನ ರೀತಿ ನೀತಿ ಎಂಕ್ಲೆ ಭಾರಿ ಇಷ್ಟ ಆಪುಂಡು ಎಂಕ್ಲೆಗೆ ಆ ಸಂಬಂಧ ಇಟ್ಟು ಕೂಡುದು ಬರ್ಪುಂಡು ದಯಪಂಡ ನಮ್ಮ ಚಿಂತನೆ ಆದರ್ಶ ಮಿತ್ರ ಮಂಡಳಿ ಮನ್ಪುಣ ಕೆಲಸಲ ಒಂಜೇ ಲೆಕ್ಕ ಇತ್ತಿನಿದ್ದವರ ನಂಗೆ ಅವು ಇಷ್ಟ ಆಪುಂಡು ಅಂಚಾದುಪ್ಪುನಗ ಪಾತೆರ್ರೆ ಪೊಂಡ ಈ ಸಂಸ್ಥೆದ ಬಗ್ಗೆ ಎತ್ತಲ ಪಾತೆರೊಳಿ ದಯಪಂಡ ಆತ ವಿಚಾರಗಳು ಉಂಡು ಆತನಿಗೆಲ್ಲ ಸಚ್ಚಿಂತನೆ ಸಮಾಜಕ್ಕೂ ತಿಕ್ಕದುಂಡು ಒಂಜಿ ಶಕ್ತಿ ಕೇಂದ್ರವಾದ ಬುಳೆದುಂಡು ಸಂಘದ ಕಾರ್ಯಕ್ರಮ ಆಪುಂಡು ಸಂಘದ ಕೆಲಸ ಆಪುಂಡು ಸಂಘದ ಶಕ್ತಿಯೇ ನಮ್ಮ ದೇಶ ಬೆಳಗುನ ಶಕ್ತಿ. ಆ ದೃಷ್ಟಿಡು ನಿಖಿಲ್ನ ಈ ಕೆಲಸ ನನ್ನವರಿಗೆ ಮಾದರಿಯಾದ ನಿರಂತರ ಸಮಾಜಕ್ಕೂ ಬೊಲ್ಪಾದ
ಉಳ್ಳಾಲ ತಾಲೂಕುಡು ಒಂಜಿ ಹಿಂದೂ ಶಕ್ತಿ ಕೇಂದ್ರ ಅದು ನಮ್ಮ ಶಾರದೋತ್ಸವದ ನಮ್ಮ ಸಂಸ್ಥೆಲ ಆದರ್ಶ ಮಿತ್ರ ಮಂಡಳಿನ ನಡಪಡು ಒಂಜಾತಿ ಎಡ್ಡೆ ಜವಣರನ್ನು ಸಮಾಜವು ಕೊರಡು ಸಮಾಜೋಡು ಇಂಚಿನ ನನಂಜಿ ಕಡೆ ಪೋದಲ ಎಡ್ಡೆ ಕೆಲಸ ಮಲ್ಪನಂಚಿನ ಶಕ್ತಿ ಅಕ್ಲಿಗಳ ದೇವರ ಕೊರಡು ಪಂಡ ಪಾತ್ರದೊಟ್ಟಿಗೆ ಈ ಸಂಸ್ಥೆಗೆ ಉತ್ತರೋತ್ತರ ಅಭಿವೃದ್ಧಿನ ಬಯಸದು ಎನ್ನ ರಡ್ಡು ಪಾತ್ರ ಅಂತವೆ. ಧನ್ಯವಾದ. ಈ ಪೊರ್ತುಡು ನಮ್ಮ ಆದರ್ಶ ಮಿತ್ರ ಮಂಡಳಿ ಅದಪ್ಪು ತಾನು ಮಲ್ತನಚ್ಚಿನ ಕೆಲಸ ಕಾರ್ಯದ ಬಗ್ಗೆ ಒಂಜಿ ಮೆಲ್ಕು ರಚನ ಕೆಲಸದ ಪಾತ್ರವನ್ನು ಕೊರಚನ ನಮ್ಮ ಜಿತೇಂದ್ರ ಶೆಟ್ಟಿ ತಲಪಾಡಿ ಗುಟ್ಟು ಮೇರೆಗೆ ಸುಲ್ಬೆಲು ಗಡಿಯಾರ ಹಾಲನಗ ಸರಿ ಮನ್ಪುನಕ್ಲು ತಿಕ್ಕುವರಿಗೆ ಅಂಡ ಸಮಯ ಹಾಲನಗ ಏರ್ಲ ಸರಿ ಮನ್ಪುನಕ್ಲು ಇಜ್ಜೇರಿಗೆ ಸಮಯ ಹಾಲನಗ ಸರಿ ಮನ್ಪುಂಡು ಏರು ಕೇಂಡ ಅವು ಹಿರಿಯಾಕುಲಿಗೆ ಇಂಚಿತಿ ಹಿರಿಯಾಕುಲು ಕಟ್ಟನಂಚಿನ ಸಂಸ್ಥೆನೇ ಆದರ್ಶ ಮಿತ್ರ ಮಂಡಳಿ. ಈ ಹೊರತು ನಮ್ಮ ಆದರ್ಶ ಮಿತ್ರ ಮಂಡಳಿದ ಬಂಗಾರದ ಪರ್ವದ ಕಾರ್ಯಕ್ರಮ ಕಂಬಲದ ಯಜಮಾನರ ಕಂಬಲಕೂಟದ ಯಜಮಾನರ ನಮ್ಮ ಒಟ್ಟುಗುರು ಅವು ಏರ್ಕೆಂಡ ಸಂತೋಷ್ ಕುಮಾರ್ ರೈ ಬೋಳಿಯಾರ್ ಈ ನಮ್ಮ ಮೈಸೂರು ಎಲೆಕ್ಟ್ರಿಕಲ್ಸ್ ಲಿಮಿಟೆಡ್ ಮಾಜಿ ಅಧ್ಯಕ್ಷರು ಈ ಭಾಗದ ಜನನಾಯಕರು ಆದುಪ್ಪು ನಚ್ಚಿನ ಸಂತೋಷ್ ಕುಮಾರ್ ರೈ ಬೋಳಿಯಾರ್ ತನ್ನ ಅಭಿಪ್ರಾಯದ ಪಾತ್ರವನ್ನು ಕೋರ್ಡು ಪಡೆದು ಒಂಜಿ ವಿಶೇಷವಾದ ಕಾರ್ಯಕ್ರಮ. ಪ್ರಥಮವಾದ ಮಾಗನದ ದೇವರಾಯನ ಸೋಮನಾಥ ದೇವರನ ಚರಣ ಪಾದ ಕಮಲಾರವಿಂದ ಗಡ್ಡ ಬೂರೊಂದು ಮಾತ ಪರಿವಾರ ದೇವಲ್ಲ ಈ ಪೊರ್ತು ನೆನೆತೊಂದು ಆದರ್ಶ ಮಿತ್ರ ಮಂಡಳಿ ಕೊಲ್ಯ ನೆತ್ತ ಕಾರ್ಯಕ್ರಮದ ಬಗ್ಗೆ ಕೆಲವು ಜನ ಭಾರಿ ಶೋಕುಡು ಭಾರಿ ಪೊರ್ಲುಡು ವರ್ಣ ರಂಜಿತವಾದ ಪಾತೆರಿಯರು ವೇದಿಕೆಡು ಒರಿಯರ್ದು ಒರಿ ಘಟಾನುಘಾಟಿ ನಾಯಕರುಳ್ಳರು ಮಾತೆರೆಗಳ ಒಂಜೇ ನೆಟ್ಟು ನಮಸ್ಕಾರ ಮಂತೊಂದು ದಾದ ಪಣ್ಣನ ನಾನು ಬಲೆ ತೆಲಿಪಲೆ ಪನ್ಪುಣಂಜಿ ಭಾರಿ ಶೋಕದ ಕಾರ್ಯಕ್ರಮ ಇತ್ತು ನೆಡ್ದವರ ಎಂಕ್ಲನ ಭಾಷಣಕ್ಕೇನಾರ ನೂದಕ್ಕೆ ನೂದು ನಿಕ್ಲು ಬೈದಿನತ್ತು ಆ ಕಾರ್ಯಕ್ರಮ ತೀರ ಬೈದಿನ ಅಂಚಾದ ಯಾನ್ ದಿಂಜ ಪಾತೆರರು ಪೋಪುಚ್ಚಿ ಆದರ್ಶ ಮಿತ್ರ ಮಂಡಳಿದ ಮ್ಯಾನೇಜ್ಮೆಂಟ್ ಅಧ್ಯಕ್ಷರು ಪದಾಧಿಕಾರಿ ಬಂಧುಲೇರ ಬಗ್ಗೆ ರಡ್ಡು ಪಾತೆರಡಪ್ಪ ಒಂಜಿ ಅಕ್ಲನ ದುಂಬು ಮಂತದ ನಂಚಿನ ಎಡ್ಡೆಡ್ಡ ಕೆಲಸಲು ಪಾಪದಕ್ಲಿಗೆ ಇಲ್ಲಿ ಕಟ್ಟು ಕೊಡ್ತೇರೆ ಪಾಪದ ವಿದ್ಯಾರ್ಥಿಗಳಿಗೆ ಕಷ್ಟ ಅನಗ ಪತ್ತಪ್ಪೆ ಜೋಕುಳು ಒಂಜಾದು ಒಟ್ಟಾದು ಗುಟ್ಟುಡು ಅಕ್ಲಿಗೆ ಸಹಾಯ ಮಾಡ್ತಿದ್ದಾರೆ. ಹಲವಾರು ಜನ ಆರೋಗ್ಯ ಹಾಲಾದ ಆಸ್ಪತ್ರೆಗೆ ಅಡ್ಮಿಟ್ ಆದ ಡಿಸ್ಚಾರ್ಜ್ ಆದ ಕಾಸಿಜ್ಜಿಂದ ಆನಗ ಏರಡೆಲ ಪನಂದ ತಾನು ಬೆಂತನಂಚಿನ ಒಂದಂತೆ ಕಾಸಿನ ಒಟ್ಟು ಮಂತ್ ಡಿಸ್ಚಾರ್ಜ್ ಮಂತದ ನಂಚಿನ ಹಲವು ನಿದರ್ಶನಗಳುಳ್ಳ ಏತ ಇಲ್ಲಿ ಬರ್ಸದ ಪೊರ್ತು ಮಾಡಿపోతుందನ ಮಾಡದಿತ್ತದೆ ಪಿರ ರಿಪೇರಿ ಮಂತದ ಆಗ್ಲೇ ಕುಲ್ಲದ ನಂಚಿನ ವ್ಯವಸ್ಥೆ ಪಾಪದ ಪೊಂಜೋಗ್ಲೆಗೆ ಮದಿಮೆಯನಾಗ ಅಪ್ಪ ಅಮ್ಮಗೆ ಸಂಕಟದ ಸಮಯಡು ಆರ್ಥಿಕವಾದ ಸಹಾಯ ಮಂತದ ನಂಚ ಹಲವು ಕ್ರೀಡಾಪಟುಲೇನ ಇಂಚಿನ ವೇದಿಕೆ ಕೊಂಡತ್ತದೆ ಅಕ್ಲೆಗೆ ಧೈರ್ಯ ಕೊಡ್ದು ರಾಜ್ಯ ರಾಷ್ಟ್ರ ಮಟ್ಟಡು ಎತ್ತು ನಂಚಿನ ಬೇಲೆ ನಾನಾತ್ ಬೇಲೆ ಮಂತೇರಿ ಪನ್ನೊಂದು ಪೊಂಡು ಕಾಣೆ ಮುಟ್ಟ ಪಣೋಲಿ ಐದಲ ಮಲ್ಲ ವಿಶೇಷತೆ ದಾದ ಪನ್ನದ 5ನೇ ವರ್ಷದ ಕಾರ್ಯಕ್ರಮ ಭಾರೀ ಪೊರ್ಲುದ ಕಾರ್ಯಕ್ರಮ ಅವಡು ಪನ್ನದೆ ರಾಜೇಶ್ ಅನ್ಯಾದಿಪ್ಪು ನಮ್ಮ ಮೋಹನ್ ಅನ್ಯಾದಿಪ್ಪು ಮಣ್ಣು ಅನ್ಯಾದಿಪ್ಪು ಅಕ್ಲ ಇಡೀ ಟೀಮು ಪಾಪ ಅಕ್ಲು ಪಾಡ್ದ ನಂಚಿನ ಚಪ್ಪಲ್ ಕಾರ್ದ ಚಪ್ಪಲ್ ಉಂಡತ ಅವಲ ತರೆದಿಪ್ಪು ಒಂಜಿ 100 ಪೋಣು ಓಲು ಉಲ್ಲರ ಆಡೆ ಬರ್ತದೆ ಕಾಕಾಜಿ ಕೊಡ್ದು ಬರೋಡನ್ನ ಅಂದ್ ಪನ್ಪು ನಂಚಿನ ಆ ಪೊರ್ಲುದ ದೃಶ್ಯನ ತೂನಗ ಇನಿ ಏತು ಬೇಲೆ ಇತ್ತನಲ್ಲ ನಮ್ಮ ಎರಳು ಇತ್ತೆ ಕಂಬ್ಳಡ್ ಬಲಿಪನಗೆ ಎನ್ನ ಮೊಬೈಲ್ ಒಂದಿತ್ತೆ ದಾದ ಪಂಡನಂದ ಎಂಕೆ ಈ ಕಾರ್ಯಕ್ರಮ ಬರ್ತದೆ ಅಕ್ಲೆ ಒಟ್ಟಿಗೆ ಒಂಜಿ 5 ಮಿನಿಟಲ್ಲ ಸೇರಳು ಪನ್ಪುನ ಉದ್ದೇಶಗೂ ಬಾಕಿ ಕಾರ್ಯಕ್ರಮವನ್ನು ಬಿಡ್ದು ಬೈದಿನಿ ರಾಜೇಶ್ ಅಣ್ಣ ಯಾನು ಈತೇ ಪನ್ಪುನಿ ಯಾನ ಎಂಕ್ ಕೋಡೇರಿ ಪಂಡೆ ಸಂತೋಷ್ ಅಣ್ಣ ಈರಿಯೇ ಪಲ ಬೊಲ್ದು ಪ್ಯಾಂಟ್ ಕಪ್ಪು ಪ್ಯಾಂಟ್ ಬೊಲ್ದು ಅಂಗಿ ಕಪ್ಪು ಪ್ಯಾಂಟ್ ಪಾಡ್ನಿಂದ ಆಂಡ ಯಾನು ಇಡೇ ಬಂದಾಗ ಆದರ್ಶ ಮಿತ್ರ ಮಂಡಲದ ಜವನಿಯರು ಮಾತೆರ್ಲ ಬೊಲ್ದು ಅಂಗಿ ಕಪ್ಪು ಪ್ಯಾಂಟ್ ಪಾಡ್ದು ಅಕ್ಲನ ತೋಜು ನಂಚಿನ ಆ ಪೊರ್ಲು ಅಕ್ಲು ಒಂಜಾದು ಒಟ್ಟಾದು ಒಂಜಪ್ಪೆ ಜೋಕ್ಲೆ ಲೆಕ್ಕ ಜಾತಿ ಮತ ಭೇದಜ್ಜಂದ ಶ್ರೀಮಂತ ಬಡತನ ಅಂತರಜ್ಜಂದ ನಮ್ಮ ಮಾತ ಭಾರತ ಮೇಲೆ ಜೋಕ್ಲು ಬನ್ನುವ ಸಂದೇಶ ಕೊರಪು ನಂಜಿನ ಆ ದೃಶ್ಯ ಅಂತೂದಾನಾಗ ಎಂಕ್ ಅತ್ಯಂತ ಖುಷಿಯಾದ ಆದರ್ಶ ಮಿತ್ರ ಮಂಡಳಿದ ಆದರ್ಶ ಮಿತ್ರ ಮಂಡಳಿ 5 ವರ್ಷೋಡು ಬಂತ ನಂಜಿನ ಬೇಲೆ ಅವು ಸೂರ್ಯಚಂದ್ರ ಇತ್ತಿನಾತ ದಿನಲ್ಲ ನೆನೆಪು ಬರಪು ನಂಚಿನ ಬೇಲೆ ಮಂತಾರೆ ಏರೇರೇ ನಿಕ್ಲನ ಆ ಸಂಸ್ಥೆ ಬೇಲೆ ಮಂತದೆ ದೇವರನ ಪಾದ ಸೇರಿದಾರ ಆ 5ನೇ ವರ್ಷಡು ಅಕ್ಲೆಲ್ಲ ನೆನೆಪು ಮನ್ಪು ನಂಚಿನ ಆ ಪರಮ ಪವಿತ್ರವಾಯಿನ ಬೇಲೆ ಮನ್ಪೊರತ್ತ ಅವು ನಿಜವಾಯಿನ ನಿಕ್ಲೆನ ಪುಣ್ಯದ ಕೆಲಸ ಅವು ನಿಜವಾದ ಪುಣ್ಯದ ಕೆಲಸ ಅಕ್ಲೇನ್ ತೂನಾಗ ನಂಗೆ ದುಃಖ ಹಾಕೊಂಡು ಆಂಡಲ ನಮ್ಮ ನೆನೆಪು ಮನ್ಪು ನಂಜ ಕರ್ತವ್ಯ ನಿಕ್ಲು ಮನ್ಪೊರತ್ತ ಐಕೆ ನಿಜವಾದ 2011 ನಿಕ್ಲೆ ನಾನಾತ್ ಆ ವಜ್ರ ಮಹೋತ್ಸವ 5 ಬಕ್ಕ ಶತಮಾನೋತ್ಸವ ಮತ್ತು ಎಡ್ಡೆಡ್ಡೆ ಕಾರ್ಯಕ್ರಮ ಮನ್ಪುಲೆ ಸಮಾಜ ನಂಚಿನ ಎಡ್ಡೆಡ್ಡೆ
ಎಂಚ ಪ್ರತಿಭೆಲುಂಡ ಆ ಪ್ರತಿಭೆಯನ್ನು ಗುರುತಿಸದ್ದು ರಾಜ್ಯ ರಾಷ್ಟ್ರ ಮಟ್ಟ ಕಡಪುರನಂಚಿನ ಬೇಲೆ ಮನ್ಪಲೆ ನಿಕ್ಲೆ ಒಟ್ಟಿಗೆ ಯಾನು ಉಲ್ಲೆ ಪನ್ನೊಂದು ನಾನಾತಿ ಎಡ್ಡ ಸಮಾಜ ಸೇವೆದೊಟ್ಟಿಗೆ ನಿಕ್ಲೆಗೆ ದೇವರು ರಾಜಕೀಯ ಆದಿಪ್ಪು ಸಾಮಾಜಿಕ ಆದಿಪ್ಪು ಧಾರ್ಮಿಕ ಆದಿಪ್ಪು ಕ್ರೀಡೆ ಆದಿಪ್ಪು ಶೈಕ್ಷಣ ಮಾತಾ ನೆಟ್ಲ ನಿಕ್ಲೆಗೆ ದೇವರು ಅವಕಾಶ ಮಂತ್ ಕೊರಡೆ ಪನ್ನೊಂದು ಪಾತೆರ ಅವಕಾಶ ಮಂತ್ ಕೊಡ್ತಾನೆ ನಿಕ್ಲೆ ಪೂರೆರಗಲ ಯಾನು ಉಡಾಲ್ದಿಂಜಿನ ಸೊಲ್ಮೇಲೆ ಸಂದಾದ ಎನ್ನ ಪಾತೆರವಂತವೇ ಜೈ ಹಿಂದ್ ಜೈ ಕರ್ನಾಟಕ. ನಮ್ಮ ಕಾರ್ಯಕ್ರಮಕ್ಕೆ ಶುಭ ಹಾರೈಕೆದ ಮದಿಪುನು ಕೊರನಚನ ಸಂತೋಷ್ ಕುಮಾರ್ ರೈ ಬೋಳಿಯರ್ ಮೇರೆಗೆ ಸೊಲ್ಮೇಲೆ ಸಂತ ಒಂದು ನಮ್ಮನ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಒಂಜಿ ಪೆರ್ಮೆದ ಒಂಜಿ ಕಲಾವಿದೆ ನಟೆ ನಮ್ಮದು ಭೂತ ಬರೊಂದುಲ್ಲೆರು ಅವು ಏರೊಂದು ಕೇಟ JP ತುಬಿನಾಡು ಸೂಪ್ರಂ ಸೂ ಪಾಟಲ ಮೂಲಕ ಒಂಜಿ ಉದಾರ್ಥ ಪರಿರಚನೆ ನಟೆ ನಮ್ಮ JP ತುಬಿನಾಡು ಕೋಡೆಗರಗ ಕಟ್ಟೆ ಮಾರ್ಪಂತ ಚಲನಚಿತ್ರಲ ಬಿಡುಗಡೆ ಅದು ಊರೊರ್ಬಲ ದೇಶದೊರ್ಬಲ ಬಿಡುಗಡೆ ಕಟ್ಟೆ ಮಾರ್ ಚಲನಚಿತ್ರಲ ಒಂಜಿ ನಟನೆ ಮಲ್ತನಂಚಿನ ನಮ್ಮ JP ತುಮಿನಾಡು ಈ ಪೊರ್ತು ನಮ್ಮೊಟ್ಟಿಗೆ ಬಂದದ್ದು ಸೇರುವುದಿಲ್ಲರು ಅರಿನು ಪ್ರೀತಿ ಪೂರ್ವಕವಾದ ಶಾರದಾ ಆದರ್ಶ ಮಿತ್ರ ಮಂಡಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದಿಲ್ಲ. ಶಾರದಾ ಆರ್ಟ್ಸ್ ಕಲಾವಿದರು ದಯವಿಟ್ಟು ಶಾರದಾ ಅಪ್ಪನ ಜಾಗದ ಒಂಜಿ ಕಾರ್ಯಕ್ರಮ ಅಂಚಿನ ಶಾರದಾ ಆರ್ಟ್ಸ್ ಕಲಾವಿದರ ಮೂಲಕ ರಂಗಭೂಮಿಗೆ ಬತ್ತಿನಂಚಿನ JP ತುಮಿನಾಡು ಐದು ಪಕ್ಕ ಬೇತೆ ಬೇತೆ ನಾಟಕ ರಂಗಡು ಚಲನಚಿತ್ರ ರಂಗಡು ತನ್ನ ಚಾತ್ರಪುನ ಮೂಡವನ ಮೂಲಕ ಒಂಜಿ ಸೈಲೆಂಟ್ ನಟೆ ಪಂಚನ ಪುಗಾರ್ತೆ ಪಡೆಯನಂಚನ JP ತುಮನಾಡು ನಮ್ಮ ಈ ಊರುಡು ನಡಪುನಂಚನ ನಮ್ಮ ಕರಿದು ಪೋಯಿನ ಕ್ಲೆಗ್ ರಾತ್ರಿ ಉಲೈಲೆಪ್ಪುನಂಚಿನ ಬಲಸುನಂಚಿನ ಸ್ಥಿತಿಗತಿ ಎಂಚ ಇತ್ತನ್ನು ಪನ್ಪುನಂಚಿನ 30 ವರ್ಷದ ದುಮ್ಮದ ಕತೆನು ಸೂಪ್ರಂ ಸೋದ ಮೂಲಕ ಕೊರ್ನಂಚಿನ ಒಂಜಿ ಚಿಂತನದ ಒಂಜಿ ಕಲಾವಿದೆ JP ತುಮನಾಡು ಮಾತೆರ್ಲ ಮೇರೆಗೆ ತಾಟಿ ಬಿಟ್ಟದು ಈ ಚಾವಡಿಗೆ ಎದುಕೊರ್ಗ ಪಣದು ವಿನಂತಿ ಮಲ್ತಂದು ಅರೆಗೆ ಶಾಲದ ಗೌರವವನ್ನು ಸಂದೈತ ಮಲ್ಪೋಡು ಪನ್ನದು ವಿನಂತಿ ಬಲ ಅರೆಗ್ಲ ಬೊಕ್ಕ ಒಂಜಿ ನಮನ ಊರ್ದ ಒಂಜಿ ಪೆರ್ಮೆದ ಒಂಜಿ ಅಪ್ಪೆಲ್ಲದ ಮಾನದಿಗೆಲ್ಲ ನಮ್ಮ ಮಲ್ಪರಲ್ಲ ಈ ಪೊರ್ತದರಿಗೆ ಗೌರವದ ಉಗೆಲ್ಗೊಂಜಿ ಶಾಲದ ಒಟ್ಟಿಗೂ ಅರೆಗೆ ಎದುಕೊರೋದು ಬಾವ ಬಂದರ್ಗು ಬೊಕ್ಕ ಪಾಡ್ಲೆ ಅವೇ ನಲಿಪೇರಾರು ಬೊಕ್ಕ ಬಾವ ಬಂದರ್ಗೆ ಸುಳ್ಮೇಲು ಈ ಕುರಿತು ನಮ್ಮೊಟ್ಟಿಗೂ ನಮ್ಮ ಹರೀಶ್ ಕುಮಾರ್ ಕೊಲ್ಯ ಬೆಂಗಳೂರಲ್ಲಿ ಆರು ತನ್ನ ಪಾತೆರನ್ನು ಮನಸ್ಸನ್ನೇ ಶುಭಾರೈಕೆ ಮಲ್ತೊಂದುಲ್ಲೇರು ಅಂಚನೆ ಈ ವೇದಿಕೆ ನಮ್ಮೊಟ್ಟಿಗೂ ಭಾರತೀಯ ಜನತಾ ಪಾರ್ಟಿ ಮಂಗಳೂರು ಮಂಡಲದ ಗುರು ಕಾರ್ಯಚನ ಈ ನಮ್ಮ ಶಾರದಾ ಮಹೋತ್ಸವದ ಆದರ್ಶ ಮಿತ್ರ ಮಂಡಲದ ಪೆರ್ಮೆದ ಸದಸ್ಯರ್ಲಾದ ಪುನಂಚನ ಜಗದೀಶ್ ಆಳ್ವ ಕುಯತ್ ಬೈಲುಲ್ಲೇರು ಆರು ತನ್ನ ಶುಭ ನುಡಿ ಕೊರುಡು ಪಡೆದು ಭಿನ್ನೈತು ಮತ್ತದು ಮಹಾಗಣಪತಿ ದೇವರನ್ನೇ ನೆನೆತಂದು ಮಗಣದ ಆರಾಧ್ಯ ದೇವರಾಯನ ಸೋಮನಾಥ ದೇವರಿಗೆ ಅಡ್ಡಬೂರ್ದು ಅಂಚೆನೆ ಕ್ಷೇತ್ರೋಡು ಆರಾಧನೆ ಮಲ್ತೊಂದು ಬತ್ತಾನಂಚಿನ ಅಪ್ಪೆ ಶಾರದಾ ಮಾತೆಗೆ ಕೈ ಮುಗ್ಗಿದು ವೇದಿಕೆಡಿತ್ತಿನ ಗಣ್ಯರ ವೇದಿಕೆದ ಎದುರು ಆಸೀನರಾದಿತ್ತಿನ ಸಜ್ಜನ ಬಂಧುಲೆ ಶ್ರದ್ಧೆದ ಅಪ್ಪೆಲ್ಲೆ ಜೋಕುಲೆ ಬಾರಿ ಪುರ್ಲುದ ಕಾರ್ಯಕ್ರಮ ಆದರ್ಶ ಯುವಕ ಮಂಡಲ ಪನ್ಪನ ಒಂಜಿ ಸಂಸ್ಥೆ ತನ್ನ 5 ವರ್ಷವನ್ನು ಪೂರೈಸದು ಇನಿ ಮೂಜಿ ದಿನೊಟ್ಟು ಬಾರಿ ಪೊರ್ಲುದ ಒಂಜಿ ಕಾರ್ಯಕ್ರಮನು ಈ ಭಾಗಡು ಒಂಜಿ ರಸದೌತಣ ಕೊರ್ಪುನಂಚಿನ ಒಂಜಿ ಮಲ್ಲ ಒಂಜಿ ಕಾರ್ಯಕ್ರಮವನ್ನು ಮಲ್ತನೆಂದು ಪಂಡ್ಯರೆ ನಂಗೆ ಇಡೀ ನಮ್ಮ ಉಳ್ಳಾಲ ಕ್ಷೇತ್ರಗೆ ಬಾರಿ ಹೆಮ್ಮೆದ ವಿಷಯ ಎಂದು ಪಂಡ್ಯರೆ ಅನಿ ಸಮಯಡು ಬಾರಿ ಖುಷಿ ಪಡೆಪೆ 5 ವರ್ಷಗೂ ತುಂಬು ಹಿರಿಯಾಕಲು ನಮ್ಮ ಸಮಾಜನೊಂಜಿ ಎಡ್ಡೆ ಸಾಧಿಗೆ ಕನವಡು ಪಂಪನ ದೃಷ್ಟಿಡು ನಮ್ಮ ಮಲ್ಯರು ಆದುಪ್ಪು ಅತ್ತಂಡ ನಮ್ಮ ಶೇಖರನ್ನೇ ಆದುಪ್ಪು ಆ ಸ್ಥಾಪನೆ ಮಲ್ತನಂಚಿತ್ತನ ಈ 5 ವರ್ಷ ಅನಗಾಕ್ಲ ರಡ್ಡು ಜೋಕುಲ್ಲ ಇನಿ ಈ ವೇದಿಕೆಡುಲ್ಲೇರು ಇಂದುವೆ ನಂಗೆ ಒಂಜಿ ಬಾರಿ ಮಲ್ಲ ಖುಷಿತ ಸಂಗತಿಯಿಂದ ಪನಿಯರೆ ನಂಗೆ ಆ ಕಾಕತಾಳೀಯವಾದ ನಂಗೆ ತೋಜಿದು ಬೈದನಂಚಿನ ಮಲ್ಲ ಸಂಗತಿಯಿಂದ ಪನಿಯರೆ అని ಇಚ್ಛೆ ಪಡೆಪೆ ಜನಕುಲ್ನ ಕಷ್ಟಗೂ ಸ್ಪಂದಿಸದು ಓಲು ಜನಕುಲೆ ಕಷ್ಟ ಉಂಡ ಈಕೆ ಸ್ಪಂದಿಸದು ಊರುಗು ಬೋಡಪ್ಪನ ಒಂಜಿ ರಸ್ತೆ ಅದಪ್ಪು ಅತ್ತಂಡ ಏರ್ನಲ ಇಲ್ಲಿ ಬೂರ್ದಿತ್ತನ ಐನ್ ಮಲ್ಪನಂಚಿನ ಬೇಲೆ ಅದಪ್ಪು ಅತ್ತಂಡ ಶಾಲೆಗೆ ಬೋಪುನ ಜೋಕ್ಲೆಗೆ ಪ್ರೋತ್ಸಾಹ ಕೊರ್ಪನಂಚಿನ ಅದಪ್ಪು ಕ್ರೀಡಾ ಚಟುವಟಿಕೆ ಅದಪ್ಪು ಸಮಾಜಡು ಒವು ಸೇವೆ ಮಲ್ಪರುಂಡ ಐನ್ ಪೂರ್ತಿ ಈ ಆದರ್ಶ ಯುವಕ ಮಂಡಲದಕ್ಲ 5 ವರ್ಷವಾದ ಸಾರ್ಥಕ್ಯವಾದ ಇನಿ 5 ವರ್ಷವನ್ನು ಪೂರೈಕೆ ಮಲ್ದಿರಿ ಅಕ್ಲ ಆ ತಂಡೋನು ತೂನಾಗ ಆ ಇತ್ಯದ ಆಯ್ತ ಅಧ್ಯಕ್ಷರು ಏರಿಂದೇ ನಂಗೆ ಗೊತ್ತಾಪುಜಿ ಪ್ರತಿ ಒರಿಯಲ ಆ ಶಾರದ ಆದರ್ಶ ಯುವಕ ಮಂಡಲದ ಅಧ್ಯಕ್ಷರಾದೇ ತೋಜು ಲೆಕ್ಕ ಹಾಕಲು ಬೇಲೇನು ಮಲ್ತನಿರದವರ ಈತ ಶೋಕದ ಕಾರ್ಯಕ್ರಮವನ್ನು ಮಲ್ಪರೆ ನಂಗೆ ಸಾಧ್ಯತೆ ಆತಂಡು ನಮ್ಮ ದುಂಬುರ್ದು ಬೈದನ ಹಿರಿಯಕಲ್ನ ಮಾರ್ಗದರ್ಶಕರು ನಮ್ಮ
ಸಮಾಜದ ಜವನಿರೇನು ಎಡ್ಡೆ ರೀತಿಡು ಬುಳಿಪವನಂಚಿನ ನಮ್ಮ ದೇಶನು ಗಟ್ಟಿ ಮಲ್ಪನಂಚಿನ ಈ ಭಾರತ ದೇಶನು ಇಡೀ ವಿಶ್ವಡೆ ಅಖಂಡ ಭಾರತ ಮಲ್ಪನಂಚಿನ ಮಲ್ಲ ಸಂಕಲ್ಪನು ಮಲ್ತದೆ. ನಮ್ಮ ಸಮಾಜದ ಪ್ರತಿಯೊಂಜಿ ಎಂಚಿನ ಸಾಂಸ್ಕೃತಿಕ ಅದಪ್ಪು ಪ್ರತಿಯೊಂಜಿ ವಿದ್ಯೋಟ್ಲ ಜೋಕ್ಲಿನ ಬುಲೆಪವನಂಚಿನ ಶಕ್ತಿನ ಕೊರಡು ನಮ್ಮ ಆದರ್ಶ ಯುವಕ ಮಂಡಲದ ಪ್ರತಿಯೊಂಜಿ ಜವನಿಯರ್ಲ ನಮ್ಮ ದೇಶಭಕ್ತಿ, ರಾಷ್ಟ್ರೀಯ ಹಿತಾಸಕ್ತಿ, ರಾಷ್ಟ್ರೀಯ ಭದ್ರತೆ ನೆಕ್ ಮಹತ್ವ ಕೊರ್ಪಣಂಜಿನ ಮಲ್ಲ ಕಾರ್ಯವನ್ನು ಮಲ್ಪಣಂಜಿನ ಸೌಭಾಗ್ಯನು ಕೊರಡು ಇಂದು ನನ್ನ ಮಿತ್ತಿಗೆ 100 ವರ್ಷವನ್ನು ಪೂರೈಸಾಡು ಬಾರಿ ಮಲ್ಲ ವಿಶೇಷ ಇಂಜಿನ ಅಂದ ಪಂಡ ನಮ್ಮ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘಗೂ 100 ವರ್ಷ ಅನಗ ಇನಿ ನಮ್ಮ ಆದರ್ಶ ಯುವಕ ಮಂಡಲಗ 5 ವರ್ಷ ಆತನಂದು ಪನಿರ ನಂಗೆ ಬಾರಿ ಹೆಮ್ಮೆ ಒಂದುಂಡು. ಈ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘಗೂ ಮಲ್ಲ ಕೊಡುಗೆನೆ ನಮ್ಮ ಆದರ್ಶ ಯುವಕ ಮಂಡಲ ಕೊಡ್ತನೊಂದು ಪನಿಯರ ಯಾನೆ ಬಾರಿ ಹೆಮ್ಮೆ ಒಂದುಂಡು. ಅಂಚಾದ ಈ ಆದರ್ಶ ಯುವಕ ಮಂಡಲ ನನಾತ್ ನಮ್ಮ ರಾಷ್ಟ್ರೀಯ ಹಿತಾಸಕ್ತಿನ ಬುಲೆಪಾಡು ಬಂಡದ ದೇವರ ಪ್ರಾರ್ಥನೆ ಮಲ್ತೊಂದು ಮಾತೆರೆಗಳ ಬೈದನ ಮಾತೆರೆಗಳ ಅಭಿನಂದನೆ ಸಲ್ಲಿಸ ಒಂದು ಎನ್ನ ರಡ್ಡು ಪಾತೆರನು ಮುಕ್ತಾಯ ಮಲ್ಪುವೆ. ಜೈ ಹಿಂದ್, ಜೈ ಶ್ರೀರಾಮ್. ಕಾರ್ಯಕ್ರಮದ ಭಾಗವಹಿಸರೆ ಪೋರಿತನ ಹತ್ರ ಇನಿ ನಮ್ಮ ಪ್ರೀತಿ ಇದಿದ್ದು ನಮ್ಮೊಟ್ಟಿಗೆ ಬೈದೇರು ಅಚ್ಚನ ನಮ್ಮ ಕೊರ್ಪುನಚ್ಚನ ಆದರ್ಶ ಮಿತ್ರ ಮಂಡಳಿ ಕೊರ್ಪುನಚ್ಚನ ಗೌರವಲ್ಲ ಯೋಜಿ ಪೊರ್ತುಡು ಆರು ದೆತನೋಡು ಪನ್ಪುನಚ್ಚನ ಪ್ರೀತಿಡು ದೆತನೋಡು ಪನ್ಪುನಚ್ಚನ ಎನ್ನಕಲ ನೆಲೆಗಟ್ಟಡು ಚಲನಚಿತ್ರ ನಟ ಬೊಕ್ಕ ನಿರ್ದೇಶಕರು JP ತಿರುಮನಾಡು ಪನ್ಪುನ ಒಂಜಿ ಪೆರ್ಮೆದ ಒಂಜಿ ನಟಗ್ ಆದರ್ಶ ಮಿತ್ರ ಮಂಡಲದ ಬುಳ್ಳಿ ಪರ್ಬಾದ್ ಬಂಗಾರದ ಪರ್ಬದ ಯೋಜಿ ಪೊರ್ಲ ವೇದಿಕೆಡು ನಮನ ಮಾತಿನಲ ಉಡಲ ಅಂಗಲ ಪುದ ಈ ಪ್ರೀತಿದ ಸನ್ಮನ ತಮ್ಮನ ಬಲ್ಬನನ ಮಲ್ಪುನಂಚನ ಪೊರ್ತು ಹೋಗ ಬರ್ಪುನಂಚನ ಸೊ ಆಯ್ಕೆ ಪೂರಕವೈನಂಚನ ಅಂಜಿ ಪುದರ್ಲ ದೀದು ಆ ಒಂಜಿ ಕಾರ್ಯಕ್ರಮ ಮಲ್ತನಾರು ಇತ್ತೆ ಅರ್ನ ಬಗ್ಗೆ ಕೋಡೆ ಕಟ್ಟೆಮಾರ್ ಚಲನಚಿತ್ರಲ ಬಿಡುಗಡೆ ಆದ್ರೆ ಐತ ಬಗ್ಗೆ ಒಂಜಿ ಪ್ಲೇ ಮಲ್ಪುನಂಚನ ಪೊರ್ತು. ಕೋಲ ನೇಮ ಗೆಲು ಸಂಕ್ರಾಂತಿ ಇವೆಲ್ಲ ಬುಡ್ಪುಜೀರ್ ತಾಯಿ ಗೊತ್ತುಂಡ ಐಕೊಂಜಿ ಕತೆ ಉಂಡು ಮಗ. ನಮ್ಮ ಊರ್ದ ಕಟ್ಟೆ ಮಾಡ್ದ ಈ ವರ್ಷದ ಮಲ್ಲ ಟರ್ನೋರ್ದ ಕಟ್ಟ ಕಾಟಿ ಕಂಡ ಜಾಗಡು ಇಡೀ ನಡೆಸೊಂದು ನನ್ನ ಎತ್ತು ಕೊಡ್ತು ಬೋಡಿಯ ಕಲಸು ಅಂತಾರೆ ಲೆಪ್ಪೆ ಐನುಗಾಗನು ಮುಂಜೆ ಬರ್ತೀನಿ ಬಾಯ್ಲರ್ ಅಂತ ಕೆಲವು കണ്ണൂരിന് പോണത് അടിയാപ്പിൾ എടുത്തുമ്പോ തൂത്തെക്കാരാപ്പിള ರಕ್ಷಿತು ಆಯ್ ರೈಟ್ ಪರ ನಂಬಿಕೆ ಇಜ್ಜಿ ಅಂದ ಆಯ್ ಒಂಜನ ಬೇತೇನೆ ಸಮಜ್ಜಿ ಉಳ್ಳಾಲ ತಾಲೂಕು ಪತ್ರಕರ್ತರ ಸಂಘದ ಅಧ್ಯಕ್ಷರಾದ ನಿಯುಕ್ತಿ ಆಯ್ನಂಚಿನ ನಮ್ಮ ಶಶಿಧರ್ ಪೊಯ್ಯತ್ಬೇಲ್ ಮೇರ್ ಬದದು ವೇದಿಕೆಡು ಎಂಗ್ಲು ಕೊರ್ಪನಂಚಿನ ಸುವರ್ಣ ಸಂಭ್ರಮದ ಮಾನಾದಿಗೆನು ಸ್ವೀಕಾರ ಮಲ್ಪಡು ಪರಿಮನಿಂತೆ ಮಲ್ಪ ನಮ್ಮ ಶಶಿಧರ್ ಪೊಯ್ಯತ್ಬೇಲ್ ಅಬ್ಬಕ್ಕ ಚಾನಲ್ದ ಒಂಜಿ ಸ್ಥಾಪಕರು ಈ ಊರ್ದ ಕಡೀರ್ದ ತುಳು ಒಂಜಿ ನಮ್ಮ ಚಾನಲ್ ಆಯ್ನಂಚಿನ ಅಬ್ಬಕ್ಕ ಚಾನಲ್ದ ಸ್ಥಾಪಕರು ಅವೆಲ್ಲ ಕಡೆ ಉಳ್ಳಾಲ ತಾಲೂಕು ಕಾರ್ಯನಿರ್ವಹಿಸಿದ ಪತ್ರಕರ್ತರ ಸಂಘದ ಗುರ್ಕಾರಾದ ಪುನಃ ಅರ್ನ ಬಗ್ಗೆ ಪಾತೆರನು ಕೊರ್ರೆಯುವುದು ಅರ್ನ ಬಲ ಫಲಮದ ಪಾತೆರನು ನಮ್ಮ ದುಂಬು ದೀಪನಂಚನ ಪೊರ್ತುಗ್ ಬಡದು ನಮ್ಮ ಪ್ರತಿಭಾ ರಾಜೇಶ್ ನಮ್ಮದು ವೇದಿಕೆ ಮೇಲೆ ಪ್ರತಿಭಾ ರಾಜೇಶ್ ತಮ್ಮ ಶಶಿಧರ್ ಪೈಯತ್ಬೆಲ್ಲ ಬಗ್ಗೆ. ದಕ್ಷಿಣ ಕನ್ನಡ ಜಿಲ್ಲೆಯ ಉಳ್ಳಾಲ ತಾಲೂಕು ಕನೀರ್ತೋಟ ನಿವಾಸಿಯಾದ ತಾವು ಕರಾವಳಿ ಮಿತ್ರ ಪತ್ರಿಕೆ, ನಮ್ಮ ನಾಡು ಸುದ್ದಿವಾಹಿನಿ ಮೂಲಕ ಮಾಧ್ಯಮ ಕ್ಷೇತ್ರದ ಕೆಲಸ ಆರಂಭಿಸಿ ನಂತರ ವೀರರಾಣಿ ಅಬ್ಬಕ್ಕನ ಹೆಸರಿನಲ್ಲಿ ಅಬ್ಬಕ್ಕ TV ಎಂಬ 24x7 ಚಾನೆಲ್ ಯಶಸ್ವಿಯಾಗಿ ನಡೆಸಿಕೊಂಡು ಬರ್ತಿರುವಿರಿ. 2016ರಲ್ಲಿ ಚಾಲನೆಗೊಂಡ ತಮ್ಮ ಯೂಟ್ಯೂಬ್ ಚಾನಲಿಗೆ ನ್ಯೂಯಾರ್ಕ್ ಪ್ರಧಾನ ಸಂಸ್ಥೆ ಕೊಡಮಾಡುವ ಸಿಲ್ವರ್ ಪ್ಲೇ ಬಟನ್ ಲಭಿಸಿರುವುದು ಗಮನಾರ್ಹ. ಮಾಧ್ಯಮ ಕ್ಷೇತ್ರದಲ್ಲಿ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆದಿರುವ ತಾವು ಇನ್ನೂ ಅನೇಕ ಸಂಘ ಸಂಸ್ಥೆಗಳಿಂದ ಪ್ರಶಸ್ತಿ ಪುರಸ್ಕಾರಗಳನ್ನು ಪಡೆದಿರುವಿರಿ. ಇತ್ತೀಚೆಗೆ ಉಳ್ಳಾಲ ತಾಲೂಕು ಕಾರ್ಯನಿರತ ಪತ್ರಕರ್ತರ ಸಂಘದ ಅಧ್ಯಕ್ಷರಾಗಿ ಆಯ್ಕೆಗೊಂಡ ನೆಲೆಯಲ್ಲಿ ತಮ್ಮ ಮಂಡಳಿಯ ಸುವರ್ಣ ಸಂಭ್ರಮದ ಸಮಾರಂಭದಲ್ಲಿ ಗೌರವ ಪೂರಕವಾಗಿ ಸಲ್ಲಿಸುವ ಅಭಿನಂದನೆಗಳು. ನಿಮ್ಮ ಮಾಧ್ಯಮ ಕ್ಷೇತ್ರದ ಚಟುವಟಿಕೆಗಳು ಇನ್ನಷ್ಟು ವಿಸ್ತರಣೆಗೊಳ್ಳುವ
ಯೋಗ್ಯ ಭಾಗ್ಯ ಶ್ರೀ ದೇವರು ಕರುಣಿಸಲಿ ಎಂದು ಹಾರೈಸುತ್ತೇವೆ. ಅರ್ನ LED ಪರದೆ ಫೋಟೋ ಪೂರ ಪ್ರದರ್ಶನ ಆಗುന്നുണ്ട്. ಅರೆಗೆ ಸನ್ಮಾನದ ಗೌರವವನ್ನು ಆದರ್ಶ ಮಿತ್ರ ಪರವಾದ ಕೋರಡು ಪಂಡ ವಿನಂತಿ ಶಶಿಧರ್ ಪಯ್ಯತ್ ಬೈಲ್ ಮೇರ್ನ ಈ ಗೌರವದ ಮಾನದಿಗೆ ನಮ್ಮದು. ಆದರ್ಶ ಮಿತ್ರ ಮಂಡಳದ ಸುವರ್ಣ ಸಂಭ್ರಮಡು ಇನಿ ಶಶಿಧರ್ ಪಯ್ಯತ್ ಬೆಲೆಗೆ ಮಾನದಿಗೆ ಮಲ್ಪನಚಪಡ್ತು. ಉಳ್ಳಾಲ ತಾಲೂಕು ಕಾರ್ಯನಿರತ ಪತ್ರಕರ್ತರ ಸಂಘದ ಗುರುಕಾರರಾದ ಆಯ್ಕೆ ಆಯ್ನಂಚಿನ ಪೊರ್ತುಗು ನಮ್ಮ ಸುವರ್ಣ ಸಂಭ್ರಮಡು ಮಾನಾದಿಗೆ ಮಿತ್ರ ಮಂಡಳಿ ಸುವರ್ಣ ಸಂಭ್ರಮ. ಬನ್ನಿರಿ ಬನ್ನಿರಿ ನಾವೆಲ್ಲ ಸೇರೋಣ, ಸವಿ ನೆನಪಿನ ಖುಷಿಯಲ್ಲಿ ಹಾಡಿ ಕುಣಿಯೋಣ. ಹಿರಿಯರು ಕುಲ ಗಿಡವಾಗಿ ಮರವಾಗಿ ನೆರಳಾಗಿದೆ. ನನ್ನ ದುಮ್ಮುಗು ಸನ್ಮಾನದ ಪೀಠಗ್ ಓಲಗಾವಡು ಪಣದು ದಕ್ಷ್ ರಾಜೇಶ್ ಕುಮಾರ್ ಕೊಲ್ಯ ಕರಾಟೆ ಪಟ್ಟು ಮೇರೆಡು ಆತ್ಮೀಯವಾದ ಎದ್ಕೊನದಲ್ಲ ಅರ್ನ ಪೊಲಬದ ಪಾತ್ರನು ವನಿತಾ ನಾಗೇಶ್ ಕೋರಡು ಪಣದು ವಿನಂತಿ ದಕ್ಷ್ ರಾಜೇಶ್ ಕುಮಾರ್ ಕೊಲ್ಯ ಕರಾಟೆ ಪಟ್ಟು ಮೇರೆ ಅಭಿನಂದನ ಆಸನಾಗುತ್ತದೆ ಕೊಲ್ಲೋಡು ಪಣದು ವಿನಂತಿ. ಆದರ್ಶ ಮಿತ್ರ ಮಂಡಳಿ ಕೊಲ್ಯ ಸೋಮೇಶ್ವರ ಉಳ್ಳಾಲ ತಾಲೂಕು ದಕ್ಷಿಣ ಕನ್ನಡ ಜಿಲ್ಲೆ. ಮಾಸ್ಟರ್ ದಕ್ಷ್ ರಾಜೇಶ್ ಕರಾಟೆ ಸಾಧಕರು ಇವರಿಗೆ ಪ್ರೀತಿಪೂರ್ವಕವಾಗಿ ನೀಡಿದ ಅಭಿನಂದನಾ ಫಲಕ. ದಕ್ಷಿಣ ಕನ್ನಡ ಜಿಲ್ಲೆಯ ಉಳ್ಳಾಲ ತಾಲೂಕು ಕೊಲ್ಯ ಸೋಮೇಶ್ವರ ಗ್ರಾಮದ ರಾಜೇಶ್ ಕುಮಾರ್ ಮತ್ತು ಪ್ರತಿಭಾ ದಂಪತಿಗಳ ಸುಪುತ್ರರಾದ ತಾವು ಭಗವತಿ ಇಂಗ್ಲಿಷ್ ಮೀಡಿಯಂ ಶಾಲೆಯ 9ನೇ ತರಗತಿ ವಿದ್ಯಾರ್ಥಿಯಾಗಿದ್ದು, ಕರಾಟೆ ಶಿಕ್ಷಕ ಹರೀಶ್ ಉಲಿಯಾ ಇವರ ಮಾರ್ಗದರ್ಶನದಲ್ಲಿ ಪ್ರಸ್ತುತ ಕರಾಟೆಯಲ್ಲಿ ಬ್ರೌನ್ ಬೆಲ್ಟ್ ಪದವಿ ಪಡೆದವರು. 2023ರಿಂದ 2025ರ ಅವಧಿಯಲ್ಲಿ ಶಿಕ್ಷಣ ಇಲಾಖೆ ಹಾಗೂ ಇನ್ನಿತರ ಸಂಘಟನೆಗಳ ಆಶ್ರಯದಲ್ಲಿ ಶಿವಮೊಗ್ಗ, ಬೆಂಗಳೂರು, ಚಿಕ್ಕಮಗಳೂರು ಜಿಲ್ಲೆಗಳಲ್ಲಿ ಜರುಗಿದ ರಾಜ್ಯ ಮಟ್ಟದ ಕರಾಟೆ ಸ್ಪರ್ಧೆಗಳಲ್ಲಿ ಭಾಗವಹಿಸಿ ದ್ವಿತೀಯ, ತೃತೀಯ ಸ್ಥಾನಗಳೊಂದಿಗೆ ಚಿನ್ನ, ಬೆಳ್ಳಿ, ಕಂಚಿನ ಪದಕಗಳನ್ನು ಗಳಿಸಿದ ಕರಾಟೆ ಸಾಧನೆಗಳನ್ನು ಪರಿಗಣಿಸಿ ನಮ್ಮ ಮಂಡಳಿಯ ಸುವರ್ಣ ಸಂಭ್ರಮದ ಸಮಾರಂಭದಲ್ಲಿ ಆಶೀರ್ವಾದ ಪೂರ್ವಕವಾಗಿ ಸಲ್ಲಿಸುವ ಅಭಿನಂದನೆಗಳು. ತಮ್ಮ ಮುಂದಿನ ವಿದ್ಯಾರ್ಜನೆ ಹಾಗೂ ಕ್ರೀಡಾ ಆಸಕ್ತಿಗೆ ಶ್ರೀದೇವರು ಶಕ್ತಿ ನೀಡಿ ಅನುಗ್ರಹಿಸಲಿ ಎಂದು ಹಾರೈಸುತ್ತೇವೆ. ಅಧ್ಯಕ್ಷರು ಹಾಗೂ ಸರ್ವ ಸದಸ್ಯರು, ಆದರ್ಶ ಮಿತ್ರ ಮಂಡಳಿ ಕೊಲ್ಯ. ಬಂಧುಗಳೇ, ದಕ್ಷ್ ರಾಜೇಶ್ ಕುಮಾರ್ ಕೊಲ್ಯ ಅವರು ನಮ್ಮ ರಾಜೇಶ್ KS ಅವರ ಸುಪುತ್ರರಾಗಿದ್ದಾರೆ. ಎಳೆಯ ಪ್ರಾಯದಲ್ಲೇ ಕರಾಟೆಯಲ್ಲಿ ಅತ್ಯದ್ಭುತ ಸಾಧನೆಯನ್ನು ಮಾಡಿದಂತಹ ದಕ್ಷ್ ರಾಜೇಶ್ ಕುಮಾರ್ ಕೊಲ್ಯ ಅವರಿಗೆ ಆದರ್ಶ ಮಿತ್ರ ಮಂಡಳಿಯ ಸುವರ್ಣ ಮಹೋತ್ಸವ ಸಂಭ್ರಮದಲ್ಲಿ ಈ ಸನ್ಮಾನವನ್ನು ಮಾಡುತ್ತಿದ್ದೇವೆ. ರಾಜೇಶ್ KS ಅವರ ಸುಪುತ್ರರಾದಂತಹ ದಕ್ಷ್ ರಾಜೇಶ್ ಕುಮಾರ್ ಕೊಲ್ಯ. ಬಂಧುಗಳೇ, ಮುಂದಿನ ಸನ್ಮಾನ ಕರ್ನಾಟಕ ಜನಪದ ಪರಿಷತ್ ಉಳ್ಳಾಲ ಘಟಕದ ನೂತನ ಅಧ್ಯಕ್ಷರಾಗಿ ಆಯ್ಕೆ ಆಗಿರುವಂತಹ ಪ್ರವೀಣ್ S ಕುಂಪಲ ಅವರಿಗೆ ಮುಂದಿನ ಸನ್ಮಾನ. ದಯವಿಟ್ಟು ಪ್ರವೀಣ್ S ಕುಂಪಲ ಅವರು ವೇದಿಕೆಗೆ ಬರಬೇಕಾಗಿ ವಿನಂತಿಸುತ್ತಿದ್ದೇವೆ. ಹಾಗೆ ದಕ್ಷ್ ರಾಜೇಶ್ ಕುಮಾರ್ ಕೊಲ್ಯ ಅವರಿಗೆ ವಂದನೆಗಳು. ಬಂಧುಗಳೇ, ಮುಂದಿನ ಸನ್ಮಾನ ಪ್ರವೀಣ್ S ಕುಂಪಲ. ತಮಗೆಲ್ಲರಿಗೂ ತಿಳಿದಂತೆ ಸಾಯಿ ಪರಿವಾರ್ ತೊಕೊಟಿನ ಸಾಯಿ ಪರಿವಾರ್ ಟ್ರಸ್ಟ್ನ ಸ್ಥಾಪಕ ಟ್ರಸ್ಟಿ ಹಾಗೂ ಇದೀಗ ಕರ್ನಾಟಕ ಜನಪದ ಪರಿಷತ್ ಉಳ್ಳಾಲ ಘಟಕದ ನೂತನ ಅಧ್ಯಕ್ಷರಾಗಿ ಆಯ್ಕೆಯಾದಂತಹ ಪ್ರವೀಣ್ S ಕುಂಪಲ ಇವರ ಬಗ್ಗೆ ಧನ್ಯ ಪ್ರವೀಣ್ ಅವರು ಅವರ ಸಾಧನೆ ಬಗ್ಗೆ ವರದಿಯನ್ನು ಓದಲಿದ್ದಾರೆ. ಆದರ್ಶ ಮಿತ್ರ ಮಂಡಳಿ ಕೊಲ್ಯ ಸೋಮೇಶ್ವರ ಶ್ರೀ ಪ್ರವೀಣ್ S ಕುಂಪಲ ಅಧ್ಯಕ್ಷರು, ಕರ್ನಾಟಕ ಜಾನಪದ ಪರಿಷತ್ತು ಉಳ್ಳಾಲ ಘಟಕ ಇವರಿಗೆ ಪ್ರೀತಿಪೂರ್ವಕವಾಗಿ ನೀಡುವ ಅಭಿನಂದನಾ ಫಲಕ.
ದಕ್ಷಿಣ ಕನ್ನಡ ಜಿಲ್ಲೆಯ ಉಳ್ಳಾಲ ತಾಲೂಕು ಕುಂಪಲದ ದಿವಂಗತ ಸೇಸಪ್ಪ ಪೂಜಾರಿ ಹಾಗೂ ಶೀಲಾ ದಂಪತಿಗಳ ಪುತ್ರರಾಗಿ ಪದವಿ ಶಿಕ್ಷಣದ ಬಳಿಕ ಉದ್ಯೋಗದ ಜೊತೆಯಲ್ಲಿಯೇ ಧಾರ್ಮಿಕ, ಸಾಮಾಜಿಕ, ಸಾಂಸ್ಕೃತಿಕ ಚಟುವಟಿಕೆಗಳ ಸಂಘಟನೆಗಳಲ್ಲಿ ಕಾರ್ಯಕ್ರಮಗಳ ಸಂಯೋಜನೆ, ನಿರೂಪಣೆ ಹಾಗೂ ಇನ್ನಿತರ ಜವಾಬ್ದಾರಿಗಳಲ್ಲಿ ತಮ್ಮನ್ನು ತೊಡಗಿಸಿಕೊಂಡವರು. ತುಳು ಭಾಷೆ, ಸಂಸ್ಕೃತಿ ಅಧ್ಯಯನದೊಂದಿಗೆ ರಾಜ್ಯ ಮಟ್ಟದವರೆಗಿನ ಕಲೆ ಮತ್ತು ಕ್ರೀಡಾ ಸ್ಪರ್ಧೆಗಳ ತೀರ್ಪುಗಾರರಾಗಿ ಭಾಗವಹಿಸಿದವರು. ಕುಂಪಲ ಬಾಲಕೃಷ್ಣ ಮಂದಿರದ ಮುಖ್ಯ ಸಂಚಾಲಕರಾಗಿ ಆರಂಭದಿಂದಲೂ ಸೇವೆ ಸಲ್ಲಿಸುತ್ತಿರುವ ಜೊತೆಗೆ ಜಿಲ್ಲೆಯ ಅನೇಕ ಸಂಘ ಸಂಸ್ಥೆಗಳಲ್ಲಿ ಸಕ್ರಿಯ ಪದಾಧಿಕಾರಿಯಾಗಿರುವ ತಮ್ಮ ಸೇವಾ ಶ್ರದ್ಧೆಯನ್ನು ಪರಿಗಣಿಸಿ ಮತ್ತು ಇತ್ತೀಚೆಗೆ ಕರ್ನಾಟಕ ಜಾನಪದ ಪರಿಷತ್ತಿನ ಉಳ್ಳಾಲ ಘಟಕದ ಅಧ್ಯಕ್ಷರಾಗಿ ಆಯ್ಕೆಗೊಂಡ ನೆಲೆಯಲ್ಲಿ ತಮಗೆ ತಮ್ಮ ಮಂಡಳಿಯ ಸುವರ್ಣ ಸಂಭ್ರಮ ಸಮಾರಂಭದಲ್ಲಿ ಗೌರವಪೂರ್ವಕವಾಗಿ ಸಲ್ಲಿಸುವ ಅಭಿನಂದನೆಗಳು. ಮುಂದೆ ಕೂಡ ನಿಮ್ಮ ಸಂಘಟನಾತ್ಮಕ ಸೇವಾ ಚಟುವಟಿಕೆಗಳನ್ನು ಮುಂದುವರಿಸಲು ಶ್ರೀದೇವರು ಆಯುರಾರೋಗ್ಯ ಭಾಗ್ಯ ನೀಡಿ ಅನುಗ್ರಹಿಸಲೆಂದು ಹಾರೈಸುತ್ತೇವೆ. ಅಧ್ಯಕ್ಷರು ಹಾಗೂ ಸರ್ವ ಸದಸ್ಯರು, ಆದರ್ಶ ಮಿತ್ರ ಮಂಡಳಿ ಕೊಲ್ಯ. ಕಾರ್ಯಕ್ರಮ ಸಂಘಟನೆಯಾಗಲಿ ಯಾವುದೇ ನಿರೂಪಣೆಯಾಗಲಿ ಅದರಲ್ಲಿ ಪ್ರವೀಣರಾಗಿರುವಂತಹ ಪ್ರವೀಣ್ ಎಸ್ ಕುಂಪಲ ಅವರಿಗೆ ಆದರ್ಶ ಮಿತ್ರ ಮಂಡಳಿ ಇವರ ಸುವರ್ಣ ಮಹೋತ್ಸವ ಸಂದರ್ಭದ ಈ ಸುಸಂದರ್ಭದಲ್ಲಿ ಸನ್ಮಾನವನ್ನು ಸಲ್ಲಿಸಲಾಗುತ್ತಿದೆ. ತೊಕ್ಕೊಟ್ಟಿನ ಸಾಯಿ ಪರಿವಾರ್ ಟ್ರಸ್ಟ್, ಕುಂಪಲದ ಬಾಲಕೃಷ್ಣ ಮಂದಿರ, ಹಾಗೆ ಇದೀಗ ಕರ್ನಾಟಕ ಜನಪದ ಪರಿಷತ್ ಉಳ್ಳಾಲ ಘಟಕದ ನೂತನ ಅಧ್ಯಕ್ಷರಾಗಿ ಅಧಿಕಾರ ಸ್ವೀಕರಿಸಿದಂತಹ ಪ್ರವೀಣ್ ಎಸ್ ಕುಂಪಲ ನಿಮಗೆ ಆದರ್ಶ ಮಿತ್ರ ಮಂಡಳಿ ವತಿಯಿಂದ ಹೃತ್ಪೂರ್ವಕ ಅಭಿನಂದನೆಗಳನ್ನು ಸಲ್ಲಿಸುತ್ತಿದ್ದೇವೆ. ಚಲನಚಿತ್ರ ನಟರಾದಂತಹ JP ತುಮಿನಾಡು ಅವರು ನಮ್ಮನ್ನುದ್ದೇಶಿಸಿ 2 ಮಾತುಗಳನ್ನು ಆಡಬೇಕಾಗಿ ವಿನಂತಿಸುತ್ತಿದ್ದೇನೆ. ಸುಪ್ರಂ ಸೋ ಖ್ಯಾತಿಯ JP ತುಮಿನಾಡು ಈಗ ನಿಮ್ಮ ಮುಂದೆ. ನಮಸ್ಕಾರ ಮಾದರಿಗಳ ಸುರಕಾದ ವೇದಿಕೆ ಉಪನಂಚಿನ ಮಾತಾ ಹಿರಿಯರಿಗೆ ತೆರತಗ್ಗ ಸೊಲ್ಮಿಸನ್ನ ಒಂದು ವೇದಿಕೆ ಪಾತ್ರ ಗೊತ್ತಿಜನ್ನ ಸುರಕಾದ ಇನ್ನಿತ್ಯನ ವೇದಿಕೆ ಬತ್ತು ಉಂತೋಡಲ್ಲ ಐಕೊಂದು ಸಿನಿಮಾ ಕಾರಣ ಆತಂದ್ರೆ ಐದು ತುಂಬಿ ನಾಟಕದ ಕಲಾವಿದೆ ಶಾರದಾಸ್ ಮಂಜೇಶ್ವರದ ಸುಲೋಚನಾ ಫ್ರಮ್ ಸೋಮೇಶ್ವರ. ಇನ್ನು ಆ ಜಾಗೇಡು ಬತ್ತು ಅಂತ ಒಂದು ಆ ಸಿನಿಮಾದ ಮುಖಾಂತರ ಆ ಸಿನಿಮಾದ ಪುದರ್ ಪಂಡದ ಯಾನಿಡೆ ಬತ್ತು ಅಂತ ಒಂದೆ ಆ ಸಿನಿಮಾದ ಪುದರ್ ಪಂಪನಂಚಿ ಅವಕಾಶನ ಮಂತಕೋರ್ನಿ ನಿಖಲ್ ಆ ಸಿನಿಮಾನ ಗೆಂದಾದಿನ ನಿಖಲ್ ಅಂಚಾದ ನಿಖಲೆ ತರತಗ್ಗ ಸೊಲ್ಮೆ ಸಂದ ಒಂದಲ್ಲ ತೂತಾರದ ಸಿನಿಮಾ ಎಷ್ಟು ಜನ ತೂತಾರ. ಥ್ಯಾಂಕ್ ಯು ಕೈ ತಿರ್ತು ಆಡಲಿ. ಥ್ಯಾಂಕ್ ಯು ಸೋ ಮಚ್. ಓ ಪಾತ್ರ ನಿಖಲೆ ಮಸ್ತ್ ಇಷ್ಟ ಅಂಡ್ ಅವ ಟೈಮ್ ಆಂಡ್ ಎನ್ನ ಬರೋಡು ಜವ ಯಾನುಲ್ಲದ ಕೊಡೊಂಜಿ ಮುಖ್ಯವಾದ ಪಾತ್ರ ಉಂಟದಾಯ್ತು. ರವೆಣ್ಣ ಇಷ್ಟ ಆದಿಜರ ಅವೇ ಏನು ಐಕೆ ಬರ್ತೀನಿ ಪ್ರತಿ ಊರುಡು ಪೋನಾಗ ಒಂಜಿ ರವೆಣ್ಣೆ ಉಪ್ಪೇರು ನಿಖಲ್ನ ಊರ್ಲೊಂಜಿ ರವೆಣ್ಣೆ ಉಳ್ಳೇರು ಬಂದು ಹೆಂಗೆ ಗೊತ್ತುಂಡು. ಅಂಚನೆ ಪ್ರತಿಯೊರನ್ನ ಇಲ್ಲಾಡ್ಲೊಂಜಿ ಬಾವಿಯಲ್ಲಿರಲ್ಲ ಗೊತ್ತು ಹೆಂಗೆ. ಇನ್ನಿತ ಸೋಮೇಶ್ವರ ಆ ಕತೆ ಬರೆಯಪ್ಪ ದುಂಬು ಸುಲೋಚನಾ ಫ್ರಮ್ ಸೋಮೇಶ್ವರ ಬಂದು ರಾಜಣ್ಣೆ ರಾಜ್ಬಿ ಶೆಟ್ಟಿ ಆರು ಐಕೆ ಟೈಟಲ್ ದಿದು ಬುಡಿಯರು ಹಿಂಗೆ ಸೋಮೇಶ್ವರ ಪಂಡ ಅವನ್ ಎಂಚ ಸೋಮೇಶ್ವರ ಕನಪುಂದ್ಲಂಗೆ ಗೊತ್ತಿಜಾಂಡು ಎನ್ನ ಕತೆ ತಿನ್ ತುಮಿನಾಡ್ಡು ಆರು ಈಗ ಟೈಟಲ್ ದಿದು ಬುಡಿಯರು ಸುಲೋಚನಾ ಫ್ರಮ್ ಸೋಮೇಶ್ವರ ಬಂದು ಐದಕ್ಕೆ ಯಾನು ಆ ಸೋಮೇಶ್ವರದ ಬಗ್ಗೆ ಆ ಕಥೆಯನ್ನು ಸೋಮೇಶ್ವರ ಕನಪನ ಬಗ್ಗೆ ಯೋಚನೆ ಮಾಡ್ತೀನಿ. ಅಂಡ ಉಯ್ನಿ ಸುಲೋಚನಾ ಫ್ರಮ್ ಸೋಮೇಶ್ವರ ಪನ್ಪನ ಪುದರ್ ಮಲ್ಲಾಪಣ ಪನ್ಪನ ವಿಷಯಗೋಸ್ಕರ ಬೊಕ್ಕ ಒಂಜಾತು ವರ್ಷ ಆ ಸಿನಿಮಾ ದುಂಬು ಪೋಂದೆ ಎತ್ತಂಡು ಕೊರೋನಾ ಬತ್ತಂಡು ಐದು ಬೊಕ್ಕ ಥಿಯೇಟ್ರ್ ಒಪ್ಪನ ಒಂದು ಇಜ್ಜಿ ಪನ್ಪನ ಲೇಟ್ ಅದು ಆಜಿ ವರ್ಷದ ಎತ್ತೊಂಡು ಆ ಸಿನಿಮಾ ಯಾರ ಅಪ್ಪಾಗ ವಾಟ್ಸಪ್ದ ಗ್ರೂಪ್ ಒಂಜಿ ಮಂತಿತ್ತೆ ಸುಲೋಚನಾ ಫ್ರಮ್ ಸೋಮೇಶ್ವರ ಅಂತ ಬರೆಯಾರ ಕಷ್ಟ ಆಪಣ್ ಬಂದು ಮಲ್ಲಾಪಣ ಬಂದು ಒಂಜಿ ವಾಟ್ಸಪ್ದ ಗ್ರೂಪ್ ಸೂ ಫ್ರಮ್ ಸೋ ಪಂದ್ ಪಾಡ್ದಿತ್ತೆ ಅವು ಪಂಡ್ ಆಜಿ ವರ್ಷ ಪಂಡದ ಏನಿಡ್ದು ಬೊಕ್ಕ ಎಂಗ್ಲೆ ಸುಲೋಚನಾ ಫ್ರಮ್ ಸೋಮೇಶ್ವರ ಬಂದು ಮರತು ಕೊಂಡು ಪುದರ್ ಎಂಗ್ಲು ಸೂ ಫ್ರಮ್ ಸೋ ಒಂದೇ ಆಂಡ್ ಏನಿತ್ತೆ ಸೂ ಫ್ರಮ್ ಸೋಗು ಬರ್ರೆ ಆ ಸೋಮೇಶ್ವರ ಕಾರಣ ಆತಂದು ಆ ಜಾಗೆಡ್ ಬತ್ತು ಅಂತ ಒಂದು ಆಯ್ತು ಆ ಸಿನಿಮಾದ ಬಗ್ಗೆ ಪಾತೆರ್ರೆ ಒಂಜಿ ಬೇತೇನಂಜಿ ಫೀಲಿಂಗ್ ಅವು. ಥ್ಯಾಂಕ್ ಯು ಸೋ ಮಚ್. ಪ್ರತಿ ಒಂಜಿ
ಇತ್ತೆ ಯಾನಿ ನಿತ್ಯ ಸಿನಿಮಾದ ನಿರ್ದೇಶಕ ಅವಡು ನಟ ಅವಡು ದಾದಾದು ಬತ್ತಿತ್ತ ಉಂತುದಿತ್ತಲ್ಲ ಐಕ್ ಇಂಚಿದ ನಿಂಜು ವೇದಿಕೆ ಕಾರಣ ಆತದು ಆ ವೇದಿಕೆ ಯಾನು ಎಲ್ಲರಿಂಚಿ ಇಂಕ ಇಂಚಿದ ವೇದಿಕೆ ಮಂತು ಕೊರೋನ ಒಂಜಿ ಆತು ಇಂಚಿಂದನೆ ಸಂಘ ಸಂಸ್ಥೆಲುಲ್ಲ ನಿಕಲ್ನಂಚನೆ 5 ವರ್ಷದಿಂಚಿ ಇಂಚಿಂದ ಅವೇತೋ ಎನ್ನಂಚಿಂದ ಅವೇತೋ ಪ್ರತಿಭೆಲೆಗೆ ಇಂಚಿಂದ ವೇದಿಕೆಯನ್ನು ಮಂತು ಕೊಡ್ತಾರೆ ನಿಖಿಲೆಗ್ಲ ಸುರುಕಾದು ಸೊಲ್ಮೆ ಸಂದ ಒಂದುಲ್ಲೆ ಇನ್ನು ಇಂಚೆನೆ ಪೋಡ್ ನಿಖಲ್ನ ಸೇವೆ ಅಂಚನೆ ಪ್ರತಿಭೆಲೆಗೆ ಅವಕಾಶ ಕೊರ್ಪುನ ಒಂದು 50 100 150 ಇಂಚೆನೆ ಮುಂದುವರಿಯೊಂದು ಪಡು 150ನೇ ವಾರ್ಷಿಕೋತ್ಸವಗೆ ಅಂಪಿರ ನಾನು ಗೆಸ್ಟ್ ಆದ ಲೆಪ್ಪಲೆ ಬರ್ಪೆ ಕಾನ್ಫಿಡೆನ್ಸ್ ತುಲ್ಲದ ಅಪ್ಪಗ ಏನೋ ಲೆಪ್ಪುಲೆ ಅಂಡ್ ಬರ್ಪುಜಿ ಓಲ ಬದುಕು ದಿನನಿಕಲೆ ಕಾಣೋಡಿಡೆ ಅಂಚ ಥ್ಯಾಂಕ್ ಯು ಸೋ ಮಚ್ ಇಂಚಿನ ಅವಕಾಶ ಮಂತು ಕೊರ್ನೇಕ್ ನಾನು ಇತ್ತಂಜಿ ಕೊಡೊಂಜಿ ಕಮ್ಲಾಗ ಬೋಯರಂಡು ಪುತ್ತೂರಿಗೂ ಪ್ರತಿ ಸಲ ಒಂಜಿ ವೇದಿಕೆಯಲ್ಲಿ ಪುನಃ ಇಂಕ ಸಾಧ್ಯ ಇತ್ತು ನಾನು ಬರ್ಪೇನೆ ದಯಕ್ಕೆ ಬಂಡ ಒಂಜಿ ಮನಸ್ಸು ರಪ್ಪುನೆ ನನ್ನ ಸಿನಿಮನ್ ತೂದು ಇಂಕ ಇಂಚಿನ ಒಂಜಿ ಅವಕಾಶ ಯಾನ್ JP ತುಮ್ಮಿನಾಡು ಬಂದು ಒಂಜಿ ಜನ ಗೊತ್ತಾಯಿರ ಕಾರಣ ಇನ್ನು ನಿಖಲ್ ಥಿಯೇಟರ್ಗೆ ಬತ್ತ ನಿಖಲ ಮಾತ ಬೇಲೆನ ಬರೀತಿದ್ದು ಒಂಜಿ ಎಡ್ಡೆ ಆತನಿಗೆ ನಮ್ಮ ಊರ್ದಕ್ಲು ಮಂದಿರಿಗೆ ಪನ್ಪುನ ಒಂಜಿ ನಿಖಲ್ ಒಂಜಿ ಸಪೋರ್ಟ್ ಮಲ್ತಾರತುಲೆ ಐದು ಬಂದು ಯಾನಿತ್ತೆ ಬೇತೆ ಓಡೆ ಪೋಂಡಲ್ಲ JP ತುಮ್ಮಿನಾಡು ಕುಡ್ಲದಯ ಪನ್ಪುನಂಜಿ ಒಂದು ಪುದರ್ ಬೈದಂಡು ಥ್ಯಾಂಕ್ ಯು ಸೋ ಮಚ್ ಅಂಚನ ಒಂಜಿ ಅವಕಾಶ ತಿಕ್ಕು ನಿಖಲೆ ಪಂಡ್ರೆ ಐಗೋಸ್ಕರ ಬೈದೆ ಐತೊಟ್ಟಿಗೆ ಕುಡೊಂಜಿ ಅಲ್ಪ ಟ್ರೈಲರ್ ಪ್ಲೇ ಆവുന്നുള്ളത് ಕಟ್ಟೆಮಾರ್ ಪನ್ಪುನ ಸಿನಿಮಾ ರಿಲೀಸ್ ಆತುಂಡು ಬಾರಿ ಎಡ್ಡೆ ಪುಗರ್ತೇನೆ ಬರೋದುಂಡು ಐನಾತು ಬೇಗ ಈ ಹೊರಡೆ ಪೊತ್ತೂಲೆ ತೂಪರತ ಬಾರಿ ಎಡ್ಡೆ ಉಂಡು ಸಿನಿಮಾ ಧೈರ್ಯ ಕೊರೊಂದು ನಿಕ್ಲಿಗೆ ಇಷ್ಟ ಆಪುಂಡು ಬಂದು ಆರು ತೂತಿನ ಕೋಡೆ ಬತ್ತದು ವೇದಿ ಇಂದೇಟ್ ಥಿಯೇಟರ್ ಇತ್ತೇರು ಐನಾತು ನಿಖಲ್ನ ಫ್ರೆಂಡ್ಸ್ ನಕ್ಲಿಗ್ಲ ಪಲ್ನೆ ಎಂಕಲ್ನ ಬೇಲೆ ಅವೇ ನಿಖಲೆ ಮನೋರಂಜನೆ ಕೊರ್ಪುನ ನಿಖಲ್ ಕಾಸು ಕೊರದು ಥಿಯೇಟರ್ ಬತ್ತರ್ನ ಎಂಕಲೆ ಇಂಚಿನ ಜಾತ್ ವೇದಿಕೆ ಎಂಕ್ಲೆ ಕುಡಲ ತಿಕ್ಕೊಂಡು ಹೋಗ್ಪುಂಡು ಥ್ಯಾಂಕ್ ಯು ಸೋ ಮಚ್ ನಾನು ಲೆತ್ತಿನೇಕ್ ಥ್ಯಾಂಕ್ ಯು ಸೋ ಮಚ್ ಹೊಸಗೆ ಚಲನಚಿತ್ರ ಅದಪ್ಪು ಸಂಗೀತ ಅದಪ್ಪು ಮಾತಕ್ಕೆ ಏನು ಚರಿತ್ರ ತುಳು ಚಲನಚಿತ್ರ ಅದಪ್ಪು ಕನ್ನಡ ಚಲನಚಿತ್ರ ಮಾತೇಕಲ ಒಂಜಿ ಎಗ್ಗೆ ಆದಿತ್ತರ JP ತುಮ್ಮನಾಡು ದಯಪಂಡ ದಾರಿ ತಪ್ಪಿ ಬಂದದಲ್ಲ ಇಲ್ಲಿಂದ ಹೋಗಲು ಮನಸ್ಸೂ ಇಲ್ಲ ನಾವು ದಾರಿ ಮಾಡಿ ಕೊಡಬೇಕಾ JP ದಾರಿ ಮಾಡಿ ಕೊಡ್ತಾ ಇದ್ದೇವೆ ಧನ್ಯವಾದ ನಿಮಗೆ ದುಮ್ಮದ ಕಾರ್ಯಕ್ರಮ ಮಿತ್ರ ಮಂಡಲದ ವತಿರ್ದು ಪನ್ನಬುದ್ಧ ಸಕಾಯನ್ನು ಈ ವೇದಿಕೆಡು ಕೊರುವಂದಿಲ್ಲ ಅಂಚನೆ ಹತ್ರ ರೂಪಿಕಾ ಗಿರಿಜಾ ಗಟ್ಟಿ ಮಕ್ಕಳು ಬದದು ಈ ಪನವುದ ಸಕಾಯನ್ನು ವೇದಿಕೆಯದು ಸ್ವೀಕಾರ ಮಲ್ಪೋಡು ಬಂದಿದೆ ರಂಗಭೂಮಿ ಚಲನಚಿತ್ರ ಕಲಾವಿದನ ಒಟ್ಟಿಗೂ ನಮ್ಮ ರಾಜಕೀಯ ಧಾರ್ಮಿಕ ನೇತಾರನಕ್ಲ ಒಟ್ಟಿಗೂ ಈ ಪನವುದ ಸಕಾಯನ್ನು ಓಡುದ ಇಲ್ಲಿನ ಒಂಜಿ ಮಸ್ತ್ ಕಷ್ಟದ ಬದುಕದ ಪುನಚನ ಒಂಜಿ ಕೊಲ್ಯದ ಕುಟುಂಬಕ್ಕೆ ಏಕಲು ಪನವದ ಸಕಾಯನ ಈ ಹೊರತುದು ಕೊರೊಂದುಲ ಇದು ಆದರ್ಶ ಇದು ನಮ್ಮ ಆದರ್ಶ ಮಿತ್ರ ಮಂಡಳಿ ಇದು ಪರಿಪೂರ್ಣತೆ ಪನ್ಯಾರ ನಮ್ಮ ಪೆರ್ಮೆ ಪುಡು ಇಂಜತಿ ವಿದ್ಯಾರ್ಥಿದ ಮೂಲಕಲ ಅವೇತ ಜನ ಮಂದಿಗೆ ವಿದ್ಯಾರ್ಥಿನಿಗೆ ಸಕಾಯ ಮಲ್ತನಂಚಿನ ಸಂಸ್ಥೆ ಆದರ್ಶ ಮಿತ್ರ ಮಂಡಳಿ ಈ ಹೊರತುಡು ಮಾತ್ರೆಲ್ಲ ಬುರ್ದು ಕೊರೊಂದು ನನ್ನ ದುಂಬುಗು ಬಹುಮಾನ ವಿತರಣದ ಕಾರ್ಯಕ್ರಮಕ್ಕೆ ಬೋಡದು ಜಗಜೀವನ್ ಕೊಲ್ಯ ತಯಾರಾದ ಉಂಟೋಡು ಪಣ ವಿನಂತಿ ಆಟೋಟ ಸ್ಪರ್ಧೆ ಅದು ಬೇತೆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಅಂತ ಆಯ್ತಾ ಬಹುಮಾನ ವಿತರಣದ ಕಾರ್ಯಕ್ರಮ ನಡಪಾದು ಕೊರ್ರೆ ಆಯ್ತಾ ಪತ್ರನ ಓದುಡು ಪಡೆದು ನಮ್ಮ ಜಗಜೀವನ್ ಕೊಲ್ಯ ಮಾತೆಲ್ಲ ಅತಿ ದಿನಗಳು ಒಂಜಿ ಬಹುಮಾನ ವಿತರಣೆ ಮುಟ್ಟ ಕುಳ್ಳುದು ಆದರ್ಶ ಮಿತ್ರ ಮಂಡಳಿ ಕೊಲ್ಯ ಸೋಮೇಶ್ವರ ನೇತ ಸುವರ್ಣ ಸಂಭ್ರಮದ ಅಂಗವಾದ ನಡತಿನಂಚಿನ ಕ್ರೀಡಾಕೂಟದ ಬಹುಮಾನ ವಿಜೇತರನ್ನ ಪಟ್ಟಿ ಓದು ಬಂಪ ಏನಾಯ್ತು ಬೇಗ ಮತ್ತೆಲ್ಲ ಬತ್ತದು ಪ್ರೈಸನ್ನು ದೆತ್ತನಡು ವಿನಂತಿ ಮತ್ತೊಂದಲ್ಲ LKG ಬೊಕ್ಕ UKG ವಿಭಾಗದ ಮಕ್ಕಳ ಓಟ ಸ್ಪರ್ಧೆ ಪ್ರಥಮ ಯದ್ವಿಕ್, ದ್ವಿತೀಯ ಧ್ರುವಿ, ತೃತೀಯ ಶಿವಾಂಶ್. ಪ್ರಥಮ ಯದ್ವಿಕ್, ದ್ವಿತೀಯ ಧ್ರುವಿ, ತೃತೀಯ ಶಿವಾಂಶ್. నేను జితేంద్ర శెట్టి తలపాడి గుర్తు మీరు కొడు పండుగ ఏనందులో ಅಂಚನೆ LKG UKG ವಿಭಾಗದ ಒಂಟಿಕಾಲಿನ ಓಟ ಪ್ರಥಮ ಯದ್ವಿಕ್, ದ್ವಿತೀಯ ಶಿವಾಂಶ್. ಐನಾಥ್ ಬೇಗ ಜೋಕ್ಲು ಬಲ್ಲೆ.
ಒಂಟಿಕಾಳಿನ ಓಟ ಪ್ರಥಮ ಯದ್ವಿಕ್, ದ್ವಿತೀಯ ಶಿವಾಂಶ್. ಯದ್ವಿಕ್ ದೇತೊಲ್ನೆ. ವಿದ್ಯಾರ್ಥಿನಿಯರ ಒಂಟಿಕಾಲಿನ ಓಟ ಪ್ರಥಮ ಧ್ರುವಿ, ದ್ವಿತೀಯ ಸಾಂಚಿ. ನೂರು ಮೀಟರ್ ಓಟ 1ರಿಂದ 4ನೇ ತರಗತಿ ಪ್ರಥಮ ಶಿವಾಂಕ್ ಸುವರ್ಣ, ದ್ವಿತೀಯ ಶಿವಾಂಶಿ, ತೃತೀಯ ಧೃತಿ. ಬಹುಮಾನ ವಿಜೇತರು ದಯವಿಟ್ಟು ವೇದಿಕೆಯ ಬದಿಯಲ್ಲಿ ಬಂದು ನಿಲ್ಲಬೇಕೆಂದು ವಿನಂತಿಸುತ್ತಿದ್ದೇವೆ. ಯಾರಿಗೆಲ್ಲ ಬಹುಮಾನ ಇದೆ ಅವರು ದಯವಿಟ್ಟು ವೇದಿಕೆಯ ಬದಿಯಲ್ಲಿ ಬಂದು ನಿಂತುಕೊಳ್ಳಬೇಕು. 100 ಮೀಟರ್ ಓಟ 5ರಿಂದ 7ನೇ ತರಗತಿ ಪ್ರಥಮ ವಿವೇಕ್, ದ್ವಿತೀಯ ಆಕಾಶ್, ತೃತೀಯ ಅಭಿಷೇಕ್. ಕಪ್ಪೆ ಜಿಗಿತ 1ರಿಂದ 4ನೇ ತರಗತಿ ಪ್ರಥಮ ಗೌತಮ್, ದ್ವಿತೀಯ ಅಭಿಷೇಕ್. ಗೆಂದು ನಂಚಿನ ಜೋಕ್ಲೇನು ಮಾತೆರ್ಲ ఆయన ಎದುರು ಬಂದುಂತಲೆ ಗೌತಮ್, ದ್ವಿತೀಯ ಅಭಿಷೇಕ್. ಕಪ್ಪೆ ಜಿಗಿತ 5ರಿಂದ 7ನೇ ತರಗತಿ ಪ್ರಥಮ ವಿವೇಕ್, ದ್ವಿತೀಯ ಆಕಾಶ್. ಐನತ್ ಬೇಗ ಬಲೆ ಎದುರುಂತ್ರೆ ಪ್ರೈಸ್ ಇತ್ತಿನಕಲ್ ದಯಮಂತದ್ದು. ಹೈಸ್ಕೂಲ್ ಬೊಕ್ಕ PUC ವಿಭಾಗದ ವಿದ್ಯಾರ್ಥಿನಿಯರ ಓಟ ಪ್ರಥಮ ಸಮೀಕ್ಷಾ ಕುಜುಮಗದ್ದೆ, ದ್ವಿತೀಯ ಧೃತಿ ಕುಜುಮಗದ್ದೆ. ಚಪ್ಪಾಳೆ ಮೂಲಕ ಪ್ರೋತ್ಸಾಹಿಸಬೇಕು. ಪುರುಷರ 200 ಮೀಟರ್ ಓಟ ಸ್ಪರ್ಧೆ ಪ್ರಥಮ ರಿತಿಕ್ ಕೊಲ್ಯ, ದ್ವಿತೀಯ ನಿಖಿಲ್ ಕೊಲ್ಯ. ಪುರುಷರ 200 ಮೀಟರ್ ಓಟ ಪ್ರಥಮ ರಿತಿಕ್, ದ್ವಿತೀಯ ನಿಖಿಲ್ ಕೊಲ್ಯ. ಪುರುಷರ ಗೋಣಿಚೀಲ ಓಟ ಪ್ರಥಮ ಸುಹಾಸ್ ಕೊಲ್ಯ, ದ್ವಿತೀಯ ಮನೋಜ್ ಕುಜುಮಗದ್ದೆ. ಪುರುಷರ ಗೋಣಿಚೀಲ ಓಟ ಪ್ರಥಮ ಸುಹಾಸ್ ಕೊಲ್ಯ, ದ್ವಿತೀಯ ಮನೋಜ್ ಕುಜುಮಗದ್ದೆ. ಮಹಿಳೆಯರ ಗೋಣಿಚೀಲ ಓಟ ಪ್ರಥಮ ನಿರೀಕ್ಷಾ ಕೊಲ್ಯ, ದ್ವಿತೀಯ ಪೂರ್ವಿ ಕೊಲ್ಯ, ತೃತೀಯ ದಿತಿ ಕೊಲ್ಯ. ಮಹಿಳೆಯರ ಗೋಣಿಚೀಲ ಪ್ರಥಮ ನಿರೀಕ್ಷಾ, ದ್ವಿತೀಯ ಪೂರ್ವಿ, ತೃತೀಯ ದಿತಿ ಕುಜುಮಗದ್ದೆ. ಪುರುಷರ ಗುಂಡೆಸೆತ ಪುರುಷರ ಗುಂಡೆಸೆತ ಪ್ರಥಮ ಪ್ರಶಾಂತ್ ಕೊಲ್ಯ, ದ್ವಿತೀಯ ಋತ್ವಿಕ್ ಕೊಲ್ಯ, ತೃತೀಯ ಸುಜಿತ್ ಆಚಾರ್ಯ. ಪುರುಷರ ಗುಂಡೆಸೆತ ಪ್ರಥಮ ಪ್ರಶಾಂತ್ ಕೊಲ್ಯ, ದ್ವಿತೀಯ ಋತ್ವಿಕ್ ಕೊಲ್ಯ, ತೃತೀಯ ಸುಜಿತ್ ಆಚಾರ್ಯ. ಮಹಿಳೆಯರ ಗುಂಡೆಸೆತ ಪ್ರಥಮ ವನಿತಾ ನಾಗೇಶ್, ದ್ವಿತೀಯ ವಿಜೇತಾ ರಂಜಿತ್, ತೃತೀಯ ದೀಪ್ತಿ ಜೆ. ಮಹಿಳೆಯರ ಗುಂಡೆಸೆತ ಪ್ರಥಮ ಪ್ರಥಮ ವನಿತಾ ನಾಗೇಶ್, ದ್ವಿತೀಯ ವಿಜೇತಾ ರಂಜಿತ್, ತೃತೀಯ ದೀಪ್ತಿ ಜೆ. ಲಕ್ಕಿ ಸ್ಪಾಟ್ ಪ್ರಥಮ ಸೌಮ್ಯ, ದ್ವಿತೀಯ ಸುಜಾತ, ತೃತೀಯ ಗ್ರೀಷ್ಮ. ಲಕ್ಕಿ ಸ್ಪಾಟ್ ಪ್ರಥಮ ಸೌಮ್ಯ, ದ್ವಿತೀಯ ಸುಜಾತ, ತೃತೀಯ ಗ್ರೀಷ್ಮ. ಮ್ಯೂಸಿಕಲ್ ಚೇರ್ ಪ್ರಥಮ ದೀಪ್ತಿ, ದ್ವಿತೀಯ ಕವಿತಾ. ಡಾಜ್ ಬಾಲ್ ಪ್ರಥಮ ಶ್ರೀಮತಿ ತುಳಸಿ ಮತ್ತು ತಂಡ. ಡಾಜ್ ಬಾಲ್ ವಿಜೇತರು ಶ್ರೀಮತಿ ತುಳಸಿ ಮತ್ತು ತಂಡ. ಹಗ್ಗ ಜಗ್ಗಾಟ ಮಹಿಳೆಯರ ವಿಭಾಗ ವಿಜೇತರು ಭವ್ಯ ಮತ್ತು ತಂಡ. ಭವ್ಯ ಮತ್ತು ತಂಡ ಜೋರಾದ ಚಪ್ಪಾಳೆ. ಹಗ್ಗ ಜಗ್ಗಾಟ
ಪುರುಷರ ಪ್ರಥಮ ಮಿಥುನ್ ಮತ್ತು ಬಳಗ, ದ್ವಿತೀಯ ರಾಜೇಶ್ ಕುಮಾರ್ KS ಮತ್ತು ಬಳಗ. ಪ್ರಥಮ ಮಿಥುನ್ ಮತ್ತು ಬಳಗ. ಅಗ್ಗಜಗ್ಗಟ್ಟ ಮಿಥುನ್ ಮತ್ತು ಬಳಗ, ದ್ವಿತೀಯ ರಾಜೇಶ್ ಮತ್ತು ಬಳಗ. ಅಗ್ಗಜಗ್ಗಟ್ಟ ಮಡಕೆ ಹೊಡೆಯುವುದು ಮಹಿಳೆಯರು ಪೂರ್ವಿ. ಮಡಕೆ ಹೊಡೆಯುವ ಸ್ಪರ್ಧೆಯಲ್ಲಿ ವಿಜೇತರು ಮಹಿಳೆಯರ ವಿಭಾಗ ಪೂರ್ವಿ. ಮಡಕೆ ಹೊಡೆಯುವ ಸ್ಪರ್ಧೆ ಪುರುಷರ ವಿಭಾಗ ನವೀನ್ ಗಟ್ಟಿ ಕೊಲ್ಯ. ಮಡಕೆ ಹೊಡೆಯುವ ಸ್ಪರ್ಧೆ ಪುರುಷರ ವಿಭಾಗ ನವೀನ್ ಗಟ್ಟಿ ಕೊಲ್ಯ. ಅದೇ ರೀತಿ ಕ್ರಿಕೆಟ್ ಪಂದ್ಯಾಟದಲ್ಲಿ ಪ್ರಥಮ ಬಹುಮಾನ ರಿತ್ವಿಕ್ ಮತ್ತು ಬಳಗ. ಪ್ರಥಮ ಬಹುಮಾನ ರಿತ್ವಿಕ್ ಮತ್ತು ಬಳಗ, ದ್ವಿತೀಯ ದೀಕ್ಷಿತ್ ಮತ್ತು ಬಳಗ. ಕೊನೆಯದಾಗಿ ವಾಲಿಬಾಲ್ ಪಂದ್ಯಾಟ, ಪ್ರಥಮ ರೋಷನ್ ಮತ್ತು ಬಳಗ, ದ್ವಿತೀಯ ಧೀರಜ್ ಮತ್ತು ಬಳಗ. ಪ್ರಥಮ ರೋಷನ್ ಮತ್ತು ಬಳಗ, ದ್ವಿತೀಯ ಧೀರಜ್ ಮತ್ತು ಬಳಗ. ವಿಜೇತರಿಗೆ ಅಭಿನಂದನೆಗಳು. ಹರಿ ಓಂ. ಧನ್ಯವಾದ ಜಗಜೀವನ್ ಕೊಲ್ಯ ಮೇರೆಗೆ ನನ್ನ ದುಂಬುಗು ವೇದಿಕೆಡ್ ಹಿರಿಯರಾಯನಂಚಿನ ಪ್ರಕಾಶ್ ಶಿವಪ್ರಕಾಶ್ ಮಲ್ಯ ಕೊಲ್ಯ ಉಳ್ಳೇರು ಆರು ಮನಸ್ಸಿನ ಈ ಕಾರ್ಯಕ್ರಮಕ್ಕೆ ತನ್ನ ಅಮ್ಮೆನ ಆಶೀರ್ವಾದನ ಈ ಪಟ್ಟು ಕೊರೊಂದು ಶುಭ ಹಾರೈಕೆಯನ್ನು ಕೊರೋಡು ಪನ್ನದ ವಿನಂತಿ. ಮತ್ತೊಂದು ಹರೀಶ್ ಕುಮಾರ್ ಕೊಲ್ಯಲ ಆರ್ಲ ಮನಸ್ಸಿದೆ ಶುಭ ಹಾರೈಕೆ. ವೇದಿತ್ ಕುಮಾರ್ ಕುಜುಮ ಗದ್ದೆ ಆರ್ಲ ಈ ಸ್ಫೂರ್ತಿ ನಮ್ಮೊಟ್ಟಿಗೂ ಮನಸ್ಸಿದೆ ಈ ಕಾರ್ಯಕ್ರಮಕ್ಕೆ ಶುಭ ಹಾರೈಕೆ. ಆಯ್ತು ರವಿಶಂಕರ್ ಸೋಮೇಶ ನಮ್ಮ ಇಲ್ಲದಾರೆ ಅಂಚನೆ ಹತ್ರ ಆರು ಇಪ್ಪತ್ತು ನಮಗೆ ಮಾತ್ರೆಗಳ ಶುಭ ಹಾರೈಕೆ ಮನಸ್ಸಿದೆ ಕೊರೊಂದು ಆಯ್ತು ಮಾತ್ರ ವೇದಿಕೆ ಹಿಡಿತನ ಅತಿಥಿ ಗಣ್ಯರಿಗೆ ಮಾತೆಲ್ಲ ರಾಶಿಗೆ ಪೊರಿಪಾಟ್ ನಚ್ಚಡ ಪೊರ್ತು ವೇದಿಕೆ ಹಿಡಿತನ ಮಾತ್ರೆಗಳ ಒಂಜಿ ಗೌರವದ ವಂದನ ಅರ್ಪಣೆ ಸಲ್ವಿಸಿದ ಹರೀಶ್ ಕೊಲ್ಯ. ಆದರ್ಶ ಮಿತ್ರ ಮಂಡಳಿ ಕೊಲ್ಯ ನೇತ 5ನೇ ವರ್ಷದ ಈ ಸುವರ್ಣ ಸಂಭ್ರಮದ ಲೇಸನ್ ಸಾಂಸ್ಕೃತಿಕ ಲೇಸನ್ ತುಡರರ್ಲದು ಉದಿಪನ ಮಲ್ತ ಕೊರಿಯರು ಶ್ರೀಯುತ ಸುರೇಶ್ ಭಟ್ನಗರ ಅಧ್ಯಕ್ಷರು ಚಿರುಂಬ ಭಗವತಿ ಕ್ಷೇತ್ರ ಉಳ್ಳಾಳ ಮೇರೆಗೆ ಎಂಗೆಲ್ಲ ಆದರ್ಶ ಮಿತ್ರ ಮಂಡಳದ ಪರವಾದ ಉಡಲ್ ದಿಂಜಿನ ಸೊಲ್ಮೇಲಿನ ಸಂದ ಒಂದಲ್ಲ ಅಂಚೆನೆ ಇನ್ನಿತ ಲೇಸದ ಗುರ್ಕಾರ್ಮೇನ್ ವಹಿಸೋನಂಚಿನ ಶ್ರೀಯುತ ಚಂದ್ರಸಾಡ್ಯ ಅಂತ್ಯಾಯ ಅಧ್ಯಕ್ಷರು ಅಯ್ಯಪ್ಪ ಭಜನಾ ಮಂದಿರ ಆಡಳಿತ ಮುಕ್ತೇಶ್ವರರ ಅಯ್ಯಪ್ಪ ಭಜನಾ ಮಂದಿರ ದೇರ್ಲಕಟ್ಟೆ ಮೇರೆಗಿಲ್ಲ ಎಂಗೆಲ್ಲ ಆದರ್ಶ ಮಿತ್ರ ಮಂಡಳದ ಪರವಾದ ಉಡಲ್ ದಿಂಜಿನ ಸೊಲ್ಮೇಲಿನ ಸಂದ ಒಂದಲ್ಲ ಅಂಚೆನೆ ಇನ್ನಿತ ಈ ಲೇಸಿಡ್ ವೇದಿಕೆ ಡಾಸಿ ಬಿನ್ನೆರಾದ ಬತ್ತಿನಂಚಿನ ಮಾತಾ ಬಿನ್ನೆರೆಗಳ ಸಂತೋಷ್ ಕುಮಾರ್ ರೈ ಬೋಳಿಯಾರ್ ಮಾಜಿ ಅಧ್ಯಕ್ಷರು ಮೈಸೂರು ಎಲೆಕ್ಟ್ರಿಕಲ್ ಇಂಡಸ್ಟ್ರೀಸ್ ಲಿಮಿಟೆಡ್ ಕರ್ನಾಟಕ ಸರ್ಕಾರ, ಜಗದೀಶ್ ಆಳ್ವ ಕುವೆತ ಬೈಲು ಅಧ್ಯಕ್ಷರು ಭಾರತೀಯ ಜನತಾ ಪಾರ್ಟಿ ಮಂಗಳೂರು ಮಂಡಲ, ಸತೀಶ್ ಕುಂಪಲ ಅಧ್ಯಕ್ಷರು ಭಾರತೀಯ ಜನತಾ ಪಾರ್ಟಿ ದಕ್ಷಿಣ ಕನ್ನಡ ಜಿಲ್ಲೆ, ಶ್ರೀ ಜಿತೇಂದ್ರ ಶೆಟ್ಟಿ ತಲಪಾಡಿಗುತ್ತು ಆಡಳಿತ ನಿರ್ದೇಶಕರು ಭೀಮಲಕ್ಷ್ಮಿ ಚಿಟ್ಸ್ ಪ್ರೈವೇಟ್ ಲಿಮಿಟೆಡ್ ಮಂಗಳೂರು, ಶಿವಪ್ರಕಾಶ್ ಮಲ್ಯ ಕೊಲ್ಯ ಉದ್ಯಮಿ ಬೆಂಗಳೂರು, JP ತುಮಿನಾಡು ಚಲನಚಿತ್ರ ನಟ ಬೊಕ್ಕ ನಿರ್ದೇಶಕರು, ಹರೀಶ್ ಕುಮಾರ್ ಕೊಲ್ಯ ಮಂಗಳೂರು, ಹೆಡ್ ಕಾರ್ಪೊರೇಷನ್ ಕ್ವಾಲಿಟಿ ಆ್ಯಂಡ್ ಸ್ಟಾರ್ಟೆಕ್ ಇಂಡಿಯಾ ಬೆಂಗಳೂರು, ವೇದಿತ್ ಕುಮಾರ್ ಕುಜಿಮಗದ್ದೆ, ರವಿಶಂಕರ್ ಸೋಮೇಶ್ವರ ಉಪಾಧ್ಯಕ್ಷರು ಸೋಮೇಶ್ವರ ಪುರಸಭೆ, ಜಯಂತ್ ಕೊಂಡಾಣ ಅಧ್ಯಕ್ಷರು ತಿಯಾ ಸಮಾಜ ಉಳ್ಳಾಳ, ಪ್ರಕಾಶ್ ಕುಂಪಲ ಯುವ ವಿದ್ಯಮಿ ಬೆಂಗಳೂರು, ರಾಮಚಂದ್ರ ಕುಂಪಲ ಮಾಜಿ ಸ್ಥಾಪಕ ಸದಸ್ಯರು ಆದರ್ಶ ಮಿತ್ರ ಮಂಡಳಿ ಕೊಲ್ಯ ಅಂಚನೆ ವೇದಿಕೆಡು ಆಸೀನರಾಯನಂಚಿನ ಶಾರದಾ ಉತ್ಸವ ಸಮಿತಿಯ ಗೌರವಾಧ್ಯಕ್ಷರು ಸೀತಾರಾಮ್ ಮಂಗೇರ ಕೊಲ್ಯ, ಶಾರದಾ ಸೇವಾ ಟ್ರಸ್ಟ್ದ ಅಧ್ಯಕ್ಷರಾಯಿನ ಮೋಹನ್ ಶೆಟ್ಟಿ ಕುಂಪಲ, ಆದರ್ಶ ಮಿತ್ರ ಮಂಡಳದ ಅಧ್ಯಕ್ಷರಾಯಿನ ರಾಜೇಶ್ ಶೆಟ್ಟಿ ಕೊಲ್ಯ ಅಂಚನೆ ಆದರ್ಶ ಮಿತ್ರ ಮಂಡಳಿದ ಉತ್ಸವ ಸಮಿತಿ ಸುವರ್ಣ ಉತ್ಸವ ಸಮಿತಿ ಅಧ್ಯಕ್ಷರಾಯಿನ ಮನೋಜ್ ಕುಮಾರ್ ಕಟ್ಟೆಮನೆ, ಬೊಕ್ಕ ಶ್ರೀ ಶಾರದಾ ಮಹಿಳಾ ಮಂಡಳಿದ ಅಧ್ಯಕ್ಷೆಯಾಯಿನ ಶ್ರೀಮತಿ ಗೀತಾ ಭಗವಾನ್ ದಾಸ್ ಕುಂಪಲ ಮುಗ್ಲೆ ಮಾತೆರೆಗಿಲ್ಲ ಎಂಗಿಲ ಆದರ್ಶ ಮಿತ್ರ ಮಂಡಳದ ಪರವಾದ ಉಡಲ್ ದಿಂಜಿನ ಸೊಲ್ಮೇಲಿನ ಸಂದ ಒಂದು ಎಂಗಿಲ್ಲ ದುಂಬದ ಕಾರ್ಯಕ್ರಮಗೂ ಅನುವು ಮಲ್ತೊಂದು ಕೊರಡು ಬಂದು ನಿಖಿಲ್ಡ ಭಿನ್ನಯ ಮಲ್ತೊಂದಿಲ್ಲ ಅಂಚೆನೆ
ಟಿವಿ ಮಾಧ್ಯಮ ಬೊಕ್ಕ ಫೋಟೋಗ್ರಫಿ ಮುಕ್ಲೆಗ್ಲ ಎಂಗ್ಲ ಆದರ್ಶ ಮಿತ್ರ ಮಂಡಲ ಪರವಾದ ಉಡಲ್ ದಿಂಜಿನ ಸೊಲ್ಮೇಲೆ ಸಂದ ಹೊಂದಲ್ಲ ನೆಲಗಟ್ಟೆ ಅಕ್ಲೆಗೆ ಗೌರವ ಮಲ್ತೊಂದುಲ್ಲ ಹರೀಶ್ ಆಚಾರ್ಯ ಬೊಕ್ಕ ಧ್ಯಾನ್ ಕೊಲ್ಯ LED ಪರಿದೆಟ್ರಿ ಎಂಚಿನಪುರ ನಮ್ಮ ಆದರ್ಶ ಮಿತ್ರ ಮಂಡಲದ ಕೆಲಸ ಕಾರ್ಯದ ಒಂಜಿ ಪೊಲಬತ್ತಿಕ್ಕನ ಐತ ಪೂರ ತಂತ್ರಜ್ಞಾನದ ಬೇಲೆ ಮಂತನಕ್ಲೆ ಗೌರವ ಕಾರ್ಯಕ್ರಮವನ್ನು ಬಾರಿ ಪೊರ್ಲೋಡು ನಿರೂಪಣೆ ಮಂತುಕೊರ್ನಂಚಿನ ಪ್ರವೀಣ್ ಎಸ್ ಕುಂಪಲ ಬಾಲಕೃಷ್ಣ ಭಜನಾ ಮಂದಿರದ ಸದಸ್ಯರು ಬೊಕ್ಕ ಜಾನಪದ ನೇತ ಪ್ರಶಸ್ತಿ ಸ್ವೀಕಾರ ಮಲ್ತಿನ ಅಧ್ಯಕ್ಷರೈನ ಉಳ್ಳಾಳ ಜಾನಪದ ಸಂಘದ ಅಧ್ಯಕ್ಷರು ಮೇರೆಗ್ಲ ಎಂಕೆಲ್ಲ ಆದರ್ಶ ಮಿತ್ರ ಮಂಡಲ ಪರವಾದ ಉಡಲ್ ದಿಂಜಿನ ಸೊಲ್ಮೇಲೆ ಸಂದ ಒಂದು ದುಂಬುದ ಕಾರ್ಯಕ್ರಮ ಐತೆ ನಡಪೆರುಂಡು ಮಿತ್ರ ಮಂಡಳಿ ಸುವರ್ಣ ಸಂಭ್ರಮ ಮಿತ್ರ ಮಂಡಳಿ ಸುವರ್ಣ ಸಂಭ್ರಮ ಮಿತ್ರ ಮಂಡಳಿ ಸುವರ್ಣ ಸಂಭ್ರಮ Yeah.